ಒಂದೊಂಜಿ ಪೊಡಿ ಜೋಕುಲನೆ ಒಂಜಿ ಟೀಮ್ ಉಂಡು. ದನ ತುಂಬುದ ಅನ್ನ ಮಕ್ಕಳೇ ನೀರೆಲ್ಲ ಬೇಡವಾ? ಬೇಡ ಬೇಡ, ಮೊದಲು ಒದ್ದಾಗಿದ್ದಾರೆ. ಉಮೇಶ್ ನೇರಲ ಬಲ್ಕೆಗೆ ಒರಿಯೊರಿಯನ್ನ ಪ್ರತ್ಯೇಕ ಬುಧಾರ ಬಂದ್ರಜ್ಜಿ ನಿಖಿಲ್ ಸಂಬಂಧಪಟ್ಟ ಮಾತಾಡಲು ಬರಡು. ಅದೇ ಅವನು ಮೈರ ಗೆಳೆಯರ ಬಳಗ ಜೋಕುಲು ಯುವ ಗೆಳೆಯರ ಬಳಗ ಜೋಕುಲು. ಬಲೆ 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 ಅಣ್ಣ, ಬಲೆ ಬಲೆ ಬಲೆ. ಚಪ್ಪಡ ಪೂರ ಜತ್ತಂಡ ಎರ್ಲಿನ್ ಚಪ್ಪಡಪ್ಪ, ಎಂಗಳು ಎರ್ಲಿನ್ ಚಪ್ಪಡಪ್ಪ ಬರೋಡಪ್ಪ ಅಂಚಾತ ಮಗಳು ತುಂಬೋಡು. ಅದೇ ಎರಡನೇ ವರ್ಷದ ಕಕ್ಕೆ ಪದವದ ಸತ್ಯಧರ್ಮ ಜೋಡುಕರೆ ಕಂಬಳದ ಫೈನಲ್ ಪ್ರವೇಶ ಮಲ್ತನಂಚಿನ ಮಲ್ಲದ ಮಲ್ಲ ವಿಭಾಗದ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನಲ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಏಬ ಕವಿ. ಇನ್ನಿ ಶಕ್ತಿ ಪ್ರಸಾದ್ ಶೆಟ್ರಲ ಈ ವರ್ಷದ ಭಾರಿ ಮಲ್ಲ ಒಂದು ಸಾಧನೆ ಮಲ್ತನ ಅರಡಪ್ಪ ಬಾಳ ಆನಂದ ನಿಲಯದಾಗಲ ಒಟ್ಟುಡೆ ಉಳ್ಳೇರಿ. ಸುರುಕು ಕರೆಕೆ ಜಪ್ಪರ ಸತ್ಯ ಕರೆಕೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂದನೇ ನಂಬರ್ ತೆರಲು, ಧರ್ಮ ಕರೆಕೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ರಡ್ಡನೇ ನಂಬರ್ ತೆರಲು. ವಿಶೇಷವಾದ ರಡ್ಡು ಜೊತೆ ಇರಲಿಲ್ಲ ಫೈನಲ್ ಪ್ರವೇಶ ಮಲ್ಪನಿಲ್ಲ ಅಡೆಮುಟ್ಟಲ ಗೆಟ್ಟಾದ್ ಕೊಡ್ತಾರ್ರಿ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಎ ಇರಲಿಲ್ಲ ಬಿ ಇರಲಿಲ್ಲ ಹಿಡಿದನಾರಿ ಮಾತವರು ಚಪ್ಪಾಳೆ ತಟ್ಟದ ಮಗಳಿನ ಕರಗಿ ಜಪ್ರಾಗ ಪೂರ ಸುಸಂದ ಬೋಟಿಂಗ್ ಬಲೆಣ್ಣ ಬೊಟ್ಟು ಬೊಟ್ಟು ಬಲೆ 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 ಬಲ್ಲದಾಗಲಿ ಬಲ್ಲದ ಮಲ್ಲಾಗಲಿ ಬಲೆ. ಬಲೆ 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 ಕತ್ತಲ್ ಹಿಡಿದು ಮಣ್ಣ ಇಲ್ಲು ಇಲ್ಲು ಸೇರ್ಗನಮ್ಮ ತಡಬಾಲ್ಪರ ಫೈನಲ್ ಸಾಲೆ ಮಿಜಾರ ಅಶ್ವತ್ಥಪುರ ಮಿಜಾರಿ ಪ್ರಸಾದ್ ನಿಲಯ ಸತ್ಯ ಪ್ರಸಾದ್ ಶೆಟ್ನ ಎ, ಮಿಜಾರು ಪ್ರಸಾದ್ ನಿಲಯ ಸತ್ಯ ಪ್ರಸಾದ್ ಶೆಟ್ನ ಬಿ, ಸತ್ಯ ದೊಕ್ಕ ಧರ್ಮ ಕರೆಕೆ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರ್ಲ ಮಾರ್ನಾಡು ರಾಜೇಶ್ ಇರ್ಲ ಕರೆಕ್ ಜತ್ತೊಂದು. ಅಂಚನೆ ಬಲ್ಲದ ಎಲ್ಲಿ ವಿಭಾಗದ ಸತ್ಯಕರೆಕೆ ಮೂಡಬಿದ್ರೆ ನ್ಯೂ ಪಡಿವಾಲ್ಸ್, ಮೂಡಬಿದ್ರೆ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್, ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ರು, ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ರು ಧರ್ಮಕರಕ್ಕೆ ತರ್ಲಿ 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 ಸರಪಾಡಿ ತಗಲಿ ಬರಡಣ್ಣ ಸರಪಾಡಿ ಮಿಯಾರು ತಗಲಿ ಬರಡೆ ಬರಡು ಬತ್ತೇರು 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 ಬತ್ತೇರು. ಈ ಫೋಟೋಗ್ರಾಫರ್ ನಗಲು ಉಂಡತಿ ಅಗಲು ಇತ್ತ ಬಾರಿ ಮುಖ್ಯ ನಮಕ್ ಆಗಬೋಡು. ಸತ್ಯಗರಕ್ಕೆ ಮೂಡಬಿದ್ರದಾಗಲಿ ಧರ್ಮಗರಕ್ಕೆ ಸರಪಾಡಿದಾಗಲಿ ನೆಕ್ಕಲ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರಿ ಸತ್ಯಗೆರೆತ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಧರ್ಮಗೆರೆ ತೆರಲಿಂಗಿಡ್ಬೇರಿ. ಹಾ ಅಡ್ಡಬಲ ಇದಾಗ ಬಲೆಣ್ಣ ಒಂಚೂರು ದುಂಪೋಲೆ ಒಂಚೂರು ದುಂಪೋಲೆ ಹಾ ಒಂಚೂರು ದುಂಪೋಲೆ ಹಾ ಎಂಗೆಲ್ಲ ವಕೀಲ ಇರಲ್ಲ ಬಹುತೇರಿ ಅರೆ ನೀತದ್ದು ನಾನು ಅದೇ ಅನ್ನ ಅನ್ನ ಆರೆಗಳಂತ ಜವಾಬ್ದಾರಿ ಉಂಟು. ಅಡ್ಡಬಲ ಇದ ಸತ್ಯಗೆರೆಗೆ ಪಾತ್ರ ರೋಚಮನೆ ರವಿರಾಜ್ ಶೆಟ್ರು ಧರ್ಮಕೆರೆಗೆ ವಾಲ್ಪಾಡಿ ಹಾಲಾಜಿಯ ಲೂಯಿಸ್ ಲಾರೆನ್ಸ್ ಅಲ್ಡಾನರ್ನ ಧರ್ಮಕರಡಿತ್ರ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಆಂಗ ಬರ್ತಾರೆ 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 ಬರ್ತಾರೆ. ಒಂತೆ ದುಂಪಾಡು ಒಂತೆ ದುಂಪಾಡು ಮತ್ತೆ ಬಲೆ ಎದುರು ಎದುರು ಬಲೆ ಎದುರು ಬಲೆ ಒಂತೆ ದುಂಪಾಡು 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 ಎದುರು ಬರೋಡು ಒಟ್ಟಾರೆ ಕರೆಕ್ಟ್ ಎದುರು ಬರೋಡಿಗ್ಲ ದುಂಪಾಡು ಅಣ್ಣ ಅದು ಡಬಲ್ ಆಯ್ತಾಗಲಿ ದುಂಪೋಲೆ ತರ್ಲೆ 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 ನಿಗಲು ಬಲದ ಎತ್ತ ನೋಡಿ ಚಿತ್ತೆ ಬಡ್ಚಿ ಬಡ್ಚಿ ಈತ ಬೇಗ ಬಡ್ಚಿ ಬಲೆ ಹಾ ಅತ್ತ ಮೂಲು ಬಲ್ ಪತ್ತೊಂದೇರಿ ಇತ್ತೇನೆ ದೆತ್ತೊಂಡು ಬಂದು ಈತ ಬೇಗ ಬಡ್ಚಿ ತರ್ಲೆ ಅಕೇರ್ದ ಕಮ್ಲತ್ತ ಅತ್ತಿ ಒಂದು ಅಕೇರ್ದ ಬಲ್ ಹೊತ್ತೆ ಕರೆ ರಿಪೇರಿ ಮಾಡ್ಕೊಂಡು ಬಲ್ಲ ಅವ ಅರ್ಥ ಪಣ್ಣಗ ಶಬ್ದ ಅಂದಂದು ನಾವೆರ್ದ ಮಲ್ಲ ವಿಭಾಗಡು ಸತ್ಯಗರಕ್ಕೆ ಪಡ್ಡಾಯೂರು ಗೊತ್ತು ಮಿಹಿತ್ Mir Satyanarayana ಶೆಟ್ರು ಬಲಣ್ಣ ಪಡ್ಡಾಯರು ಗೊತ್ತದಾಗಲು ಬಲೆ ಧರ್ಮಕರಕ್ಕೆ ಸರಪಾಡಿ ಕೆಳಗಿನ ಬಲೆ ಲಿಯೋ ಫರ್ನಾಂಡಿಸ್ ಬಲೆ ಅಂಚನೆ ನಿಜಾರ ಶ್ರೀನಿವಾಸ ಗೌಡ್ರಲ್ಲ ಅಡ್ಲಂಟಿ ಜೊತೆ ಗಿಡ್ಪನಾರೆ ಬೈಂದೂರು ಮಹೇಶ್ ಪೂಜಾರ್ಲ ಬಂಗಾಡಿ ಕುದುಮ ಲೋಕಯ್ಯ ಗೌಡರ್ಲ ನಾವೆಲ್ಲ ಎಲ್ಲ ವಿಭಾಗಗಳು ಭಾಗವಹಿಸೋದನ್ನ ಸ್ವಲ್ಪ ತೇಳು ಜೊತೆ ಇರಲಿ ಫೈನಲ್ ಪ್ರವೇಶ ಮಲ್ತೀರಿ. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ನ ಎರಡನೇ ನಂಬರ್ ಸತ್ಯ ಬೆಲೆ ಮರೋಡಿ ಕೆಳಗಿನ ಮನೆ ತಗಲ್ ಬೆಲೆ ಅಣ್ಣ ಸತ್ಯಗರಕ್ಕೆ ಬೆಲೆ ಅಂಚನೆ ಧರ್ಮಗರಕ್ಕೆ ಮೂಡುಬಿದ್ರೆ ನೀವು ಪಡಿವಾಳ್ ಶ್ರುತಿ ಹಾರ್ದಿಕ್ ಪಡಿವಾಳ್ ನಗಲ್ ಬಲೆ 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 ಬರಡು ಉಲ್ಲೇರು ಒಂಚೂರು ದುಂಪಾಡೋಣ ಅಡ್ಡ ಬಲ ನಾರದಾಗಲಿ ಮಲ್ಲಾಗಲಿ ಒಂತೆ ದುಂಪೋಲೆ ಒಂತೆ ದುಂಪೋಲೆ ಊರು ಬಲೆ ಒಟ್ಟು ಬಲೆ ಬಾರಿ ಪೊರ್ಲುದ ಈ ಒಂದು ಸಂದರ್ಭ ಏತು ಪೊರ್ಲುದ ಅದೇ ಈ ಜೋಕರು ಚಿಲ್ಲರ ಮೇಳ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಶೆಟ್ರು ಸತ್ಯಗೆರೆ ತೆರಲಿನ ಮಿಜಾರ ಸುಧಪುರ ಶ್ರೀನಿವಾಸ ಗೌಡ್ರು ಧರ್ಮಗೆರೆ ತೆರಲಿನ ಗಿಡಪುವರೆ ಅದೇ ಒಟ್ಟಿಗೂ 155 ಜೊತೆ ಇರಲು ಇನ್ನಿತ್ತ ಕೂಟೋಡು ಪಾಲ್ ಪಡೆದಿದೆ. ನಾವೆರದಲ್ಲಿ ವಿಭಾಗಡು 97 ಜೊತೆ, ನಾವೆರದ ಮಲ್ಲ ವಿಭಾಗಡು 21 ಜೊತೆ, ಬಲದಲ್ಲಿ ವಿಭಾಗಡು 18 ಜೊತೆ, ಬಲದ ಮಲ್ಲ ವಿಭಾಗಡು 16 ಜೊತೆ, ಕಣಪಲಾಯ್ಡ್ ರಡ್ಡಿ ಜೊತೆ, ಅಡ್ಡಪಲಾಯ್ಡ್ 5 ಜೊತೆ, ಒಟ್ಟು 155 ಜೊತೆ ಎಲ್ಲೆಲ್ಲ ಭಾಗವಹಿಸಬೇಕಿಡಿ. ಅದೇ ಕೋಡೆಕಾಂಡೆ ಶುರುವಾತ ನಂಚಿನ ಕಂಬಳ ಮುಕ್ತಾಯದ ಹಂತಕ್ಕೆ ಬರೋದುಂಟು. ಕೊನೆಯ ಕ್ಷಣ ಫೈನಲ್ ಪ್ರವೇಶ ಮಲ್ತನ ಎರಲೆನಗಲ್ ಪೂರ ಅದೇ ಸುರುಟು ಸ್ವಯಂ ಸೇವಕರು ತಿಂಗಳುಗಟ್ಟಲೆ ಶ್ರಮಿಸದಿ ಕಂಬಳದ ಯಶಸ್ಸಿಗೆ ಸಹಕಾರ ಕೊಡ್ತಾರ ಸ್ವಯಂ ಸೇವಕರನ್ನ ತಂಡ ಅಂದು ಐನ ಬೆರೀಕ್ ಫೈನಲ್ ಪ್ರವೇಶ ಮಲ್ತರಂಚಿನ ಎರ್ಲನ ಯಜಮಾನರನ್ನಾಗಲಿ ಎರ್ಲನ ತಂಡದಾಗಲಿ ಎರ್ಲು ಗಿಡವನಾಗಲಿ ಮಾತಿರಲ್ಲ. ಅದೇ ಈ ಒಂಜಿ ಕ್ಷಣ ಮಾತಿರಗಳ ಅವಕಾಶ ತಿಕ್ಕುಜಿ ತಿಕ್ಕುಡು ಇತ್ತ ಮತ್ತೆ ಮೂರು ಚಂಡಿ ಅಂತ ಮಾಡಿರ ಪೂರ ಓ ಕಂಬಳದ ಶಿಸ್ತುಬದ್ಧವೈನ ತಂಡ ಮುಲ್ಪದ ಜವಣ್ಯರ ಕಂಬಳದ ಜವಾಬ್ದಾರಿ ಗುರು ಮತ್ತೆ ಮೈಕನ್ನು ಪೂರ ಎಂಕ್ಲೇನು ಪೂರ ಚಂಡಿ ಮಲ್ತ ಮತ್ತೆ ಬುರ್ಕದು ವಾಡಿಯರು ಬೇತ ದಿನ ಚಂಡಿ ಮಲ್ತರ ನಿಗಿಲ ಹಾಕು ಜರ ಆಗಲೇ ಅತ್ತಿ ವಿಷಯ ಅವು ಕಂಬಳದ ಪ್ರಸಾದ ಅಂದ ಎನ್ನಲಿ ಪ್ರಸಾದ ಅಂದ ಬುಲ್ಬುಲ ಪ್ರಸಾದ ಪಾಡ್ದಿರಾಗಲೇ ತಪ್ಪು ತಪ್ಪಾಗ ಅಣ್ಣ ನೆಕ್ಕಿಪ್ಪನ ಪರಿಹಾರ ಇಂಜಿನ ಬಂಡ ಪರಿಹಾರಗಳು ಪಾತ್ರ ಅವಕಾಶ ಕೊಡ್ಪಿದ್ದೀರ ತಾಯ್ಲಾಂಡ ಅಗಲೆಲ್ಲ ಚಂಡಿ ಮಲ್ಪ ಅಗಲ ತುಂಬೆ ಚಂಡಿ ಹಾಕ್ತೀರ ಬಕದ ಅಗಲ ಚಂಡಿ ಹಾಕ್ತಾರ ಎಂಗ್ಲೇ ಫೋನಾಗ ಚಡ್ಡಿ ಅಲ್ಲ ಪಾಡೋಣ ಓ ನಿಖಿಲ್ ಒಂದೊಂಜಿ ಜೊತೆ ಡ್ರೆಸ್ ಹೆಚ್ಚು ಪತೊಂಬರೋಣ ವಿಷಯ ಅಂದಿತ್ತ ಮೂಲ ಈ ಸಂದರ್ಭ ಇಂಜಿನ್ ಮಾಡ್ಕೊಳ್ಳೋ ಸಾಧ್ಯತೆ ಇಜ್ಜತ ಕಮ್ಮಿ ಕೇನಿದೆ ಹಾಕ್ಲ ಊರಿಲ್ಲ ಏ ನೇ ಒಂಜ ಅಗಲ್ ಬನ್ಲಕ್ಕೆ ಇರ್ಗೆ ನೋಡು ಏನ್ ಮನಿ ಪಂದ ಕುಲ್ದ ಕುಲ್ಲೇರು ಮನಿ ಪಂದ ಕುಲ್ಲ ಏತ್ ನೀರು ಪಾಡ್ದಾರೆ ಪಾಡಾಡ ಅಭಿಷೇಕ ಮಲ್ಪಾಡು ಕಡಿಬಿಡಿ ಮಲ್ಪೊಡ್ಚು ಕರೆಕ್ಟ್ ಉಂಡಾ ಮಾತಾ ಪಲ್ನೆ ಏ ಚಿನ್ನರ ಮೇಳ ಏ ಹೋಗಿರ ಅದು ಹೋಗಿರ ನಾಲ್ತನೇ ಡ್ಯಾನ್ಸ್ ಯಾವ ಬೊಲೆ ಲಕ್ಕಿಯ ಹಲೋ ಬಾರಿ ಪೊರ್ಲುದ ಸ್ಕೈ ವ್ಯೂ ತಗಲ್ನ laser beam network system ಬೊಕ್ಕ ಟೈಮರ್ ಅಂಚನೆ ತುಳು ತುಳು ವರ್ಲ್ಡ್ ಮ್ಯಾಂಗ್ಳೂರ್ ತಗಲ್ನ YouTube C4U channel the ನೇರ ಪ್ರಸಾರ. ಸಿದಾನಂದರು ಓಯ್ ಬಲ್ಲು ಬಿಚ್ಚಾಲೆ ಬಲ್ಲು ಬಿಚ್ಚಾಲೆ ಆವಡ್ ಮೂಲ ಬಲ್ಲು ಬಿಚ್ಚಾಲೆ ಚಿದಾನಂದ ಚಿದಾನಂದರು ಹಲೋ ಓ ವಾಯರ್ ಮೇಲೆ ಸುರುಕು ಬಿಡ್ಪೇರೆ ಒಂಜಿ ಪಲ್ಲೆ ಈತ ಓ ಪಂಡಲ ಪುಸ್ತಕ ಇದ್ದಿ ಒಲ್ಪ ಎಂಚಾವು ಪಾತ್ರಲಜಿ ಮೋನೆ ತೋರಲಜಿ ದಾದ ಮಲ್ಪನ ಅವಕಾಶ ಕೊರ್ಪಿಜೇರು ಏರಿ ಕಂಬಳ ಆತ್ಲೆ ಅಂದ ಓ ದೇವರ ಚಿದಾನಂದ ಅಯ್ಯೋ ಅಗಲ್ನ ಖುಷಿ ಬಂಡ ಬೇತೇನೆ ಅಕ್ಕಿಲ್ ಅತ್ತ ಸ್ವಾಮಿ ಸರ್ ಉತ್ತರ ಕೊರ್ಪಂಚ ಅವಕಾಶ ಇದ್ದೇಕ್ಲೆಗ್ ಏರೆಗ್ಲಜ್ಜ ದಾದ ಅದ ಮತ್ತೆ ಉಪದ್ರ ಮಾಡ್ತಾರೆ ಆತ ಉಪದ್ರ ಪೇರು ಮುಳು ಆ ಉಯಿರ್ನ ಮಿತ್ತು ಪ್ರೀತಿ ಪ್ರೀತಿ ಪ್ರೇಮಿಗಳ ಜಗಳ ಅಂದ್ರೆ ಮುಂದುವರಿದ ಪ್ರೇಮ ಅಂದ ಅರ್ಥ ಆಯ್ತು ಅಲ್ವಾ ಅಂಚ ಎರಡು ಬಾರಿ ಪ್ರೀತಿ ಆಗ್ಲಿ ಅಂಚ ಮಲ್ತೆ ಹಲೋ ಓ ಮಾತೇ ಪಡ ಕತ್ತಲ ಆವಡ್ದು ಮಾತಿರ್ಲಿ ಎಲ್ಲಿ ಸೇರ್ ಮಂಚಿ ಒಂಜಿ ಪ್ರಯತ್ನ ಮಲ್ಪಗ ಖಂಡಿತ ಅವಕಾಶ ಬೂಡುತ್ತೆ ಕೊರಡು ಇತ್ತ ಸುರು ಏರ್ನೇ ಇರ್ಲು ಬತ್ತಿದ್ಯಂತ ಬರಡುತ್ತೆ ಪೂರ ಅಂಚೆ ಮತ್ತೆ ಕರೆಕ್ಟ್ ಉಳ್ಳೇರು ಬರ್ಕೊಂಡು ಪನ್ಪ ಪನ್ಪ ಹಾ ದಾಯಬಂಡ ಗಿಡವನ ಎರಲು ಬೇತೆ ಬಹುಮಾನ ಪಾರ್ನ ಎರಲು ಬೇತೋಡು ಅದೇ ಆ ಬಾಲ್ಯದ ಒಂಜಿ ಬೇಗ ಚಂಡಿ ದೆಪ್ಪಲೆ ಬೊಕ್ಕ ನಿಗಿಲ್ ತಾಲ ಮಲ್ಲ ತಾಲ ಬಾಲ್ಯದ ಚಂಡಿ ಹಿಡಿದ ಮೂಲೆ ಓ ಬಾಲ್ಯದ ಅಪ್ಪಗೆ ಹ್ಯಾಂಡ್ ಓವರ್ ಮಲ್ತು ಬಿಡ್ಲಿ ಬಾಲ್ಯನ ಬೊಕ್ಕದಾದ ಅಲ್ಪನ ಅನ್ನ ಅನ್ನ ಆತೆ ಬಲ ಅಣ್ಣ ಬಲ ಈ ಬಲ ಅವೇನು ಮಾತ್ರ ಮುಟ್ಟೋಡ್ಚಿ ಕೆಂಡ ಜೋಕುಲ್ನ ಬುದ್ಧಿ ಬನ್ನಕ್ಕೆ ಅಂದ್ ಐಟ್ಲಾ ಏನೊಂಜಿ ಸೆನ್ಸಾರ್ ದಾದ ಉಂಡು ತೂವರ ಬಿದ್ದಾಡ್ದೆ ಭಾರಿ ಪೊರ್ಲದ ಒಂಜಿ ಕರೆಂಟ್ದ ಲೈಟ್ದ ವ್ಯವಸ್ಥೆ ಸರಪಾಡಿ ಸುಬ್ಬಣ್ಣ ಶೆಟ್ಟರ್ನ ಮಗೇನ್ ಬನ್ನ ಬೊಕ್ಕಲ ಖುಷಿಯಾಣ ಆ ದಿನಕ್ಕುಲೆಡು ಅರ ಜನತಾ ದಳತ ಭಾರಿ ಮಲ್ಲ ಕಾರ್ಯಕರ್ತೆ ಅಂಚ ಹಿಂಗೆಲ್ಲ ಮೂಡುಬಿದ್ರದ ಅಮರನಾಥ್ ಶೆಟ್ಟರ್ನ ಭಾರಿ ಆತ್ಮೀಯ. ಹಾ ಹಲೋ ಜನಕುಲ್ ಬತ್ತೇರಿ ಎಂಗಲ್ನ ಎರ್ಲು ಸುರೂಕ್ ಕಂಬಳ ಸುರು ಅನಗ ಜನಕ್ಕುಲ್ ಏನು ಕಟ್ಟದ ಗಿಡ್ಪೇದಿರ್ಗೆ ಅದೇ ಅಂದ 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 ಅಂದಂತ ಖಂಡಿತ ಅಂದ ಆಯ್ತ ಅನುಭವ ಉಂಟು ನಮಕ್ಕಲಂತ ಅಂದ ಶಾಲೆ ಪೋನಾಗ ಶಾಲೆ ಪೋನಾಗ ಕೊತ್ತಲಿ ಎಡಿ ಜೋಕಲೆ ಮತ್ತೆ ಏನೇನು ಪತ್ತ ರೆಡ್ಡಿ ಬಕ್ಕದವಲ್ಲ ಮೂಕು ಮತ್ತೆ ಕಟ್ಟದ ಜೋಕುಲ್ ನರೆ ಕಂಬಳ ಆಯ್ತು ಒಂಜಿ ನೀರು ಮಿತ್ರ ಟೌನ ಗಣಪರಾಯಡು ಗಿಡ್ಪುಲಂಚಿನ ಒಂಜಿ ದೃಶ್ಯ ಇತ್ತು ಬಾರಿ ಖಂಡಿತ ಖಂಡಿತ ಕಾಲ್ಪನಿಕವಾದ ಬಾರಿ ದೊಮ್ಮುಲ್ಲೇರು. ಓ ಅಣ್ಣ ಎಂಚ ನಾನು ಬರ್ಲೆ ಆಡು ಏ ವಾಯರ್ಲ ಏನು ಸ್ವಲ್ಪ ಕೊಡ್ತಾರೆ ಬನ್ನಿ ಒಂಜಿ ಪಾಲ್ದಾಗಲು ಬಲ್ಲು ಪಗರ್ದಾಂಡು ಅತ್ತು ವಾ ಎರ್ಲು ಒಂದು ಪಲ್ಲೆ ಬಲ್ಲು ಬಲ್ಲದ ಎಲ್ಲಿಯ ಬಲ್ಲದ ಎಲ್ಲಿ ಹಾ ಮುಳು ಎಂಗೆಲ್ಲ ಸಂಕಪ್ಪಣ್ಣೆ ತಾನೆ ನಿಖಿಲ ಸಂಕಪ್ಪಣ್ಣೆ ಅಥವಾ ಕಮಲ ಸಂಕಪ್ಪಣ್ಣೆ. ಹಲೋ ಓ ಬಲ್ಲದ ಎಲ್ಲಿ ಐತಿ ಪದ್ದೆನ್ಮ ಜೊತೆ ಪದ್ದೆನ್ಮ ಜೊತೆ ಭಾಗವಹಿಸಿದ್ರೆ ಫೈನಲ್ ಪ್ರವೇಶ ಮಲ್ತನ ಮೂಡುಬಿದ್ರೆ ನ್ಯೂ ಪಡಿವಾಲ್ ಹಾರ್ದಿಕ ಹರ್ಷವಂತ ಪಡಿವಾಳಲ್ ನಿರ್ಲುಲ್ಲ ಸತ್ಯಕರೆಟ್ಟೆ ಅಂದ್ ಧರ್ಮಕರ ಸರಪಾಡಿ ಮೀಯಾರು ಸುರೇಶ್ ಶೆಟ್ಟರಿಗೆ ಮೂಡುಬಿದ್ರೆ ನ್ಯೂ ಪಡಿವಾಲ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಲ್ ಎಲ್ಲನ ಗಿಡ ಬೇರೆ ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ ಗೌಡಿ ಸರಪಾಡಿ ಮೀಯಾರು ಸುರೇಶ್ ಶೆಟ್ಟರ್ ನಿರ್ಲನ್ ಗಿಡಪೇರು ಒಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರು ರಟ್ ಜನಲ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರಿ ಒರಿ 2017 ದಾರ ಒರಿ 2018 ದಾರ ಅದೇ ಹಾ ಎಂಕ್ಲಗಿ ಒಂಜಿ ಬಾರಿ ನೆಮ್ಮದಿದ ಕ್ಷಣಕ್ಕುಲ್ ಪಂಡ ಒಂಜಿ ಕಡೆಟೆ ಎಂಗ್ಲ ಅಕಾಡೆಮಿ ತರಬೇತಿ ಪಡೆದನ ಜವಾನಿಯರು ಬೊಕ್ಕೊಂಜಿ ಕಡೆಟೆ ಕ್ರೀಡಾರತ್ನ ಪ್ರಶಸ್ತಿಗೆ ಸ್ಕ್ರೀನಿಂಗ್ ಬೊಕ್ಕ ಆಯ್ಕೆ ಸಮಿತಿದ ಮೆಂಬರ್ ಆದಿದ್ದ ಸೆಲೆಕ್ಷನ್ ಮಲ್ದನ ಯಾನೆ ಆಗ್ಲೇನು ಸೆಲೆಕ್ಷನ್ ಮಲ್ತನ ಯಾನೆ ಕ್ರೀಡಾರತ್ನಗು ಯಾನತ್ತೆ ಎಂಗ್ಲ ಕಮಿಟಿ ಅಂಚ ಅದು ಇನಿ ಅಕ್ಲಿ ಸಾಧನೆ ಮಲ್ಪನ ತೂನಗ ಎಂಕ್ಲಿಗೆ ಬಾರಿ ನೆಮ್ಮದಿ ಅದೇ ಆಪಣ ಅವು ಇಂಚಿನ ಅಡ್ಡ ಬಾರಿ ಯಾರು ಓವು ಇರೋವು ಮನಸ್ಸು ಒಂಜಿ ದಾದವು ಸೆನ್ಸರ್ ಹಾ ಹಾ ಸರಿಯಣ್ಣ ಅಣ್ಣ ಮಾತ ಇಜ್ಜಜ್ಜಿ ಇಜ್ಜಜ್ಜಿ ಒಂಜಿ ಮಿನಿಟ್ ನಿಗಲೆ ಎಂಗಲ ಮಾತ ಬರ್ಸೋಡ್ ದಾತ್ರ ಒಂಚೂರು ತೂವರಂಡು ಓ ಪಲ್ಲೆ ಇತ್ತದಾಲ ಯಾರು ಟ್ಯೂಬ್ ಲೈಟ್ ಲೈట్లు ಮತ್ತೆ ದೆಪ್ಪನ ಆಲೋಚನೆ ಉಳ್ಳೇರು ದೆಪ್ಪಡದೆ ನಾನು ದೆಪ್ಪಡು ನನ್ನ ದಾಯಪಕ್ಕ ದೆಪ್ಪಡತ್ತ ನಾನು ಐನ್ ಪತ್ತ ಬಾರಿ ಸಾ ಇತ್ತ ಬಾರಿ ಬಯ್ಯ ಬಾರಿ ಸಾಕಾರ ಜನಕ್ಕಲ್ಲ ಈ ತರದ ಬಾರಿ ಹೊರತು ಮಾಡ್ತೇವೆ ಇತ್ತಾಗ್ಲೂ ಅಂತ ಕೆಲವು ಅನ್ಪೇರು ಬೇಗ ಪೂಟಿ ಇಲ್ಲ ಜನರ ಆತರ ಮಾತ್ರ ಬಂಗ ಅಪ್ಪನಪ್ಪ ಪನ್ನಿ ಮಾತ್ರ ಇತ್ತ ಕಾರ್ಯ ರೂಪಡ್ಲ ಮಲ್ಪುವೇರ ಮಲ್ತು ತುಜ್ಪಾಯರ್ನ ಅಕ್ಲೆಗೆ ಪುದಾರು ಪನ್ಪ ಅನ್ಪೇರು ಬೇಗ ಬೇಗ ಜಲ್ದಿ ಮಲ್ಪ ಅನ್ಪೇರು ತಡ ಹೊರಬಲ್ಲಿ ನನ್ನ ಮಾತ್ರ ತಡ ಹೊರಬಲ್ಲಿ ಕೊಡುವ ಖಂಡಿತ ಬಲ್ಲಿ ಅವು ಮೈಕ್ ಕೊಡಲೇರು ಮಹಾವೀರರು ತರ್ಲೆ ದಾದನ ಒಂಜಿ ಸಿಗ್ನಲ್ ಕೊರ್ದು ಪಾರಿಯರಾರು ಒಂಜಿ ಲೈಟ್ ತಿರ್ಗೊಂದೆ ಉಂಡು. ಸರಿ ಅಂಡೆ, ಓಕೆ, ನಾವು ರೆಡಿ, ನಾವು ರೆಡಿ, ನಾವು ರೆಡಿ ಆದ್ರೆ ನೀವು ರೆಡಿ. ರೆಡಿ. ಬಲೆ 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 ಬಲೆ. ಜನ ನೋಡುವವರು ನಮಗಿಂತ ಮುಂಚೆ ರೆಡಿಯಲ್ಲಿದ್ದಾರೆ. ಹೌದಪ್ಪ, ಹೌದು ಅಣ್ಣ. ನೆಟ್ಟೆ ಮತ್ತೆ ಫ್ಲಾಶ್ ನಿಕಲ್ನ ಮೊಬೈಲ್ ಫೋಟೋ ದೆಪ್ಪನಾಗಲಿ ನೆಟ್ ತೌಳ ಕುಲ್ಲರ ಬಲ್ಲಿ ಬಲ್ಲೇ ಬಲ್ಲೆ ಅಲ್ಲ ದಾದಿ ಬೇಜಾರ್ ಮಲ್ಪೊಡ್ಚಿ ಇತ್ತನ ಮೊಬೈಲ್ ನಿಗಲ್ನ ಟಿದಾನೆ ಹಿಡಿದು ನಿಗಲ ಬೇತ ಅವಕಾಶ ಕೊರ್ಕ ಬೇತ ಸಮಸ್ಯೆ ಮಸ್ತ್ ಕ್ರಿಯೇಟ್ ಮಲ್ಪೇರು ಬೊಕ್ಕ ಪೋದು ಸೆನ್ಸಾರ್ ದೇದ್ರಡು. ಹಾ, ಒಂಜಿ ಮಿನಿಟ್ ಸರಿ ಬಿಡ್ಪ ದಾದಾ ಅವಳು ಸರಿ ಬಿಡ್ಪ ತರಲೆ ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್ ಎಂಚಿನ ಸಿಗ್ನಲ್ ಕೊರೊಂದೊಲ್ಲಿರಿ ಅತ್ತೆ ಪುಣ್ಣ ಪಾತ್ರ ಚಿಂದಾತೆ. Okay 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 okay. ಎಲ್ಲ ಬದಲಿ ವ್ಯವಸ್ಥೆಗಳನ್ನು ಸಿದ್ಧಗೊಳಿಸಲಾಗಿದೆ. ಸರಿ ಬಿಡ್ಪ ಬುಡೋಡು ಸತ್ಯ ಕರೆಟುಲ್ಲೇರಿ ಮೂಡಬಿದ್ರೆ ನೀವು ಪಡಿವಾಳ್ ಹಾರ್ದಿಕ ಹರ್ಷವರ್ಧನ ಪಡಿವಾಳ್ರನ್ನಿರ್ಲು ಮಿಜಾರ ಶತಪುರ ಶ್ರೀನಿವಾಸ ಗೌಡರು ಮೂಡಬಿದ್ರೆ ನೀವು ಪಡಿವಾಳ್ ಹಾರ್ದಿಕ ಹರ್ಷವರ್ಧನ ಪಡಿವಾಳ್ರನ್ನ ಗಿಡಪುವಿರಿ. ಧರ್ಮ ಕರೆಟುಲ್ಲೇರಿ ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ರು, ಒಕ್ಕಾರಿಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರು, ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ರನ್ನಿರ್ಲನ್ನು ಗಿಡಪುವಿರಿ. ನಿನ್ನ ಬೆರೀತ್ ಸಾಲ್ ಬಹು ಒಂದು ಕೇಳೋನಿ ಅಂತ ಏರ್ ಬತ್ತೀರ ಅಡ್ಡಬಲ ತಯಾರು ಹಾ ಏರ್ ಬತ್ತೀರ ಏರ್ ಬತ್ತೆರಣ್ಣತ್ತ ಅಡ್ಡಬಲ ಐದಾಗ್ಲೇನು ಆಮೇಲೆ ಮಲ್ ಎಲ್ಲಿ ಆಗ್ಲೇನು ಸಂದರ್ಭ ಸರಿ ಎತ್ ಪನ್ಪಂಗಳ ಬತ್ತೆರಗ್ಲೆ ಪನ್ಪ ಏರ್ ಬತ್ತೆರಗ್ಲೆ. ಹಾ ಅಣ್ಣ ತಡಮಲ್ಪ ಅಚ್ಚ ಬಲ್ಲಿ ತಿರ್ಕೊಂಡು ಕ್ರಮ ಇದ್ದಾವ. ಹಲೋ ಎಂಚ ದಾಯಿ ಪೊರ್ತು ಅಜ್ಜಿ ತಡಜ್ಜೆ ಒಂಚೂರು ಮತ್ತ ಕೆಲವು ಮತ್ತ ಫೈನಲ್ ಅತ್ತೆ ಫೈನಲ್ ಬರ್ದಾಗಲೇ ಕುಸುಬತ್ಲಾಕ್ ಬರ್ತದೆ ತೊಂದ್ರೆ ಅಜ್ಜಿ ಅಂಚೆ ಆಪು ಜಾವು ಆಯ್ನ ಬೇಗ ಬಿಡಪಲೆ ಬಿಡಪ. ಹಾ ಬಿಡ್ಪೇರಿ ಬಿಡ್ಪೇರಿ ಬಲೆ ಒಟ್ಟಿಗೆ ಬಲೆ ಒಟ್ಟಿಗೆ ಬಲೆ ಒಟ್ಟಿಗೆ ಬಲೆ. ಹಾ ಹಾ ಬೋರ್ಡಪ್ಪ ಬೋರ್ಡ್ ಬೋರ್ಡ್ ಕೆಲವು ಇಪ್ಪುಣತ ಅಡಿಂತಲ್ಲ ಅಡಿಂತೆ ಎಲ್ಲಂಜಿ ಕಂಬಳ ತೂಕ ಅಂತ ಬಂದ್ರೆ ಅವು ಬರ್ತಾರೆ ಬರ್ತಾರೆ ಸರ್. ನನ್ನ ದುಂಬಗತ ಕಂಬಳದಾಗ ಕಂಬಳಗ ಬರ್ತಾರೆ ಸಾ ಅವಳ ಜೂನಿಯರ್ ದಾಗಲ್ಲ ವಿಷಯನೇ ಬೇತೆ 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 ಆಜಿ ಪರಡ್ದು ಚಕ್ಕೆ ಬೋಪನ. ಹಾ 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 ಅಣ್ಣ ನಿಗಡು ತುಂಬ ಬಿರ ತಿರ್ಗವನ್ನ ಬರ್ತೀನಿ ಅಕ್ಕಿರದ ಕಂಬಳ ಮಾಡಿದೆ ನಾನು ಬರ್ಪೇಸ ಲೆಕ್ಕ ಅವಿಜ್ಜಿ ಕ್ರಮ ಕ್ರಮನಿ ಇತ್ತೆ ಅಗಲ ಬರವಾದ ಮಾತಾಡಂದಿತ್ತಾರೆ ಇತ್ತೆ ಶಿಸ್ತು ಬದ್ದವಡ ಅವಡು ಕ್ರಮ ಕ್ರಮನಿ ಬಲೆ ನಿಕ್ಕೆ ಒಟ್ಟಿಗೆ ಬಲೆ. ಸತ್ಯ ಕರೆಟುಲ್ಲೇರಿ ಮೂಡಬಿದ್ರೆ ನೀವು ಪಡಿವಾಳು ಹಾರ್ದಿಕ ಹರ್ಷವರ್ಧನ ಪಡಿವಾಳು ಧರ್ಮ ಕರೆಟುಲ್ಲೇರಿ ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ರು ಒಕ್ಕಾಡಿಗೋಳ ಸುರೇಶ್ ಎಂ ಶೆಟ್ರು ಮಿಯ ಸರಪಾಡಿದಿರ್ಲಿಲ್ಲ ವಿಜಾರ ಶತ ಗಿಡ್ಪೇರ ಬಿಡ್ಪೇರ ಬಿಡ್ಪೇರ. ಹಾ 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 ಅವಳು ಮಾತ ಈ ಸತ್ಯ ಕರೆತ ಬರಿಟ್ಟು ಕುರ್ಚಿದೀವಿ ಎದುರ್ಬಹುದಿರತ್ತೆ ಸುಮಾರು ಜನ ಅವಳು ಬಲ್ಯತಾವು ದಾದಾಗಲ್ಲ ಕಥೆಂಚನೆಗೆ ಕತೆ ನಾನು ಬರ್ಪೇರ್ ಸತ್ ಈ ಸರ್ತಿ ಎದುರು ಬರ್ಪ ಅಂದ ಆತೆ ಓ ಈ ಸರ್ತಿ ಅಂತ ಎದುರು ಬತ್ತು ಕೊಲ್ಲು ಬೆಂಗ್ಳು ಹಾ ಬರ್ಪರ್ಷ ಕರೆಕೆ ಜಪ್ಪ ಅಂದ ಕಮಲ ಬತ್ತನತ್ತ ತಲ್ಲಡಿ ಬಿಡ್ಪ ಅಂಚತ್ತಪ್ಪ ಉಮೇದ್ ಅಣ್ಣ ಎರ್ರೆ ನಿಗಲು ಜೋರು ಮಲ್ಕೊಂಡ್ಬಿಡ್ತೀವಿ ಉಂತುವ ಬಾರಿ ಪುರುಳು ಉಂತುವ ತರಡು ಬಲ್ದ ಇರಲ್ವಾ ಇಂಚ ಬಲ್ಪ ಸರಿಯತ್ತ ನಿಗಲು ಮತ್ತೆ ನಮ್ಮ ಆಯನದ್ದು ಬೇಗ ಹೊರಿನ ಅಂತ ಸಹಕಾರ ಮಾಡ್ತಾ ನನ್ನ ಕಮ್ಮಲಂತ ಬೇಗ ಮುಗ್ಗಿಂಡು. ಹಾ ನನ್ನ ಬೇಗ ಅಂಚನ ಕತ್ತಲೆ ಆವಡದು ಮುಗ್ಗಿಡು ಆದಾತ ಐದು ದುಮ್ಮು. ಹಾ ಕತ್ತಲೆ ತುಂಬಿ ಇಲ್ಲಡದ ಲೈಫ್ ಓಪನ್ ಒಂಚ ಪ್ರಶ್ನೆ ಮಲ್ಪಗ ನಮ್ಮ ಖಂಡಿತ. ಹಾ ಎಕಡೆ ಅಂತ ಅಲ್ಪ ಒಂಜಿ ಗುಡ್ಡು ಪಣ್ಣೊಂದಿತ್ತೇವೆ. ಹಾ ಎಂಚ ಇಲ್ಲಡೆ ಪೋಪುನ ಇಲ್ಲಡೆ ಪೋಂಡ ಒಂದು ನಿಜವೇನ ಕತೆ ಅದು ಬುಕ್ಕರಿಡ ಪಣದಿತ್ತನ ಆರ್ ಪನಂದೆ ಬೋತುನಿಗೆನ ಇಲ್ಲಡ್ದೆ ಇಲ್ಲಡೆ ಪೋಂಡ ಹೆಚ್ಚಿನ ಕಂಬಳದಾಗಲ್ನ ಕತೆ ಆತಿ ಇಲ್ಲದಕ್ಕಲ್ ಬಿರಿವತ್ತು ಜರ್ನಿ ಹೊಂಟೋದೆ ಶಾಲೆಗಿಂದ ಹೋಗುನು ಆತೆ ಪುಸ್ತಕ ಬರೀತಿದ್ದು ಲಾರಿಗೆ ಬರ್ತದೆ ಮಸ್ತ್ ಜೋಕುಲು ಲಂಚನ ದುಂಬುದ ಕಾಲದ ಕತೆ ಇತ್ತದ ಅದೇ ಉಂಟಾಲೆ ಅಡೆ ಉಂಟಾಲೆ. ಈ ವರ್ಷದ ಕೂಟೋಡು ಕರಿನೆರಡು ಮೂಜಿ ಕೂಟೋಡ್ಲ ಹರ್ಷವರ್ಧನ ಪಡಿವಾಳ್ರ ಬಕ್ಕ ಬರಾಡಿ ಬೀಡುದ ಡಾಕ್ಟರ್ ಜೀವಂದ್ರ ಬಳ್ಳಾಲ್ರ ಅಂದ್ರೆ ನಮಗೆ ಜಯೇಶ್ ಬಳ್ಳಾಲ್ರನ ಮೊದಲ ಕಂಬೈನ್ಡ್ ಎಫರ್ಟ್ ಎರಡು ಮೂಜಿ ಕೂಟೋಡ್ಲ ಬಲ್ಲದ ಎಲ್ಲಿ ವಿಭಾಗಡು ಪ್ರಥಮ ಬಹುಮಾನ ಪಡೆದ ಅದೇ ಪನ್ಲೆ ಪಲ್ಲೆ ಸರ್ ಉಂತಾಲೆ ನಿಖಿಲ್ ಉಂತಾಲೆ ಆತ ದುಂಪಾರ ಬಲ್ಲಿ ಬಲೆ ಪಿರೆ ಬಲೆ ಅಣ್ಣ ಮೂಲೆ ಇಡೆ ಬಲೆ ಇಡೆ ಬಲೆ ಒಂಚ ಪಿರೆ ಬಲೆ ಧರ್ಮ ಕರೆತ್ತ ಇರಲಿಲ್ಲ ಮೆಡ್ಲದಿರಲಿ ಅಂಚಾದ ಪ್ರತಿಷ್ಠಿತ ಹೋರಾಟ ಅದೇ ಪ್ರಥಮ ಬಕ್ಕ ದ್ವಿತೀಯ ಬಹುಮಾನದಾಗಲಿ ಸರ್ ಹೌದು ಒಂಜಿ ಬಹುಮಾನ ಹೊರ್ತನ್ನ ಪ್ರಯತ್ನ ಖಂಡಿತ ಬೊಕ್ಕೊಂಜಿ ಬಹುಮಾನ ಬದಲಾವಣೆ ಮಾಡ್ನ ಪ್ರಯತ್ನ ಉಂತವಳು ಅಡಿ ಉಂತವಳು ಅಡಿ ಉಂತವಳು ನಾನು ದುಂಪಾರ ಬಂಜಿ ಗಂತರೆ ಉಂತಾಲೆ ಯಾನ್ ಪನ್ನೋಡ ಪಲ್ಲೆ ನಲ್ಲ ಐದು ಮಿನಿಟ್ ತೆಪ್ಪು ಹೆಜ್ಜಪ್ಪ ಇರು ಇತ್ತು ಒಂದೇ ನಿಮಿಷ ಎರಡೇ ನಿಮಿಷ ಆಣ್ ತೂಕ ವಾಚಿ ತೂ ಒಂದು ಇಪ್ಪು ಮಾತಾಡ ಸರಿ రెండు ಫಲದಗಳನ್ನು ಸಹಕಾರಗಳನ್ನ ವಕೀಲ್ರೆ ಬಲ್ಲಿ ಲೆತ್ತಲ್ಲಿ ದಾಯ್ ನಮ್ಮದಲ್ಲ ಅಂಚೆ ಮಲ್ಪ ಉಂಟಲ್ಲ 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 ಸತ್ಯ ಕರೆ ಪಡಿವಾಳ್ ಶ್ರೀ ಧರ್ಮ ಕರೆ ಸರಪಡಿ ಒಂದು ನಿಮಿಷ ಅಂಡೆ ವಾಚಿ ನಡಪು ಜೋಡ ತೂಂದಿಲ್ಲ ತೂಂದಿಲ್ಲ ಎಂಕಲು ಟೈಮ್ಸ್ ಟೈಮ್ಸ್ ತೂಂದಿಲ್ಲ ಎಂಕಲು ಎರಡು ನಿಮಿಷ ಬಂಡಪ್ಪ ಒಂದು ನಿಮಿಷ ಅಂಡೆ ನಾನು ಒಂದು ನಿಮಿಷ ಹಿಡಿದು ಬುಡ್ನಟ್ಟೆಲ್ಲ ಎರಡೇ ನಿಮಿಷ ಇರ್ ನಾವು ವಾಚಿ ಬಹುಶಃ ಇಂತಲೇ ಐಡ್ತಲ ಈ ಜನಕ್ಕೂ ಇತ್ತ ವರ್ಷ ಬರ್ನಾಗ ಒಡೆಬೋತೇನೆ ಇತ್ತು ಓಲಿತ್ತಿದ್ದು ಕೂಡ ಬರ್ತೇನೆ ಅದೇ ಕೋಡ್ದ ಕಿನ್ನುಲು ಗುಡ್ಡು ಸೇರಿಲ್ಲ ಕಾತನು ಎಂಚಿನ ಮಾರಾಯರ ಇಜ್ಜ ಪರಡು ಮಿನಿಟ್ ಆತಿಜೆ ಆತ್ ಜಾತಿ ಅವು ಗಡ್ಡಿಯರ ಸರಿಜಿ ಓಯ್ ಅಣ್ಣ రెండు ಬರ ಜಾರ್ ದಾಯ ಮುಂಚೆ ಬಲ್ಪನಿಗೆ ಬನ್ನಿ ಒಂತೆ ಸಾಕಾರ ಕೊರ್ಲಣ್ಣ ನಮ್ಮ ಕಾಲಿ ಮೈಕೋಡ್ ಪಾತೆ ಸಾಕಾರ ಕೊರಿಯ ನನ್ನ ಕಮ್ಮಲ ಒಂಜಿ ಪೊರ್ಲು ನಿಕ್ಲೆ ಒಂಜಿ ಗೌರವ ನಿಕ್ಲೆ ಏತ್ ಬೇಗ ಬಿಡಿರ ಆತ ನಿಕ್ಲೆ ಪೊರ್ಲು ಬಲ್ಲುದ ಎಲೆ ವಿಭಾಗದ ಪ್ರಥಮ ದ್ವಿತೀಯ ಬಹುಮಾನದ ಸ್ಪರ್ಧೆ ಸ್ಪರ್ಧೆ ಸತ್ಯ ಕರೆಟ್ಟಿ ಪಡಿವಾಳದಾಗಲಿ ಧರ್ಮ ಕರೆಟ್ಟಿ ಸರಪಡಿ ಸರಪಾಡಿದಾಗಲಿ ಅದೇ ಗಿಡ್ಪುಡಕ್ಲ ಬಾರಿ ಸತ್ಯ ಕರೆಕ್ಟ್ ಪಡಿವಾಳದಾಗಲಿ ಧರ್ಮ ಕರೆಕ್ಟ್ ಸರಪಾಡಿದಾಗಲಿ ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಮಿಜಾರ್ ಪ್ರಸಾದ್ ಅತ್ತು ಸತ್ಯ ಕರೆತ್ತ ಮೂಲಭದ್ರ ನ್ಯೂ ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರನ್ನ 9.75 9.93 ಭಾಗವಹಿಸೋದನ್ನ ಪದ್ದನ್ಮ ಜೊತೆ ಬಲ್ಲದೆಲೆ ವಿಭಾಗದಲ್ಲಿ ಟೈಮಿಂಗ್ಸ್ ಮಾಡಲಿ ಬಲ್ಲದೆಲೆ ವಿಭಾಗಡು ಒಂದನೇ ಬಹುಮಾನದ ತೀರ್ಪು ಮೂಡಬಿದ್ರೆ ನ್ಯೂ ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್. ಬಲ್ಲದೇಲಿಯ ವಿಭಾಗದ ಎರಡನೇ ಬಹುಮಾನದ ತೀರ್ಪು ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ಟರ್ನಲ್ಲಿ. ಚಪ್ಪಾಳೆ ಜನಗಳಕ್ಕೆ ಒಟ್ಟೋಡಣ ಇದು. ಒಂದನೇ ಬಹುಮಾನದ ತೀರ್ಪಡೆಯ ಮೂಡಬಿದ್ದೆ ನ್ಯೂ ಪಡಿವಾಳ್ ಸಾರಥಿ ಹರ್ಷವರ್ಧನ ಪಡಿವಾಳ್ರನ್ನ ಎರಲನ್ ಗಿಡ್ತನಾರು ವಿಚಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು. ಎರಡನೇ ಬಹುಮಾನದ ಸರಪಾಡಿದ ಎರಲನ್ ಗಿಡ್ತನಾರು ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು. ಚಪ್ಪಾಳೆ ಜಮಗಳಿಗೆ. ಒಟ್ಟೋಡತ್ತ. ಏರ್ನೇರ್ಲಿತ್ತು ಇತ್ತ ಏರ್ನೇರ್ಲು ಬನ್ಲೆ. ಅಡ್ಡಪಲದ ವಿಭಾಗಗಳು ಭಾಗವಹಿಸಿದ ಐನ್ ಜೊತೆ ಇರ್ಲೇರೆ ಫೈನಲ್ ಪ್ರವೇಶ ಮಲ್ತದ ಒಂಜನೇ ರಟ್ಟನೆ ಬಹುಮಾನ ಸ್ಪರ್ಧೆ ಇಲ್ಲೇರೆ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ತಾನ್ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಇಲ್ಲೇರೆ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ ಇರ್ಲು. ಧರ್ಮ ಕರೆಕ್ಟ್ ಇದ್ರೆ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ತಾನ್ ಎಲ್ಲಡಿ ಗಿಡ ಬೇರೆ ಬೈಂದೂರು ಮಹೇಶ್ ಪೂಜಾರರು. ಸತ್ಯ ಕರೆಕ್ಟ್ ಇದ್ರೆ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ ಎಲ್ಲಡಿ ಗಿಡ ಬೇರೆ ಬಂಗಾಳಿ ಗುದ್ಮಾನ್ ಲೋಕ ಗೌಡ್ರು. ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ ಧರ್ಮ ಕರೆಟುಲ್ಲ ಸತ್ಯ ಕರೆಕ್ಟ್ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಅಡ್ಡಪಲಾದಿರ್ಲಲ್ಲ ಬಂಗಾಡಿ ಕುದ್ಮಾನ್ ಲೋಕೇಗೌಡರು ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಅಡ್ಡಪಲಾದಿರ್ಲನ್ನು ಪಲಾಡಿ ಮುಟ್ಟುವೇರೆ. ಬೈಂದೂರು ಮಹೇಶ್ ಪೂಜಾರರು ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ ಇರ್ಲನ್ ಗಿಡವರು. ಹಲೋ ಕಕ್ಕೆ ಪದ ಹೋಗ್ಲ ಬರ್ಸೋಗ್ಲ ಭಾರಿ ಒಂಜಿ ಎಡ್ಡೆ ಸಂಬಂಧ. ಕಕ್ಕೆ ಪದ ಹುಡುಗರ ಚಂಡಿ ಮಲ್ಪಂದೆ ಚೋರ್ಪಟ್ಟು ಮಲ್ಪಂದೆ ಬರ್ಸ ಬುಡುಪುಜಿ. ಅದೇ ಬರ್ಸ ಎಡ್ಡೆ ಅಂದ್ಕೆಂಡ ಬರ್ಸ ಎಡ್ಡೆ ಎಡ್ಡೆ ಬರ್ಸ ಹಾಳ ಅಂದ್ಕೆಂಡ ಬರ್ಸ ಹಾಳೆ ಅತ್ತ ಪನ್ನಡು ಕೆಲ ಸಂದರ್ಭ ಸರದಂಚ ಎಡ್ಡೆ ಕೆಲಸವು ಒಂಚ ಸಂದರ್ಭ ಬರ್ಸ ಬತ್ತ ನನವು ಹಾಳು ಅನ್ಪೇರು ಕೆಲವು ಏರ್ ಪಣ್ಣಿ ನಾವು ಉಂಡುಂಡು ಕೆಲ ಸಂದರ್ಭ ಕೆಲವು ನನ್ನ ಅರ್ಥ ಉಂಡು. ಬೋಗ ಅರ್ಥ ಉಂಡು ಆತ ಅರ್ಜೆಂಟ್ ಪಣ್ಣಿಂದೆ ಹಾಳು ಅರ್ಜೆಂಟ್ ಪಣ್ಣ ಗಂಜಿ ಪನ್ನಡು ಆಪಣತ್ತ ಹಾಳ ಅಂದ್ಕೆಂಡ ಹಾಳತ್ತು ಅತ್ತೆ. ಇನಿ ಮಾರ್ಚ್ ಇಡ್ಲ ಒಂಜಿ ಬರ್ಸ ಬರ್ಪುಂಡು. ಇನಿ ಆಸ್ಪಾಸ್ ಒಂಜಿ ಒಂಜಿ ಕಿಲೋಮೀಟರ್ ಅಂಚಿ ಪುಂಡ ಬರ್ಸ ಇಜ್ಜಿ ಇಜ್ಜಿ ಮೂಲ ಬರ್ಸ ಬೈದಿನ ಪಂಡ ಈ ಮಾರ್ಚ್ ಇಡ್ಲ ಬರ್ಸ ಬರ್ಪುಂಡು ಪಂಡ ಒಂಜಿ ಶುಭ ಲಕ್ಷಣ ಅಂದ್ಲ ಎನ್ನೋಡು. ಅದೇ ಕಂಬಳಗಾನಗ ಬರ್ಸ ಬತ್ತನು ಜನ ಪಿರಿಯರು ಜನ ಪೋಯಿರು ಇಲ್ಲಡೆ ಪೋಯಿರು ಪಂಡ ವಿಷಯ ಬೇತೆ ಬೇತೆ. ಅಂಡ ಈ ಒಡದ ಇಡೀ ಒಂಜಿ ಕಂಬಳದ ಕೂಟೋಡು ಕಂಬಳದ ಪುರ್ತುಡು ಹತ್ತು ಪಣ್ಯ ಇದೇ ಕೊರೋನಾ ವೈರಸ್ ಎಂಚ ಬತ್ತನ ಪ್ರತಿ ತಿಂಗಳೆಲ್ಲ ಬರ್ಸ ಬರಂದುಂಡು ಪ್ರತಿ ತಿಂಗಳುಳ್ಳ ಅವು ಆ ಏರಿಯಾಗ ಬೈದಿನ ನಮ್ಗೆ ಗೊತ್ತುಜ್ಜಿ ಅಂತ ಸುದ್ದಿ ಕೇಳಿದಾಗ ಪ್ರತಿ ತಿಂಗಳುಳ್ಳ ಬರ್ಸ ಬೈದಿನ. ಅಪ್ಪಗ ಪ್ರಕೃತಿಯೇ ಏನಿದೆ ಅನ್ನೋ ಒಂದು ಜಾತನು ವೈಜ್ಞಾನಿಕ ಕಾರಣ ಮತ ಬೇತೆ ಬೇರೆ ಯಾರು ಬೈಕ್ ಅಂಡ ಪ್ರಾಕೃತಿಕ ಒಂದು ಸಂಗತಿ ಚಳಿ ಇಜ್ಜಂದ ಏತು ವರ್ಷ ಅಂಡು ಏತು ವರ್ಷ ನಾವು ಏತು ವರ್ಷ ಪಂಡ್ಲೆಗೆ ಪಂಡ ಲೆಕ್ಕ ಇನ್ನೊತ್ತ ಸಮಯ ತೂತುಜ ಇಪ್ಪರು ವಿಪರೀತ ಸೆಕೆ ಅದೇ ನಮ್ಮ ಊರು ಮಾತ್ರ 40 ಡಿಗ್ರಿ ಸೆಲ್ಸಿಯಸ್ ಸೆಕೆನೇ ಇಜ್ಜಿ. ಕೋಡೆ ಮೊರೆ ತಾಪಮಾನ ನಮ್ಮ ಊರು ಅಂಚ ಉಂಡು ಉಂಡು. ಅಪ್ಪಗ ಪ್ರಕೃತಿ ಇನಿ ಸರಿ ನಮ್ಮ ಈ ಕರಾವಳಿ ಜಿಲ್ಲೆಗೆ ಸಂಬಂಧಪಡದ ನಮ್ಜಿ ಪ್ರಾಕೃತಿಕ ವಿಕೋಪ ಉಂಡು. ಮನುಷ್ಯ ಸರಿಯಾದ ಆರೋಗ್ಯ ಬದುಕೊಡಂಡ ಚಳಿತ ಪುರ್ತುಡು ಚಳಿ ಬೋಡು ಸೆಕೆತ ಪುರ್ತುಡು ಸೆಕೆ ಬೋಡು ಸೆಕೆ ಬೋಡು ಮಾತ ಒಂದು ಈ ಪ್ರಕೃತಿ ಇಲ್ಲ ಮನುಷ್ಯಗಳ ಸಂಬಂಧದಾದ ಕೆಂಡ ಸಡನ್ ಬರ್ಸ ಬತ್ತನ ಭೂಮಿ ಮಾತ್ರ ಚಂಡಿ ಆಡದ್ದೆ ಅಂದ್ರೆ ಸುಮಾರು ಜನಕ್ಕೆ ಶೀತ ಶುರುವಾಗ್ಬೋದು ಖಂಡಿತ. ಈ ಮಣ್ಣುಗಳ ಮನುಷ್ಯಗಳ ಇತ್ತ ಸಂಬಂಧವು ದಾಯ ಶೀತ ಅವಡು ಭೂಮಿ ಚಂಡಿ ಅಂದ್ರೆ ಮನುಷ್ಯಕ್ಕೆ ದಾಯ ಶೀತ ಅವಡು. ಈ ಮಣ್ಣು ನಮ್ಮ ನಂಬಿಕೆ ಒಂದು ಮಾತ ನಮ್ಮ ನಮ್ಮೊಂದು ಬೈನ ತುಳುನಾಡದ ಜನಕುಲು ನಂಬೋದು ಬೈದನ ಕ್ರಿಯೆಲು ಒಂದು ಮಾತ ಅಕಾಲೋಡು ಬರ್ಸ ಬರಪುಂಡು ಪಂಡ ದನ್ನ ವೈಪರೀತ್ಯ ಉಂಡು ನಮ್ಮ ಎನ್ನೋಡು ಖಂಡಿತ ಎನ್ನೋಡಪ್ಪ ಅತ್ತ ಹಲೋ ಓ ಅಡ್ಡ ಪಲ್ಯದಲ್ಲಿ ಬಿಡ್ಪೈತೆ ಪುಡಾಡು ಅಣ್ಣ ಅಡ್ಡ ಪಲ್ಯದ ನಿಮಗೆ ಬಲ್ಲೆ ಒಂದು ಪಾತ್ರದ ಕತೆ ಮಾತ್ರ ಅತ್ತೆ ನಿಕ್ಲಿ ಎರಡು ಗಂತಿಗೆ ಬತ್ತಂಬಾರರು ಇತ್ತೆ ನಲ್ಲ ಗಂತಿಗೆ ಬೈಜಾರ ಗಂತಿ ಹೊರ ಬತ್ತ ಅಂಡ್ ನಲ್ಲ ಬಳ್ಳು ಪಾತ್ರ ಹೊಸ ಮೇಲೆ ತಕ್ಲೆ ಬಾಯ್ಡ್ ಪಾತ್ರ ಚೊಲಿಪಿನ ಇವ್ರಿಗಂತ ಬಂದ ಮೇಲೆ ಬಾರಿ ಮಲ್ಲ ಮಟ್ಟದ ಪನವದ ಸಹಕಾರ ಕೊಂಡಾರ ಶ್ರೀಯುತ ಭರತ್ ಕುಮಾರ್ ಶೆಟ್ಟಿ ಕೇರಿ ಪಾಲೆದು ಸಿಎ ಬೆಂಗಳೂರು ಅರ್ನ ಬಲೆ ಪಲೆ ಉಂತು ಬಲೆ ಉಂತು ಬರ ಉಂತು ಬರ ಪಲೆ ಬಲೆ ವಾಲ್ಪಾಡಿ ಹಾಲಾಜ ಲೋಯಿಸ್ ಲಾರೆನ್ಸ್ ಅಲ್ತಾನೆಲ್ಲ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಪಾತಿಲ ಸಮಾನ ರವಿರಾಜ್ ಸೆಟ್ನೇಲು ಒಟ್ಟು ಬರೋಣ ಈಗ ತೆಲ್ಪುರ ಮಾತಾಡ್ ಸೇರು ಪತ್ತು ಬಲೆ రెండు ಪಾಲ ಒಟ್ಟು ಬಲೆ ಅದು ಗಮ್ಮತ್ತು ಮಾತಾಡ ನಿಗಲೆ ಬಲೆ ಹಲೋ ರಾಜವಣ್ಣ ಓ ರಾಜಣ್ಣ ರಾಜಣ್ಣ ಪಾಲೆದು ವೇದಿಕೆಗೆ ಬರಲು ಹ್ಮ್ ಪ್ರೇಕ್ಷಕರ ತಿರುಳಿ ಭರತ್ ಶೆಟ್ಟಿ ಕೇರಿ ಸಹೋದರಿ ಶ್ರೀಯುತ ಮೋಹನ್ ದಾಸ್ ಶೆಟ್ಟಿ ಅಣ್ಣ ಈತ ಮೋಕೆಡ್ಲೆ ಪುನಗ ಇರು ವೇದಿಕೆ ಊರ ಬೋರ್ಡ್ ಮೋಹನ್ ದಾಸ್ ಶೆಟ್ರ್ ಅದೇ ಅನ್ನ ಬೊರ್ಚಿ ಆತ ದುಂಬ ಬರೋ ಜಿಗಂತ ನಿಂಗೆ ಒಂಥರ ಉಂಟವಡು ತಾಯಿ ತಡ ಮಾಡ್ಬಾರ ಒಂಚೂರು ಸಾಕರ್ ಕೊಲ್ಲ ನನ್ನ ನಮ್ಮ ಇಂಚ ಮಲ್ತಾನೆ ಇಂಚಾವು ಹಲೋ ಓ ಮುರಾಣಿ ಕಕ್ಕೆಪದವು ಕಂಬಳದಕ್ಲು ಮಾಳದಕ್ಲೆಗ್ಬೋದು ಕಾಕಜಿ ಕೊರಿಯರಿಗೆ ಹಾ ಅಪ್ಪಗ ಮಾಳದಕ್ಲು ಪಂಡೇರಿಗೆ ದಾನೆ ನಿಕುಲು ಕಂಬಳ ತಡ ಮಲ್ಪೋರಂದ್ ಅತ್ತೆ ಹ್ಮ್ ಹಾ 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 ನೀವು ನೇರ ಆರೋಪ ಮಾಳದಕ್ಲ ಮಿತ್ ಖಂಡಿತ ಮಾಡದಕ್ಕೆ ಮಲ್ಕೊಳ್ಳ ಅಂಚೇನಿ ಒಂಚೂರು ತಡ ಆತ ಮಾಡದಕ್ಕೆ ಮಲ್ಕೊಳ್ಳ ಅಂಚೇನಿ ಎಂಜಿನ ಮತ್ತೆ ಅಕ್ಕೆಲ್ಲ ತಡ ಮಾಡ್ಕೊರಿ ಇವ್ರು ಕೊಣಪುಣ ಜಿಗಂತಗ ಇಂದೇ ಇಂದೇ ಈ ವಿಷಯಕ್ಕೆ ಏನೋ ಒಂದು ಒಟ್ಟು ಪಾತ್ರ ಹುಡ್ಚಿ ಏನತ್ತೆ ಉಲ್ಪ ಯಾರು ಉಳ್ಳೇರಿ ಹಾ ಶೇಖರನ್ ಉಳ್ಳೇರಿ ಮೂಲೆ ಉಳ್ಳೇರಿ ಹಾ ಐಕೆ ಪಂಡಿನಿ ಎದುರುಡೆ ಯಾರಿಗೆ ವಿಷಯ ಒಂದೇ ನಿಮಿಷ ಅಪ್ಪನ್ನೆ ಸಾರಿ ಪಂಡೇರಿಗೆ ಕಂಬಳ ತಡ ಪುಣು ಪಣ್ಪುಣು ಪಂಡೇರ್ ಹಾ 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 ಎಂಚ ತಡ ಪುಣು ದಾಯ ತಡ ಪುಣುದು ಅಕಲೆಗಲ ಗೊತ್ತುಜ್ಜಿ ಬುಡ್ಪ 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 ಉಡ್ಪಲೆಪ್ಪ ತಡ ನಿನ್ನ ಕತೆ ಬೊಕ್ಕ ಬಾತಿರ್ಗ ಅವನ್ ಪಣಂದುಲ್ಲೇರಿ ಪಾತ್ರ ಹೊಡಿಸಿ ಹೊಂಟೆ ಹ್ಮ್ ಅಂಚ ಅಕುಲು ಪಂಡೇರ್ ನಿಮಿತ್ತ ಅಕಲ್ ನಿಮಿತ್ತ ಆರೋಪ ಅತ್ತು ಖಂಡಿತ ಅತ್ತಾವು ವಿಷಯದಾದ ಕೆಂಡ ಕಂಬಳ ಮೂರನೇ ಪೆರುಮುಡದ ಕಂಬಳ ತಡ ಅಂಡು ಅತ್ತೆ ಏರ್ ನಿಮಿತ್ತ ಜವಾಬ್ದಾರಿ ಹೊರಿಸೋರು ಇದು ಏರ್ನೇ ಕಾರಣೀಕರ್ತೀರಿ ಅದು ಪನ್ನಗ ಪಂಡ ಅప్పుడు ಕಮಲ ಮಲ್ಪವನಕ್ಲೆ ವ್ಯವಸ್ಥೆ ಸರಿ ಇಜ್ಜಿ ಅತನ ಎರುವ ಕೊನವನ್ನಗ ತಡ ಕಂಬಳ ಮಲ್ಪವನಕುಲು ಓಡೆ ಮುಟ್ಟಾಕ್ಲಿಕ್ಕೆ ಜವಾಬ್ದಾರಿ ಅಂತ ಪಂಡ ಕಂಬಳಗೆ ಎರ್ಲು ಜಪ್ಪು ನೇಟ ಹಾಕ್ಲಿಕ್ಕೆ ಜವಾಬ್ದಾರಿ ಜವಾಬ್ದಾರಿ ಎರ್ಲು ಜತ್ತಿ ಬೊಕ್ಕ ಕರೆಕ್ ಅಂದ ಮಾತೆರೆಕ್ಲ ಜವಾಬ್ದಾರಿ ಖಂಡಿತ ಅವು ಹಾ ನೇನೊಂದು ಅರ್ಥ ಮಲ್ತರ ಉಂಡಮ್ಮ ಅತ್ತೆ ಕಂಬಳ ಸಮಿತಿ ರೀತೆ ಕೋಡ ಜವಣ ಮಾತ ಅವ್ಲು ಕರೆಕ್ಟ್ ಇತ್ತಿರ ಅವ್ಲು ಅಂದ ಇತ್ತೇರಿ ಇತ್ತೇರಿ ಬೊಕ್ಕ ಹಾ ಗುರ್ತದಾಂತನಕ್ಲು ಏರಿಯಾ ಬಣಿರ ಎಣ್ಣೆ ಒಂದು ಪಂಪನಕ್ಲು ಉಳ್ಳೇರು ಉಳ್ಳೇರಿ ಖಂಡಿತ ಅಂಡು ಇಚ್ಚಾರ ಇತ್ತೇರಿ ಇತ್ತೇರಿ ಅಪ್ಪಗ ಅಕಲು ವ್ಯವಸ್ಥೆಗೆ ಇತ್ತಿನಕ್ಲು ದಾಯ ಏನು ಜರಮ್ಮ ಅತ್ತೆ ಕಂಬಳಗ್ ತಿಂಗಳು ಗಟ್ಟಲೆ ಬೆಂದದು ಕಂಬಳ ಸಂಘಟನೆ ಮಲ್ತದು ಕರೆ ನಿರ್ಮಾಣ ಮಲ್ತದು ಎರ್ಲು ಕಂಬಳಗ್ ಕರೆಗೆ ಜಪ್ಪುನ ಇಟ್ಟ ಕಂಬಳ ಸಂಘಟನೆ ಅಂದು ಐದು ಬೊಕ್ಕ ನಂಗೆ ಮಾತೆರೆಗ್ಲ ಜವಾಬ್ದಾರಿ ಉಂಡು ಖಂಡಿತ ಉಂಡವು ನೇನ್ ನಮ್ಮ ಅರ್ಥ ಮಲ್ತರು ಅಂದು ಎರೆಗಣ್ಣೊಂದು ಎಡ್ಡೆ ಸಂಗತಿ ಇನ್ನು ಗೊತ್ತಾತಂಡವರ ಚಪ್ಪಾಳೆ ಕೊಡ್ಲಿ ಹಾ ಖಂಡಿತ ಅವು ಅವು ಕೆಲವು ಅಂಚಾಗ್ಲಿ ಇಪ್ಪು ಬರತ್ತಾ ಹಾ ಹೆಂಗೆ ಜವಾಬ್ದಾರಿ ಇದ್ದೀವಿ ಮಸ್ತ್ ಜನ ಇಪ್ಪು ಕಂಬಳಗ್ ಬತ್ತಿ ಬೊಕ್ಕ ಹಾ ನಮ್ಮನ್ನೇನು ಪ್ರತಿ ಸರ್ತಿರ ದಾಯಕನ್ ಪಂಡ ಈ ಮನುಷ್ಯ ಇತ್ತಿದ ಕಾಲದ ಮನುಷ್ಯಗೆ ಸರಿ ಬಿಡ್ಪ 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 ಈ ರೈನೇ ಪಂಡ್ಬಿಟ್ಟು ಬಿಡ್ತೀಯ ಪಕ್ಕಡೆ ಅತ್ತ ಪಂಚಾಯತ್ ವಿಷಯ ಅಂಚ ಅಂತ ಉಂಟು ಸಿಎ ಬೆಂಗಳೂರು ಕೆಲಸ ಮಾಡುತ್ತಿದ್ದಾರೆ ಆತ್ಮೀಯ ಮಿತ್ರೆ ಅವರ ಸಹೋದರಿ ಶ್ರೀಯುತ ಮೋಹನ್ ದಾಸ್ ಶೆಟ್ಟರ್ ಕುಟುಂಬ ಸಮೇತವಾದ ವೇದಿಕೆಗೆ ಆಗಮಿಸುವಂತಿದ್ದಾರೆ ಗೌರವಾನ್ವಿತ ಮೋಹನ್ ದಾಸ್ ಶೆಟ್ಟರ್ ಬೊಕ್ಕ ಅವರ ಇಲ್ಲದಕ್ಕೆ ಕಕ್ಕೆಪದವರ ತಲೆ ಎಂಬುದೇ ವರ್ಷದ ನಮ್ಮ ಜೋಡಿದರೆ ಕಂಬಳ ಕೊಟ್ಟಾಗ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರದಲ್ಲ. ಚಿನ ಸಮ ಮಲ್ಪ ಅಡಿಗೆ ಸರಿ ಮಲ್ಪೆ ಸಮ ಮಲ್ಪೆ ಪಂಡ್ರ ಸರಿ ಮಲ್ಪಡೆ ಆಗಿ ದುಮ್ಮದ ದಿನಕುಲೇಡು ಒಂಜಿ 4 ವರ್ಷದ ಪಿರೌಡು ಹಾ ಪಲ್ಲೆ ಒರಿ ಗಿಡವನ್ನ ಏತಿ ಇರ್ಲಿನ ಗಿಡವಡು ಅದೇ ಒರಿ ಮಾದಾಪುಡ್ ಪೋನಾರ ಏತಿ ಇರ್ಲಿನ ಮಾದಾಪುಡೋಡು ಒಂದು ಇಂಚ ಮಾತೊಂಜಿ ಸಂಗತಿ ಮಲ್ದಿತ್ತ ಅದ್ನ ಇನ್ನಿದ ಕಂಬಳದ ಪರಿಸ್ಥಿತಿ ತುಲೆ ಎಂಚ ನಿಜಾನ ವರ್ಷತ್ತು ಪುರ ಶ್ರೀನಿವಾಸ ಗೌಡ್ರಿ ಹಾ ಆಜಿ ಜೊತೆ ಇರ್ಲಿನ ಗಿಡದ ಫೈನಲ್ ಪ್ರವೇಶ ಮಲ್ದಿರ್ ಅದೇ ಇನ್ನೊಂದು ದಾಖಲೆ ಖಂಡಿತ ಅವು ಆರ್ನಮಿತ್ತು ಮಚ್ಚರುಡು ಈ ಕತೆ ಬರೊಂದಿಜ್ಜ ಚ ಬಲ್ಯವು ಆಂಡ ಹಾ ಕಂಬಳ ತಡ ಪುನೆ ಕೊಂಜಿ ಕಾರಣ ಉಲ ಉಂಡು ಅದೇ ಅಂದ ಅಂದ ಒರಿ ಗಿಡ್ಪಣೆ ಅರೆ ಪುರ್ಸೊತ್ ಬೋಡು ಬೋಡು ಬೇರೆ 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 ಗಿಡ ಆಪುಜಿದೆ ಆಪುಜವು ನಾನೊಂದು ಆ ಹುಡುಗನ ಆರೋಗ್ಯದ ಪರಿಸ್ಥಿತಿ ನಮ್ಮ ಆಲೋಚನೆ ಮಲ್ಪಡು ಯೋಚನೆ ಮಲ್ಪಡಾಗುನು ಪಾರ್ನಗದ ಲಾಯ್ಕ್ ತೋಜುಂಡು ಮಾತಲ್ಲ ಅಂದು ಅಂದ್ ಅಂಡ ಆರೋಗ್ಯದ ದೃಷ್ಟಿಡ್ಲ ಆಲೋಚನೆ ಮಲ್ಪಡು ಮಲ್ಪಡಾಪುಣು ಒಂಜಿ ಸೀನಿಯರ್ ಏರು ಗಿಡವನು ಜೂನಿಯರ್ ಏರ್ಲನ್ ಗಿಡವನು ಅಡ್ಡ ಫಲ ಒಂಜಿ ಬುಡ್ದು ಪಕ್ಕ ಮಾತ ಏರ್ಲನ ಗಿಡದೆ ಖಂಡಿತ ಅಪ್ಪಗ ಗಿಡವನಕಲ ಸಂಖ್ಯೆ ಜಾಸ್ತಿ ಆವಡು ಒಂದು ನಮ್ಮ ಒಂಜಿ ಆಲೋಚನೆ ಉಂಡು ಅಭಿಪ್ರಾಯ ಮಾತು ಉಲ್ಲ ಕಂಬಳ ತಡಾಪನೆ ಕೊಂಜಿ ಕಾರಣ ಉಲ್ಲ అవుಲ ಗುಟ್ಟುಡಿ ಪಡೆಯಲ್ಲ ಪಣ್ಕೊಂಡು ಬಿಡ್ಚಿ ಹಿರಿಯಂಕ್ಲ ಮಾತ್ರ ಹೋತು ಕೇಳಿನಕ್ಲ ಕೇಳೊಂದು ಇಪ್ಪೇರು ಮೈಕಡಂತ ನೀನು ಪಂಡ್ರೆ ಬಲ್ಲಿ ಮಾಡಪಣ್ಣ ಪಂಡದ ಆತಿಜಿ ಅಂಚ ಏರು ಎಲ್ಲ ಗಿಡವನಕ್ಲ ಸಂಖ್ಯೆ ಜಾಸ್ತಿ ಆವಡು ಅಂದೆ ಅಪ್ಪಗ ಕಂಬಳ ಬೇಗ ಮುಗಿಪಿ ಆಪು ಅದೇ ಈ ಬೇಗ ಸುಧಾರಣೆ ಮಲ್ಪನೆ ಕೊಂಚ ಕಾರಣ ಯಾನ್ ಪನ್ನೊಂದಿಪ್ಪನು ಪನ್ನೆ ಮಾತಾ ಕೊಡ್ಪನ ಕುಲ್ಲಂಚನೆ ಅದೇ 4 5 ಜೊತೆ 6 ಜೊತೆ ಇರ್ಲೇನು ವಹಿಸ್ಕೊಂಡು ಇರು ಛೇ ನಾಯರ್ದು ಇರ್ಲೇನು ಖಂಡಿತ ಆಮೇಲೆ ಬಲ್ದ ಇರ್ಲಿಕ್ಕೆ ನಮ್ಮ ಪಣ್ಪಕ 5 ಗಂಟೆಗೆ ತಯಾರಾದ ಬರೋಡು ಬರೋಡು ಮೂಲು ಮಾತಾ ಕೊಡ್ಪನ ಜವಾಬ್ದಾರಿ ಇಪ್ಪುಡು ಅದ್ಲೆ ಮಸ್ತ್ ಎಲ್ಲುಲ್ಲ ಅವನು ಮರಳು ಸುತ್ತು ಬಲ್ಲು ಸುತ್ತೋಡು ಇರ್ಲೇನು ಎರುತ್ತ ಯಜಮಾನ್ರ ಅವಳು ಕಾಪುನು ಮುಕ್ಲೇನು ಛೇ ಅಂಚಾದ ಎರ್ಲು ಕರೆಕ್ಟ್ ಬನ್ನಾಗ ತಡ ಆಪುನು ಒಂದು ರಡ್ನೇ ಕಾರಣ ಲೆತ್ತೆಲ್ಲ ಬರ್ಪುಜೇರು ಬಲೆ ಬಲೆ ನಿಖಿಲ್ ಬಲೆ ಈಗ ಅಂತ ಅವಳು ಪಣ್ಣಂದಿ ನಿಖಿಲ್ ಬಲ್ಲೆ ಅಂತ ಎಂಗಳು ಪಣ್ಪ ಬಲೆ ಇಂಚಿತ್ತಿನ ಎಲ್ಲೆಲ್ಲಿ ಒಂದೊಂದು ಕಾರಣ ಕಂಬಳ ತಡ ಕಾರಣ ಅಪ್ಪ ಖಂಡಿತ ನೀನು ಮಾನಸಿಕವಾದ ದಾಯಕೆಂದ ಈ ವಿಚಾರದಾಯಕ ಈತ ವಿಸ್ತಾರವಾದ ಪಂಡಿನ ಉದ್ದೇಶದಾದ ಕೇಂಡ ಇನಿ ನಾನು ಕೋಡೆಲವರ ಈ ಪಾತ್ರವನ್ನು ಪಂತೆ ಇನಿ ಒಂಜಿ 15 ವರ್ಷ ಹೊಡೆದು ಸ್ವಲ್ಪ ವರ್ಷದ ಮುಟ್ಟದ ಜವಣೇರು ಕಂಬಳದ ಆಸಕ್ತಿ ತಕ್ಕಲೇ ಓ ಮಣಿಪೊಚ್ಚು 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 ಬಿಡುಪಲ್ಲಿ ಎಂಗ್ಲ ಪಾತೆರ್ಜೆ ನಿಖಿಲ್ ಬುಡ್ಲೆ ಏರು ಬುಡ್ಲೆ ನಿಖಿಲ್ ಪಕ್ಕ ನಿಖಿಲ್ ಪಾತೆರಾತು ಆಪೈ ಆಪೈ ಮೇಲೆ ಏರು ಫಿರ ಮೇಲೆ ಹಲೋ ಪಕ್ಕಡ ನಿಂಚೆ ಮತ್ತ ಮಲ್ಪ ಸರಿ ಆತ ಬುಡ್ರಿ ಅಣ್ಣಗಡಿಗಳು ಅಂಚೆ ಮಲ್ತಾನ್ರ ಅನ್ನ ಸಾಕಾರ ಕೊರ್ಲೆ ಆಪುಜಿನ ಆಪುಜಿ ಸುರುಕೆ ಪಲ್ಲೆ ಅತ್ತು ಸಾಕಾರ ನಾನು ಬಾರಿ ಮಲ್ಲ ಸಾಕಾರ ಬುಡ್ಚಿ ಬುಡ್ಚಿ ಎಲ್ಲಿ ಅವು ಅದೊಟ್ಟು ಯಾರು ಅಂದ ಪಾತೆ ಕೆಲವು ಎಂಚಿನಲ್ಲ ಬಯ್ಯ ಮುಟ್ಟ ಕಂಬಳ ಬಲ್ತಾರೆ ನನ್ನ ಬಾರಿ ಮಲ್ಲ ಸಾಕಾರ ದಾಯಗ ಹಾಗೆ ಕತ್ತಲಡು ಮುಂಜೆ ಅವಳು ಆತೆ ಓ ಕತ್ತಲಡು ದುಂಬು ಕತ್ತಲ ಯಾವ ನೀ ಅಬ್ಜ ಆ ವಿಷಯ ಹೇಳ್ತಾನೆ ರಾಜಣ್ಣ ಎಲ್ಲ ಗತ್ತಿಗೆ ಬರ್ಪ ಇರೋದಕ್ಕೆಲ್ಲ ಎರು ಸರಿ ಇಜ್ಜಿ ಆಯ್ತಾ ಮಲ್ಪ ಮಾರ ಸರಿ ಮಲ್ತ ಪಣದಿಲ್ಲ ರಾತ್ರಿ ಇಲ್ಲ ಫ್ಲಾಗ್ ಪಂಪೇರು ಬಿಡ್ರ ಯಾನು ಗಂತಡ್ಲ ಬತ್ತು ಇತ್ತದವಳು ಎಂಗ್ ವಿಷಯ ಗೊತ್ತುಂಡು ಅನ್ನ ಅನ್ನ ಗಂತದ ಸಂಗತಿ ಗೊತ್ತಿಜ ಅಂತ ಮುನ್ ಪಾತೇರು ಮತ್ತು ಖಂಡಿತ ಆತ ಮುಲ್ಪತ್ತು ಕೆಲವು ಅಂಚ ಅಂಚದ ಎರಡನೇ ಬುಡ್ರೆಗಿಜ್ಜ ಬಲೆ ವಲ್ಪಾಡಿ ಹಾಲಾಜಿ ತಕ್ಕಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಪಾತಿಲ್ಲ ಹೊಸ ಮನೆ ತಕ್ಕಲು ಒಂದು ಪಂಡ ಜನಕುಲೆಗಲ್ಲ ಮರತ ಬೋಪನು ಬುಡ್ಚಿ ಪಾತೆ ವಾಹ್ ಎರ್ಲು ಕರೆಕ್ಟ್ ಉಲ್ಲ ಅನ್ಪಂಡು ಎರ್ಬೇತಿದೇ ಕತೆ ಪಾತೆ ಎನ್ನು ಬುಡ್ಸತ್ತ ಪನ್ನೇ ಪನ್ಪಣ ಅಂತ ಅವು ಈರು ಯಾನತ್ತು ಆ ಮುಲ್ಪ ಕತೆ ಅಂಚತ್ತ ಭಲೇ ಜೀವನ್ ಜ್ಯೋತಿ ಬಸ್ ಬಾರಿ ವರ್ಷ ಡ್ರೈವಿಂಗ್ ಮಲ್ತು ಆ ತರಕ್ಕೆ ಬರೋದಿಲ್ಲ ಸ್ಟೇರಿಂಗ್ ವಾಮೇಕ್ ಹಾಕೊಂಡು ವೈಟೆ ಹೋಗ್ಬಿಡು ತೋಡಿದ್ದೆ. ಹ್ಮ್. ತಲೆ. ಅತ್ತ ಆಪುಜಿ ಬಣ್ಣ ಆಪಣ ಹಲೋ. ಸರಿ ಮಲ್ಪ ಆಪುಜಿ ಹೆಂಗೆ ಓ ಅಣ್ಣ ಓ ಅಕ್ಕಲ ಹಾ ಏರ್ ಮತ್ತ ಮಾತ ಮಂಜು ಮೈತಿ ಮಧುವಣ್ಣ ಲವಣ್ಣ ಇಲ್ಲ ಆತ ಮಧುವಣ್ಣ ಪಿರಲ್ಲ ಆರತ್ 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 ಓ ಆರ ಆತ್ ಆರ ಅಸಿಸ್ಟೆಂಟ್ ಆರು ಪಿರೋಡ್ಲೆ ಆರು ಪಿರೋಡ್ಲೆ ರೀ ಹಂಕರ್ ಜಾಲ ಓ ಹಂಕರ್ ಜಾಲ ಶ್ರೀನಿವಾಸ ಶೆಟ್ರು ತಾನೆ ಅಣ್ಣ ಬಲೆ ಬಲೆ ರಡ್ಡು ಪಲ್ದಕ್ಕಲ್ಲ ಒಟ್ಟಿಗೆ ಬಲೆ ಒಟ್ಟಿಗೆ ಬಲೆ ಬಲ್ಲೆ ಲೆತ್ತೊಲ್ನೆ ನಿಖಲ್ ಲೆತ್ತೊಲ್ನೆ ಬಲೆ ಒಟ್ಟಿಗೆ ಬಲೆ ದಾಯ ನಮ್ಮ ಅಂಚೆ ಬಾಲ್ಪಣ ಲೆತ್ತೊಲ್ನೆ ಲೆತ್ತೊಲ್ನೆ ಪಾತೆರಂದೆ ಕುಲ್ದ ಓ ಪಾತೆರಂದೆ ಕುಲ್ದ ಲೆತ್ತು ಅಂತ ಹೇಳ್ಬೇಕಂಜ ಲೆಪ್ಪನೆ ಅಂತ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಹಲ್ದಾನ್ರೇರು ಧರ್ಮ ಕರೆಟೆ ಸತ್ಯ ಕರೆಟೆ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ರೇರು ಅಡ್ಡಪಲಾಯದ ಫೈನಲ್ the ಸ್ಪರ್ಧೆ ಧರ್ಮ ಕರೆತ ಧರ್ಮ ಕರೆತ ಧರ್ಮ ಕರೆತ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಹಲ್ದಾನ್ರಲ್ಲಿ ಎಣ್ಮನೆ ವರ್ಷದ ಕಕ್ಕೆ ಬದೌದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಅಡ್ಡಪಲಾಯದ ವಿಭಾಗದ ಒಂದನೇ ಬಹುಮಾನ. ಸತ್ಯ ಕರೆಟ್ ಬತ್ತಿನ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನಲ್ಲಿಗೆ ಅಡ್ಡಪಲಾಯದ ವಿಭಾಗದ ಎಣ್ಮನೆ ವರ್ಷದ ಕೂಟದ ಎರಡನೇ ಬಹುಮಾನ. 9 13 9 70 ಒಂದನೇ ಬಹುಮಾನದ ತೀರ್ಪು ಪಡೆದ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಹಲ್ದಾನ್ರನ್ನ ಅಡ್ಡಪಲಾಯದ ಪಲಾಯಿಡಿ ಮುಟ್ಟಿನಾರು ಬೈಂದೂರು ಮಹೇಶ್ ಪೂಜಾರ್. ಎರಡನೇ ಬಹುಮಾನದ ತೀರ್ಪು ಪಡೆದ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ ಪಲಾಯಿಡಿ ಮುಟ್ಟಿನಾರು ಬಂಗಾಡಿ ಕುಲ್ಮಾನು ಲೋಕಯ್ಯ ಗೌಡ್ರು. ಏರಾಣ್ಲ ಚಪ್ಪಾಳೆ ಮಿನಿ ಬೊಟ್ಟುಂಡ ಜಾಗಿರ್ತೆ ಗೊತ್ತದಂತೆ ನೆನಪದಂತೆ ಪೋಪುಂಡು ಇಕ್ಲಿ ನಿರ್ಣಯ ಏನ್ ಬರ್ತೀರಿ ಬಲದ ಮಿಜಾರು ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ವಜನ್ ನಂಬರ್ದಲ್ಲಿ ಸತ್ಯ ಕರೆಕ್ಟ್ ಬಿಡ್ತಾರೆ. ಮಿಜಾರು ಪ್ರಸಾದ್ ಎ ಬೊಕ್ಕ ಬಿ ಇರ್ಲ ಫೈನಲ್ ಪ್ರವೇಶ ಮಾಡ್ತದ ಸ್ವರೂಪು ಎ ಇರ್ಲೇನು ಬಿಡ್ತಾರೆ. ಹಲೋ, ಈ ವರ್ಷದ ಕಂಬಳ ಅಕೇರಿದ ಕೂಟ ಅಕೇರಿದ ಕೂಟ ಮಿಜಾರು ಪ್ರಸಾದ್ ನಿಲಯ ಎ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂದನೇ ನಂಬರ್ ತರಲಿಗೆ ಎಣ್ಮನೆ ವರ್ಷದ ಕಕ್ಕೆ ಪದವು ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಬಲ ಬಲ ವಿಭಾಗದ ಒಂದನೇ ಬಹುಮಾನ. 8 78. ಹಲೋ, ಹೊರಜೋರದ ದಾಟಿ 100 ಮೀಟರ್ ಅಡಿ 8.96 ರೆಕಾರ್ಡ್ ಕೊಡೋರ ರೀಬ್ರೇಕ್ ಮಾಡ್ತಾರೆ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು. 8 78 ದಾಖಲದ ಮಿತ್ತು ಕೂಡ ದಾಖಲೆ. ಈ ದಾಖಲೆ ಮಾತ್ರ ಬರೀ ನಾನು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು. ಇನಿ ನಮಕ್ ಬಾರಿಯಾತ ಖುಷಿಯಾಪನ ಸಂಗತಿ ಅದಕ್ಕಿಂದ ಪಲ್ಲೆ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಎಂದು ಪಣಪುನ ಒಂದು ಸಂಗತಿ. ಇನಿ ಕಂಬಳದ ಈ ದಾಖಲೆ ಮಿತ್ತು ದಾಖಲೆ ಮಲ್ತೊಂದು ಇಲ್ಲಿ ಕರಾವಳಿ ಜಿಲ್ಲೆದ ಹುಸೇನ್ ಬೋಲ್ಟ್ ಪಣಪುರ ಪ್ರಶಸ್ತಿನ ಗೆದ್ದುಂಟಾರೆ ಕಂಬಳ ಕ್ಷೇತ್ರಡು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು. ಬಾರಿಯಾತ ಸಂತೋಷದ ದಕೆಂಡ ನಮ್ಮ ಇರ್ಲು ಕರಾವಳಿ ಜಿಲ್ಲೆದ ಇರ್ಲು ಈತ ಸ್ಪೀಡ್ ಪಾರ್ವತ್ತ ನೆಕ್ವರ ಪ್ರತ್ಯೇಕವಾದ ಚಪ್ಪಾಳೆ ಕೊಡೋಣ. ಮಿಜಾರು ಪ್ರಸಾದ ನಿಲಯ ಬಿ. ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಧಾನ ಶೆಟ್ಟರ್ನ ಬಲ್ಲದ ಮಲ್ಲ ವಿಭಾಗದ 2ನೇ ನಂಬರ್ನಲ್ಲಿ 8ನೇ ವರ್ಷದ ಕಕ್ಕೆ ಬಲವುದ ಸತ್ಯಧರ್ಮ ಜೋಡು ಕಮ್ಮಳಕೊಡದ 2ನೇ ಬಹುಮಾನ. 2ನೇ ಬಹುಮಾನದ ತೀರ್ಪು ಪಡೆಯಿನ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ ಗಿಡನಾರು ಮಾರ್ನಾಡು ರಾಜೇಶ್. కొంచెం ಚಪ್ಪಾಳೆ ಕೊರಲಿ ಮಾರ್ನಾಡು ರಾಜೇಶ್ ಭಾರಿಯಾದ ಮೆಟ್ಲು ಮಲ್ತಿನಾರು. ಸಮಯ 9:98. ನಾವರದಲ್ಲಿ ಭಾಗವಹಿಸೋಣ 77 ಜೊತೆಯಲ್ಲಿ ಫೈನಲ್ ಪ್ರವೇಶ ಮಲ್ತದೆ. ಪ್ರಥಮ ದ್ವಿತೀಯ ಬಹುಮಾನದ ಸ್ಪರ್ಧೆಗೆ ಕರೆಕ್ಟ್ ತಯಾರಾಗಿದ್ದಾರೆ. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರನ 2 ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್. ಮೂಡಬಿದ್ರೆ ನ್ಯೂ ಪಡಿವಾಲ್ ಸ್ತುತಿ ಹಾರ್ದಿಕ್ ಪಡಿವಾಲ್ ನೆರಳು ಧರ್ಮ ಕರೆಕ್ಟ್. ಕರಿನ ಪೆರುಮುಡದ ಕಂಬಳಡು 6ನ ದಾಖಲೆನೇ ಯಾರು ಮೀರಿನಾರು ಮೀರಿದು 8.96 ರೂಪಾಯಿ. ಇನ್ನು ಕೂಡ ಅವೇನು ಮೀರಿದು 8.78 74 74 78 ಸಾರಿ 8.78. ನಮ್ಮ ಕರಾವಳಿ ಜಿಲ್ಲೆದ ಈ ಕಂಬಳೋತ್ಸವ ತೂಯಿನಕ್ಲು ಬೇತೆ ಉರುಟು ಬತ್ತಿನಕ್ಲು ನಮಕ್ ಮಾತ್ರ ಕತೆ ಗೊತ್ತುಂಡುದೆ. ಲೈವ್ ಉಡುತು ಒಂದಿಪ್ಪುನಕ್ಲು ಲೈವ್ ಉಡುತು ಒಂದಿಪ್ಪುನಕ್ಲು ಇನ್ನು ವಿದೇಶ ಉಡುತು ಬರ್ಪಿನಕ್ಲು ಮಾತ್ರ ಈ ಸ್ಪೀಡ್ ಬಗ್ಗೆ ಭಾರಿಯಾತ ಆಲೋಚನೆ ಮಲ್ಪೇರು. ಅದೇ ಇನ್ನು ನಮಕ್ ನಮ್ಮ ಸಮಾಧಾನಕ್ಕೂ Usain bolt compare ಮಲ್ಪ ಅಂಡ ಅವು ಪ್ರಪಂಚದ ದಾಖಲೆ ಅಂದ್ ನಮ್ಮ ದಾಖಲೆ ದಾದ ಇತ್ತಿನ ಈ ಕರಾವಳಿ ಜಿಲ್ಲೆಗೆ ಸೀಮಿತವಾದ. ಉಸೇನ್ ಬೋಲ್ಟ್ ಪಂಡ ಪಂಡ ಎಡ್ಡೆ ಒಂಜಿ ಸ್ಪೀಡ್ the ಮನುಷ್ಯನ ಶ್ರೀನಿವಾಸ ಗೌಡ್ರಿಗೆ ನಮ್ಮ ಕಂಪೇರ್ ಮಲ್ಪನ ಹೋಲಿಕೆ ಮಲ್ಪನ ಆತಿ. ಉಸೇನ್ ಬೋಲ್ಟ್ ಮೀರ್ಸದಿನ ಸ್ಪೀಡ್ ನಮ್ಮ ಎನ್ನೆರಗಿಜ್ಜಿ ಅವು ದಾಯಕಿ ಎನ್ನೆರಗಿಜ್ಜಿ ಪಂಡ ಇನ್ನು ಒಂಜಾತ ರಾಷ್ಟ್ರ ಮತ್ತೆ ಉಸೇನ್ ಬೋಲ್ಟ್ ಅವರಿ ಪ್ರಪಂಚದ ಓಟಗಾರೆ ಶ್ರೀನಿವಾಸ ಗೌಡ್ರು ನಮ್ಮ ಕರಾವಳಿ ಜಿಲ್ಲೆದ ಓಟಗಾರ ಸ್ಪೀಡ್ ಪಾರ್ವೇರು ಅವನಂತ ಸಂತೋಷದ ಸಂಗತಿ. ಅಚ್ಚ ನಮ್ಮ ಹೋಲಿಕೆ ಮಲ್ತದೆ ಸಮಾನವಾದ ಪಾರ ಸಾಧ್ಯತೆ ಒಂಜಿ ಅತ್ತ ಅಂದ್ ಪ್ರಕಟಿಸವು. నేను ಕೆಲಸ ದಪ್ಪ ಅರ್ಥ ಮಲ್ತರು లేరు. ಉಸೇನ್ ಬೋಲ್ಟ್ ಶ್ರೀನಿವಾಸ್ ಗೌಡ್ರ ಕಂಪ್ಯಾರಿಸನ್ ಎಂಚ ಅದೇ ಅವು ಅತ್ತೆ ಅತ್ತು ಪಣ್ಣಗ ಉಸೇನ್ ಬೋಲ್ಟ್ ನ ಪುದರ್ ಪಂಡಿಪ್ಪ ಖಂಡಿತವಾದ ಪನೋಡೆ ಆಪು ದಾಯಕನ್ ಪಂಡ ಈ ಸ್ಪೀಡ್ ದಲ್ಲ ಎಲ್ಲಿ ಅತ್ತು ಅಂದ್ರೆ ಇಟ್ಟು ಭಾಗವಹಿಸೋನು ರಾಷ್ಟ್ರలు ಇಜ್ಜ ಅಂಚಾದ ಪಂಡ್ರೆ ಕಾಪುಜಿ ನಂಗೆ. ಅದೇ ಇನ್ನು ಜಮೈಕಾ ನಗರಿ ದೇಶ ಅತ್ತು ಊರು ಇಂಚ ಮಾತ ಇತ್ತನ್ನ ಐನ್ ಮಾತ ಹೋಲಿಕೆ ಮಲ್ತು ಪಣೋಲಿ ಅಂಚಾದು ಕರಾವಳಿ ಜಿಲ್ಲೆದ ಬಗ್ಗೆ ಐಟ್ಲ ನಮ್ಮ ಪೆರ್ಮೆದ ಕಂಬಳದ ಬಗ್ಗೆ ವೀರ ಕ್ರೀಡೆದ ಬಗ್ಗೆ ಅಶ್ವತ್ಥಪ್ಪರು ಶ್ರೀನಿವಾಸ ಗೌಡ್ರ ಉಸೇನ್ ಬೋಲ್ಟ್ ಅಂಚ ಏರಗಳ ಖುಷಿ ಆತಿ ಮಾತ್ರ ಪಾಪ ಪುಣ್ಯಾತ್ಮೆ. ತುಕ ವಿಸಿಲ್ ನಕಲೋರ ಖಾಲಿ ಚಪ್ಪಾಳೆ ಇರಲ್ಲ ಬಟ್ ನೋಡ್ತೀವಿ ವಿಸಿಲ್ ನಕಲೋ ವಿಸಿಲ್ ಮಾಡ್ಲಿಕ್ಕೆ ತುಕ ಇತ್ತೊಂತ ಸನ್ಮಂತ ಅದೇ ಯಾವ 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 ಬೊಕ್ಕ ಬಂದಿದ್ದೇನೆ ಯಾಪಣ ಅವು ಸುಮಾರು ಜನ ಉಳ್ಳೇರು ವಿಸಿಲ್ಡ್ ಸುಮಾರು ನಮ್ಮಂಡೆ ವಿಸಿಲ್ ಉಂಡಿಗೆ ಐಟ್ಲ ಭಾರಿಯಾತ ಪಿರೋಡು ಈ ಹಳ್ಳಿಲಿ ಮತ್ತೆ ಹಿರಿಯಕ್ಕಲು ಪಡಂತೀರು ಕಲ್ವ ವಿಸಿಲ್ ಉಂಡಿಗೆ ಅವು ಎಂಚಿನ ನನ್ನ ಮಕ್ಕಳು ಗೊತ್ತುಜ್ಜಿ ಅಣ್ಣ ಅಂಚಿನ ಐಡಿಯಾ ಇತ್ತಿನ ಏನಲ್ಲ ಕಲ್ವ ವಿಸಿಲ್ ಎಂಚದವ್ರ ಪಾಡ್ಲಿಗೆ ಒಂಜೊಂಜಿ ಶೈಲಿ ವಿಸಿಲ್ ಬಾರ್ವೇರ್ ಅದೇ ಅಂದಂದು ಕಲ್ವ ವಿಸಿಲ್ಗೆ ಕಲ್ವೇರನ್ ಗಿರಿಪುರಾನ ಕಲ್ವೇರನ್ ಲೆಪ್ಪುನಾನ ಆಹಾ ಅವ ಅಕ್ಕಲಕ್ಕಲಿಗೆ ಸೂಚನೆ ಕೊಡ್ಪೆ ಒಂದು ಇದು ಪಾತಿ ರೋಡ್ಚು ಮೂಲ ಮೋನ ಪಣ್ಣೆ ಪಣ್ಣೀರು ಅಂದಿಂದು ಇತ್ತರತ್ತ ಇತ್ತೆ ಪಾಡುಚೇರಿ ವಿಸಿಲ್ ದಯಪಂಡ ಕಲ್ವೆ ಅಂತ ಗೊತ್ತಾಗ್ಬಿಡತ್ತ ಅಂದ ಒಂತೆ ಜನ ಉಳ್ಳೇರು ಅದೇ ಅವು ಅಂಚ ಅತ್ತಿಗೆ ಮೌನ ಪಣ್ಣೆ ಪಂಡೇರು ಈ ಕಲ್ವ ವಿಸಿಲು ಎಂಚ ಅನ್ಪಂಡ ಕಲ್ವೇರ್ನ ತಂಡ ಇಪ್ಪುಣತೆ ಅಕ್ಲೆಗ್ ಸೂಚನೆ ಕೊರ್ಪುಣ ಅಕ್ಲೆಗ್ ಸೂಚನೆ ಕೊರ್ಪುಣ ವಿಸಿಲು ಕಲ್ವ ವಿಸಿಲು ಒಂಜ ಬಲ್ಪರ ಇಜ್ಜಿನ ಉಂತಾರ ಅಂದ್ ಐತೆ ಅದೇ ಈ ಕೈಕಂಜಿಲಿಗೆ ಮತ್ತೆ ಒಂಜಿ ಬೊಂಕ ಕಟ್ಟದ ಬುಡ್ಪುನ ಒಂದು ಕ್ರಮ ಇಜ್ಜಾಂಡ ಈ ಬೆದ್ರದ ಎಕ್ಕರಡ್ಡು ಬಲ್ಲಡು ಕಟ್ಟದವು ಕೈಕಂಜಿ ಮೇವೊಂದಿ ಪುನಗ ಶಬ್ದ ಅವಳು ಕೈಕಂಜಿ ಓಲು ಉಂಡೊಂದು ನಾಟ್ರೆಗೆ ಅನುಕೂಲ ಆಪುಣ ಒಂದು ಪಣ್ಪುನ ಒಂಜಿ ಸಂಗತಿ ಇತ್ತುಂಡು ಐಕ್ ಬೊಂಕ ಅಂದ್ ಪುದರ್ ತೋಟು ಇನಿ ಬೊಂಕ ಅವು ಎಂಚಂದ್ ಮಲ್ಪುರೆ ಗೊತ್ತುಜ್ಜಿ ಈ ಗಾಡಿದ ಚಕ್ರಗು ತಿಕ್ಕವನಂಚಿನ ಒಂಜಿ ಮಣಿನ ಆಡದು ಕೈಕಂಜಿಲ್ ಒಲ್ಪ ಬೊಕ್ಕ ಊರುಗು ಮೇರೆ ಬಿಡಪುನ ಕೈಕಂಜಿಲ್ ಇಜ್ಜ ಬಣಕ ಸತ್ಯ ಕರೆಟ್ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರನ ಧರ್ಮ ಕರೆಟೆ ಮೂಡಬಿದ್ರೆ ನೀವು ಪಡಿವಾಲ್ ಸ್ತುತಿ ಹಾರ್ದಿಕ್ ಪಡಿವಾಲ್ರನ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರಿ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರನ ಇರ್ಲಿನ್ ಗಿಡವೇರು ಪೆರಿಂಜೆ ಪ್ರಮೋದಿರು ಮೂಡಬಿದ್ರೆ ನೀವು ಪಡಿವಾಲ್ ಸ್ತುತಿ ಹಾರ್ದಿಕ್ ಪಡಿವಾಲ್ರನ ಇರ್ಲಿನ್ ಗಿಡವೇರು ನಿಕುಲ್ ಪಿದಾಡ್ನೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಎರಡನೇ ನಂಬರ್ದಲ್ಲಿ ಸತ್ಯ ಕರೆಟುಲ್ಲ ಧರ್ಮ ಕರೆಟು ಮೂಡುಬಿದ್ರೆ ನೀವು ಪಡಿವಾಳ್ಸ್ ಸ್ತುತಿ ಹಾರ್ದಿಕ್ ಪಡಿವಾಳ್ರನೇರುಲ್ಲ ವಿಜಾರೋಷತ್ಪುರ ಶ್ರೀನಿವಾಸ ಗೌಡ್ರೆ ಮೂಡುಬಿದ್ರಿ ನೀವು ಪಡಿವಾಳ್ ಸ್ತುತಿ ಹಾರ್ದಿಕ್ ಪಡಿವಾಳ್ರನ ನಾಯರ್ದಲ್ಲಿ ಗಿಡವಿಲೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಎರಡನೇ ನಂಬರ್ದಲ್ಲಿ ಗಿಡವಿಲೆ ಉಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ಟರ್ ಪೆರಿಂಜ ಪ್ರಮೋದಿರು ಮೂಡುಬಿದ್ರೆ ಗಿಡವೇರು ಪೆರಿಂಜ ಪ್ರಮೋದಿರ ಸರಿ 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 ಕಕ್ಕೆ ಪದವುದ ಸತ್ಯಧರ್ಮ ಜೋಡಕರೆ ಕಂಬಳ ಆನಿ ಶುರುವಾಯಿ ನಡೆದು ಇನಿ ಮುಟ್ಟಲ್ಲ ಕೆಲವು ಊರುಡು ಕಂಬಳನೆ ಆವಂದನ ವರ್ಷೋಡ್ಲ ಸ್ನೇಹ ಕೂಟ ಅಂದ ಮೂಲ ಮಲ್ತದ ಕಂಬಳ ಮಲ್ದಿನಕ್ಳು ಕಂಬಳಗಲ ಈ ಊರುಗಲ ಈ ಊರ್ದ ಪುದರ್ಗಲ ಆ ಕಾಲೋಡು ಕೊಡೆಲ ಸಭೆಟ್ ಒಂಜಿ ಉಲ್ಲೇಖ ಆಂಡ್ ಅದೇ ಆ ಕಾಲೋಡು ಮಾರ್ಗ ಮತ ಸರಿದಾಂತನ ಕಾಲೋಡು ಕುಗ್ರಾಮ ಅಂದ್ ಪಣ್ಪನ ಉಳಿ ಕಕ್ಕೆ ಪದವು ಈ ಪರಿಸರ ಹೊಡೆದು ಪಡ್ಡಾಯೂರು ರಘುವಣ್ಣೆ ಕಕ್ಕೆ ಪದವು ಕಿಂಜಾಲು ಜಯಶೆಟ್ರು ನಡುಮುಗರ್ ಗುತ್ತು ಕರುಣಾಕರ್ ಶೆಟ್ರು ಅಲ್ಲಿಪಾದೆ ಅಪ್ಪು ಯಾನೆ ಒಲೆರೆಂಡಿ ಸೇರು ಸಾಣೂರು ಪ್ರವೀಣ್ ಕುಮಾರ್ ಇಂಚ ಬುಡ್ದು ಬೋದಿತ್ತಿನ ಬೇಜಾರು ಮಲ್ ಪಡೆಯಲ್ಲ ಇಂಚ ಸುಮಾರು ಜನ ಈ ಕಕ್ಕೆ ಪದ ಹುಡುದು ತಯಾರಾದ ಬತ್ತಿನ ಒಂಜಾತ್ ಕಂಬಳ ಪಾಲ ಪಡೆಪನ ಇರ್ಲಿಂದ ಕುಳಿತೇವೆ ನನೊಂಜಿ ಕೇಂದ್ರ ಹೋಕೆಂಡ ಹೊಕ್ಕಾಡಿ ಗೋಳಿ ಹಕ್ಕೇರಿ ಕುಟ್ಟಿ ಶೆಟ್ರು ಹಕ್ಕೇರಿ ಆನಂದ ಶೆಟ್ರು ಇನ್ನು ಗಿಡ ಒಂದಿಪ್ಪುನ ಸುರೇಶ್ ಶೆಟ್ರು ನನೊಂಜಿ ಸುರೇಶ್ ಶೆಟ್ರು ಅವು ಪಂಡೆತಿ ಈ ಸಂಕ ಪಂಡಿ ಜೋರು ಮಲ್ಪುಣಿ ಆನಂದಿರು ಹೊರ ಪಂಡೆ ಏಪ ಪಂಡಿಗೆ ಈ ಪರಪ್ಪಣ್ಣ ಪತ್ತೊಂದು ಅಂದ ಕಂಬಳ ಮಲ್ಪುಣು ಹಕ್ಕೇರಿ ಆನಂದ್ ಶೆಟ್ರು ಪಂಟೇನು ಅಂಚ ಒಂಜೊಂಜಿ ಊರುಡ್ಲ ಒಂಜಾತ್ ಜನ ಕಂಬಳ ಆ ಊರುಗು ಪುದರ ಕಾಣತಿನ ಗಿಡವನ್ನ ಕುಳ್ಳಿ ಫೈನಲ್ ಸ್ಪರ್ಧೆ ಮನೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಎರಡನೇ ನಂಬರ್ದಲ್ಲಿ ಸತ್ಯಕರೆ ಧರ್ಮಕರೆ ಮೂಡಬಿದ್ರೆ ನೀವು ಪಡಿವಾಳ ಸ್ತುತಿ ಹಾರ್ದಿಕ್ ಪಡಿವಾಳ್ರನ್ನೆಲ್ಲ ಬಲ್ಲ ನಾಯರದಲ್ಲೇ ಫೈನಲ್ ಸ್ಪರ್ಧೆ ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಸತ್ಯ ಕರೆತ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ ಎರಡನೇ ನಂಬರ್ದಲ್ಲಿ ಎಣ್ಮನೆ ವರ್ಷದ ಕಕ್ಕೆ ಪದವದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಭಾಗವಹಿಸೋದನ್ನ ಸ್ವಲ್ಪತ್ತ 7 ಜೊತೆ ರೇಡಿ ನಾಯರ್ನಲ್ಲಿ ವಿಭಾಗದ ಒಂದನೇ ಬಹುಮಾನ ಚಪ್ಪಾಳೆ ಮಾತಾಡಲ ಧರ್ಮ ಕರೆಕ್ಟ್ ಬತ್ತನ ಮೂಡಬಿದ್ರೆ ನೀವು ಪಡುವ ಸ್ತುತಿ ಹಾರ್ದಿಕ್ ಪಡುವಲ್ರಲ್ಲಿ ನಾಯರ್ದ ಎಲ್ಲಿ ವಿಭಾಗದ 8ನೇ ವರ್ಷದ ಕೂಟದ 2ನೇ ಬಹುಮಾನ. ಚಪ್ಪಾಳೆ. 9:47 9:72. 1ನೇ ಬಹುಮಾನದ ತೀರ್ಪು ಪಡೆನ ಮರೋಡಿ ಕೆಳಗೆ ನಮ್ಮ ತೇಶ್ ಅಣ್ಣಿ ಪೂಜಾರ 2ನೇ ನಂಬರ್ ರಂಗಿಡನಾರು ಹೊಕ್ಕಾಡಿಗೌಡಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರಿ. ಚಪ್ಪಾಳೆ ಮದತ್ತಾರ. 2ನೇ ಬಹುಮಾನದ ತೀರ್ಪು ಪಡೆನ ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ ರಂಗಿಡನಾರು ಪೆರಿಂಜೆ ಪ್ರಮೋದಿರ್. ನಾವರ್ಧಮಲ್ಲ ವಿಭಾಗಡೆ 21 ಕೂಟದ ಭಾಗವಹಿಸಿ ನೀತು ಕೂಟದ ಫೈನಲ್ ಪ್ರವೇಶ ಮಲ್ತದೆ. ಪ್ರಥಮ ದ್ವಿತೀಯ ಬಹುಮಾನದ ಸ್ಪರ್ಧೆಗೆ ಕರಡಿ ತಯಾರಾಗಿದ್ದಾರೆ. ಮೂಲಿ ಸಂಕಪಣ್ಣನ ಕತೆ ಪೂರ ಎಣ್ಣೆ ಪೂರ ಬರೀತೀರ ಮೂಲ. ಪಟ್ಟಯ್ಯವರು ಗೊತ್ತು ಮಿಹಿರ್ ಸತ್ಯನಾರಾಯಣ ಶೆಟ್ಟಿ ನೆರಳು ಸತ್ಯ ಕರೆಕ್ಟ್. ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಫೆರ್ನಾಂಡಿಸ್ ನೆರಳು ಧರ್ಮ ಕರೆಕ್ಟ್. ಮಲ್ಲಮಟ್ಟದ ಸಹಕಾರ ಮತ್ತು ಎಂಗಳ ಕಾರ್ಯಕ್ರಮಕ್ಕೆ ಕೂಡ ಆಗಮಿಸದು ಶುಭನ ಹಾರೈಸಿದ್ದಾರೆ ಎಂಗಳ ಆತ್ಮೀಯ ಮಿತ್ರೆ ಶ್ರೀಯುತ ಭರತ್ ಕುಮಾರ್ ಶೆಟ್ಟಿ ಕೇರಿ ಪಾಲೆದು ಸಿಎ ಅದು ಬೆಂಗಳೂರು ಕೆಲಸ ಹೊಂದಿದ್ದಾರೆ. ಈ ಪೊತ್ತದ ವೇದಿಕೆಡೆ ಆರ್ನ ಸಹೋದರಿ ನೀರಾವರಿ ಇಲಾಖೆದ ಕಡೂರುದ ಸಹಾಯಕ ಇಂಜಿನಿಯರ್ ಆದ ಕೆಲಸ ಹೊಂದಿದ್ದಾರೆ ಶ್ರೀಯುತ ಮೋಹನ್ ದಾಸ್ ಶೆಟ್ಟಿ ಆರ್ನ ಕುಟುಂಬ ಸಮೇತವಾದ ಆಗಮಿಸದು ಈ ಪೊತ್ತದ ವೇದಿಕೆಡುಳ್ಳರೆ ಗೌರವಾನ್ವಿತ ಭರತ್ ಕುಮಾರ್ ಶೆಟ್ಟಿ ಕೋಡದ ಪೊರ್ತುಡು ಗೌರವಿಸ ಹೊಡಿತದೆ. ಅನ ತುರ್ತು ಕಾರ್ಯಕ್ರಮ ನಿಮಿತ್ತವಾದ ಪಾಂಡವರ ಕಲದ ಜಾತ್ರೆಗೆ ಕಾರ್ಯಕ್ರಮಕ್ಕೆ ಭಾಗವಹಿಸುವ ಸಭಾ ಕಾರ್ಯಕ್ರಮದ ಮತ್ತೊಡ ನಿರ್ಗಮಿಸಿದ ಆ ಪೊರ್ತುಡಾರಣೆಗಳ ಸ್ಮರಣಿಕೆ ಕಂಬಳದ ಬೆತ್ತ ಶಾಲು ಪಾಡದ ಗೌರವಿಸ ಅಸಾಧ್ಯ ಏನಿರ್ತದೆ. ಈ ಪೊರ್ತುಡು ಎಂಗಳೊಟ್ಟಿಗೆ ಪಾಲ್ಗಿದ್ದ ನಂಚಿನ ಆನ ಸಹೋದರಿ ಮೋಹನ್ ದಾಸ್ ಶೆಟ್ಟಿನೇ ಆನ ಪರವಾದ ಗೌರವಿಸೋಡು ಪಂಡது ಕಂಬಳದ ವ್ಯವಸ್ಥಾಪನಾ ವ್ಯವಸ್ಥೆದ ಪ್ರಮುಖರ ಅಂಚಿನ ಶ್ರೀಯುತ ಶಿವಾನಂದ ಮೈರ ಮೆರಡ ವಿನಂತಿನ ಮಂತ್ರದಲ್ಲ ಈ ವರ್ಷದ ಕಂಬಳದ ಮಹಾಪೋಷಕರಾದ ಮಲ್ಲ ಮಟ್ಟದ ಪಣವದ ಸಕಾಯನ ಕೊರತು ಎಂಗಳೊಟ್ಟಿಗೆ ಕಂಬಳ ಮನ್ಪರೆ ಇಚ್ಛಾನು ಪಲ್ಪನೆ ಆರೇ ನೆನಪು ಮಂತದ ಕಂಬಳ ಮಂತಲಕ್ಕೆ ನಮ್ಮ ಕಂಬಳ ಮನ್ಪುಗಾನ್ ಪಲ್ಪನೆ ನೆನಪು. ಓ ದಾದಾ ನಾರು ಪಗಾರ ಒಂದುಲ್ಲೇರು. ಓ ನಾವೇರು ಪಗಾರ ಒಂದುಲ್ಲೇರು. ಕಡೂರು ಜಿಲ್ಲೆದ ಸಹಾಯಕ ಇಂಜಿನಿಯರ್ ಆದ ಕೆಲಸ ಮಂತದಲ್ಲಿ ಆರೆ ಪತ್ನಿ ಅಮ್ಮನ ಸಮೇತವಾದ ಕುಟುಂಬ ಸಮೇತವಾದ ಬರ್ತದೆ ಈ ಕಾರ್ಯಕ್ರಮದ ವೇದಿಕೆಡೆ ಉಪಸ್ಥಿತರುಳ್ಳರೆ ಗೌರವಾನ್ವಿತರನೆ ಪೂರ್ತಿನ ಮಾತ ಕಮಲಾಭಿಮಾನಿ ಬಂಧುಗಳ ಪರವಾದ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸಬಹುದು. ಹಲೋ ಓ ಸುರುಕು ಸತ್ಯಕರ ತೇರ್ಲೇನು ಬಿಡ್ತಾವ ಆಯ್ತು ಬರೀಕ್ ಧರ್ಮಕರ ತೇರ್ಲೇನು. ಸರಿ ಮುಡ್ಪಲ್ಲ ಈಗ ತಡಮಲ್ ಪೊಡ್ದು ಇಜ್ಜತ್ತ ಇದು ತಡಮಲ್ ಬರೀಜಿ ನಾವೇರು ಪಗಾರನು ಬಿಡ್ಬುಣೆ. ಕೊಟ್ಟರೆ ಪಡ್ಡಯೂರು ಗೊತ್ತು ಮಿಹಿರ್ ಸತ್ಯನಾರಾಯಣ ಶೆಟ್ಟರ್ನೆರಳು. ಪಡ್ಡಾಯೂರು ಗೊತ್ತು ಮಿಹಿರ್ ಸತ್ಯನಾರಾಯಣ ಶೆಟ್ಟರ್ನೆರಳಿಗೆ 8ನೇ ವರ್ಷದ ಕಕ್ಕೆ ಪದವರ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ನಾಯರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ. ದಾಲ ಯಾರೊಂದು ಪರ ಪುಳಿತ ಮರ ಕುರುಕಲೆ ಕಾಣು ಚಪ್ಪಾಳೆನ್ ಬಂಡ ಅಂಚನ ಅವೊಂದು ಜೋಸಿಡ್ ಬೊಟ್ಟೋಡು ಒಂದು ಕೈನು ಆ ರೋಡ್ದ ಮಿತ್ತು ಪಾಡ್ದು ಬೋಡ ಬೊಡ್ಚಂದು ದಾನೆ ಏಕದಾಲ ದುಡ್ಡು ಖರ್ಚುಂಡ. 1ನೇ ಬಹುಮಾನದ ತೀರ್ಪು ಪಡೆಯನ ಪಡ್ಡಾಯರು ಗೊತ್ತು ಮಿಹಿರ್ ಸತ್ಯನಾರಾಯಣ ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಫೆರ್ನಾಂಡಿಸ್ ನಾಗಮಲ್ಲರು. ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಫೆರ್ನಾಂಡಿಸ್ 8ನೇ ವರ್ಷದ ಕಕ್ಕೆ ಪದವದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ನಾಯರದ ಮಲ್ಲ ವಿಭಾಗದ 2ನೇ ಬಹುಮಾನ. 1ನೇ ಬಹುಮಾನದ ತೀರ್ಪು ಪಡೆಯನ ಪಡ್ಡಾಯರು ಗೊತ್ತು ಮಿಹಿರ್ ಸತ್ಯನಾರಾಯಣ ಶೆಟ್ಟರ್ನ 2ನೇ ಗಿಡ ವಿಶ್ವ ಮಿಜಾರ ಶೆಟ್ಟಪುರ ಶ್ರೀನಿವಾಸ ಗೌಡ್ರು. 2ನೇ ಬಹುಮಾನದ ತೀರ್ಪು ಪಡೆಯನ ಸರಪಾಡಿ ಮೇಗಿನ ಬಳ್ಳಿ ಕೆಳಗಿನ ಬಳ್ಳಿ ಲಿಯೋ ಫೆರ್ನಾಂಡಿಸ್ ಗಿಡತ್ನಾರು ನಕ್ಕರೆ ಗಿರೀಶರು. ಚಪ್ಪಾಳೆ ಬುಟ್ಲಿ ಪಾಪ ಬೊಕ್ಕಾಣ್ಲ ಪಾರ್ ಬತ್ತಿ ಪಾಪ ಎಡ್ಡೆ ಹುಡುಗಿ. ದಯದೀದು ಬಹುಮಾನ ಪಡೆಯಿನ ಎರ್ಲೆನ ಯಜಮಾನರನಕ್ಲು ಎರ್ಲೆನ ಗಿಡತ್ತಿನಕ್ಲು ತೀರ್ಪುಗಾರರಾದ ಸಾಕಾರ ಮಲ್ತಿನಕ್ಲು ಮಾತೆರ್ಲ ಬಹುಮಾನ ವಿತರಣದ ಕಾರ್ಯಕ್ರಮಕ್ಕೆ ವೇದಿಕೆಗೆ ಬರಡು. ಬಹುಮಾನ ವಿತರಣದ ಕಾರ್ಯಕ್ರಮ ಮಾತೆರ್ಲ ಪಾಲು ಪಡೆದು ಕಾರ್ಯಕ್ರಮ ಪೊರ್ಲು ಮಲ್ತುಕೊಳ್ಳೋದು ವಿನಂತಿಸ ಒಂದುಲ್ಲ. ನಮನ ಎಮ್ಮೆ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಬಯಲಕಂಬದ ಒಂಜಿ ಬಹುಮಾನ ವಿತರಣಾ ಕಾರ್ಯಕ್ರಮಕ್ಕೆ ನೆರವೇರಲು ನಮನ ಎಣಿಕ ಇಂಥ ಎನ್ಮನೆ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಬಯಲಕಂಬದ ಯಶಸ್ವಿಯಾರೆ ಕಾಣಿಕರ್ತರ ನೆಚ್ಚಿನ ಶ್ರೀ ಶೇಖರ್ ಶೆಟ್ಟಿ ಮಾಲಾ ಆನಂದ ನಿಲಯ ಇನ್ನಿತ ಇನ್ನಿತ ಒಂಜಿ ಆತ ಎರುಳು ಕಟ್ಟದು ಎಣ್ಣೆ ಕಡೆ ನಾನು ಎಂಕೋ ಪೂರ ಫೈನಲ್ ಜಾತಿ ಪೋನಗ ಅಲ್ಪ ಮೈಕ್ ಕೊಡಿಕೆ ಉಂಟು ನಮ್ಮ ರಾಜ ನೆಂಚಿನ ಪಂಡೇರು. ನಮ್ಮ ಒಂಜಿ 19 ಗಂಟೆಗೆ ಮುಚ್ಚಿನ ವ್ಯವಸ್ಥೆ ಅಂಚಿನ ಇಳಿತೊಂಜಿ ಈ ಇಂಥ ಜನ್ಮನ ಒಂದು ಯಶಸ್ಸಿಗೆ ಎರುಳು ಕಟ್ಟದು ಬೇಡ ಬೆಳಿಬೋದು ಇರಬೇಕು ಇಂಥ ಐವತ್ತು ಬರ್ತು ಪಾಪ ಪ್ರತಿಯೊಂದು ಸಮಸ್ಯೆ ವ್ಯವಹಾರದಪ್ಪ ನನ್ನ ಮಾತನ್ನ ಒಳ್ಳೆಯದು ಕಟ್ಟಪಟ್ಟದ ರಾಮಾಂಜನೇಯ ಬೆಳವರ ಬೆಳವರ ಬೆಳಗದ ಗೌರವದ ಅದನ್ನು ನಮ್ಮ ನಮ್ಮ ಅಭಿಮಾನ ಹೇಗೆ ವ್ಯವಸ್ಥೆ ಅದು ಸಾಧಾರಣ ತಪ್ಪಾಗಿದ್ದರಿಂದ ಹೇಗೆ ನಮ್ಮ ಮಹಾಕಾಲನು ರಾಮಾಂಜನೇಯ ದೇವರು, ಈ ಗ್ರಾಮ ದೇವರು, ಈ ಸೀಮಾ ದೇವರಂತೆ ಆರೋಗ್ಯ ಒಂಜಿ ಕಾರಣೆತ್ತಿನ ಬಹುಮಾನ ವಿತರಣೆ ಕಾರ್ಯಕ್ರಮ ಬೊಕ್ಕರು ನೇಮಕ ಮಂತಾರೆ ನಮ್ಮ ನಮ್ಮಲ್ಪರ್ದು ಬೇತ ಕಾರ್ಯಕ್ರಮ ಪಾರಿತಿಂತಾರ ಆರಿಗೆ ಪ್ರೀತಿಪೂರ್ವಕವಾದ ಎನ್ಮನೆ ವರ್ಷದ ಸತ್ಯಧರ್ಮ ಜೋಡುಕರ ಬಯಲು ಕಮ್ಮಲಿಗೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ವಹಿಸು. ಅಣ್ಣ ರಾಜೀವ ಶೆಟ್ಟಿ ದೇದಿದ್ದು ವೇದಿಕೆದ ಮಿತ್ತು ಬಲೆ ಇನಾಮ್ ಭಟ್ನ ಲೇಸನೆ ಸುಧಾರ್ಥ ಗೌಡ ಬಂದ ವಿನಂತಿ ಮತ್ತೊಂದಲೆ ಗೌರವಾನ್ವಿತ ರಾಜೀವ ಶೆಟ್ಟಿ ಕಂಬಳ ಸಮಿತಿದ ಪ್ರಧಾನ ತೀರ್ಪುಗಾರ ಇನಾಮ್ ಭಟ್ನ ಲೇಸನೆ ಸುಧಾರ್ಥ ಗೌಡ ಬಂದ ವಿನಂತಿ ಮತ್ತೊಂದಲೆ ದೇದಿದ್ದು ವೇದಿಕೆದ ಮಿತ್ತು ಬರಡೊಂದು ವಿನಂತಿ ಮತ್ತೊಂದಲೆ ಪೊರ್ತು ಕಡೆಸಿದನು ಮಾತ ಇರುತ್ತ ಇರುತ್ತ ಈ ವರ್ಷದ 8ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಪ್ರಥಮ ಬೊಕ್ಕ ದ್ವಿತೀಯ ಸುರೂತ ಬೊಕ್ಕ ರಡ್ಡನೆ ಇನಾಮುಗೆ ತೊನ್ನಂಚಿನ ಮಾತ ಎರುತ್ತೆ ಜಮಾನ್ಯ ನಕಲೆ ದೈದಿದು ವೇದಿಕೆದ ಮಿತ್ತು ಬಲೆ ಎರು ಗಿಡೈ ನಕಲೆ ಸುರೂತ ಇನಾಮು ಬೊಕ್ಕ ರಡ್ಡನೆ ಇನಾಮು ಪಡೆಯಿನ ಎರು ಗಿಡೈ ನಕಲ ದೈದಿದು ವೇದಿಕೆದ ಮಿತ್ತು ಬಲೆ ಬಂದು ವಿನಂತಿ ಮತ್ತೊಂದಲ್ಲ ಬಹುಮಾನ ಪಟ್ನ ಲೇಸಿಡ್ ಶ್ರೀಯುತ ಚಿದಾನಂದ ರೈ ಕಕ್ಯ, ಶ್ರೀಯುತ ವಸಂತ ಸಾಲ್ಯಾನ್ ರಾಮನಗರ, ಶ್ರೀಯುತ ಸುರೇಶ್ ಮೈರ, ಶ್ರೀಯುತ ಲತೀಶ್ ಕುಕ್ಕಾಜೆ, ಶ್ರೀಯುತ ಕುಸುಮಾಧರ ವರ್ಕಿ, ಶ್ರೀಯುತ ಚಂದ್ರಶೇಖರ್ ಬಂಗೇರ ಡಚ್ಚಾರು, ಶ್ರೀಯುತ ವಸಂತ ಡಚ್ಚಾರು, ಶ್ರೀಯುತ ಶಾಂತ ಪೂಜಾರಿ ಅಡ್ಡದಡ್ಕ, ಶ್ರೀಯುತ ಸಂಜೀವ ಪೂಜಾರಿ ತಿಂಗಳಾಡಿ, ಶ್ರೀಯುತ ಜಸ್ಟಿನ್ ಥಾಮಸ್ ಪಟ್ಲ ನಿಖಿಲ್ ಮಾತೆರ್ಲ ಒಟ್ಟು ಸೇರೋಡು ಬಹುಮಾನ ಪಟ್ನ ಲೇಸಿನ ಬಹುಮಾನ ಪಟ್ನ ಲೇಸಿನ ನಿಖಿಲ್ ಪಾಲುದಾರರವರು ಬಂದು ವಿನಂತಿ ಮತ್ತೊಂದಲ್ಲ. ಆರುಮುಡಿ ಶಶಿಕಾಂತ್ ಶೆಟ್ ಅನ್ನ ಇರ್ಲ ಬಹುಮಾನ ಪಟ್ನ ಲೇಸಿನ ಎಂಕಲೊಟ್ಟಿಗೆ ವೇದಿಕೆ ಪಾಲಿಗೆ ತೊಂಡು ಬಂದು ವಿನಂತಿ ಮತ್ತೊಂದಲ್ಲ. ಯುವಕ ಮಂಡಲ ನಡುಮುಗರದ ಅಧ್ಯಕ್ಷರು ಶ್ರೀಯುತ ದಯಾನಂದ ಪೂಜಾರಿ ಮುಂಡೇಲು, ಬಿಜೆಪಿ ಬಂಟ್ವಾಳದ ಮಾಧ್ಯಮ ಪ್ರಮುಖರು ಶ್ರೀಯುತ ರಂಜಿತ್ ಪೂಜಾರಿ ಮೈರಾ, ಹೀಗೆ ಮಾತೆಲ್ಲ ಬಹುಮಾನ ಪಟ್ಟ ಲೇಸಿಡು ಒಟ್ಟು ಸೇರೋಡು ಸಭಾ ವೇದಿಕೆಗೆ ಬಡ ಬಂದು ವಿನಂತಿ ಮಾಡೋದಲ್ಲ ದಯದಿದೆ ಆಯ್ನಾತ್ ಬೇಗ ಬಹುಮಾನ ಪಟ್ಟ ಲೇಸಿನ ಸುಧಾರಿ ಪರಿಪೂರ್ಣ ಇರ್ತದೆ. ಹೀಗೆ ಮಾತೆಲ್ಲ ಒಟ್ಟು ಸೇರೋಡು ಬಂದು ವಿನಂತಿ ಮಾಡೋದಲ್ಲ. ರಾಜಯೋಗ ಸರಪಾಡಿ ನಿತ್ತ ಮಾಲಕರು, ಸರಪಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರು, ಸೇವಾ ಸಹಕಾರಿ ಬ್ಯಾಂಕ್ದ ನಿರ್ದೇಶಕರು, ಈ ವರ್ಷದ ಕಂಬಳಗೆ sounds book lightings ಪೂರ್ಣ ವ್ಯವಸ್ಥೆಯನ್ನು ಮಂತುಕೊಂಡಾರೆ ಶ್ರೀಯುತ ಧನಂಜಯ ಶೆಟ್ಟಿ ಅನ್ನ ಈರ್ಲ ವೇದಿಕೆಗೆ ಬರಡು ಬಂದು ವಿನಂತಿ ಮತ್ತೊಂದಲೆ. ಈ ಪೊರ್ಲದ ವೇದಿಕೆ ಬೊಕ್ಕ ಶಾಮಿಯಾನದ ಮಾತ ವ್ಯವಸ್ಥೆಯನ್ನು ಮಂತುಕೊಂಡಾರೆ ಶ್ರೀಯುತ ಪ್ರಶಾಂತ್ ಪೂಜಾರಿ ನೇಲೆಪಲಿಕೆ ಎಸ್ ಟಿ ಸ್ವಾಮಿಯನ ನೇಲೆಪಲಿಕೆದ ಮಾಲಕರು ದೈದಿದು ಇರ್ಲ ಬಹುಮಾನ ಪಟ್ಟಣ ಹೆಸರು ಪಾಲಿಗೆ ತೊಂಡು ಬಂದು ವಿನಂತಿ ಮತ್ತೊಂದಲ್ಲ. ದೈದಿದನ್ನ ಇರು ಯಜಮಾನರ ನಕಲು ಬಹುಮಾನ ಗೆಂದ ನೆಚ್ಚಿನ ಇನಾಮು ಗೆಂದ ನೆಚ್ಚಿನ ಇರು ಯಜಮಾನರ ನಕಲು ಬಹುಮಾನ ಪಟ್ಟಣ ಹೆಸರು ದೈದಿದು ವೇದಿಕೆ ಮಿತ್ತು ಬರಡು ಎರು ಗಿಡ ನಕಲ್ಲ ದೈದಿದು ವೇದಿಕೆ ಮಿತ್ತು ಬರಡು ಬಂದು ವಿನಂತಿ ಮತ್ತೊಂದಲ್ಲ. ಕಂಬಳದ ತೀರ್ಪುಗಾರರಾದ ಕೋಡೇರಿ ದಿನಿಮುಟ್ಟ ಎಂಕಲ ಕಂಬಳದ ಪೊರ್ಲುಗು ಬೆರಿಬಲ ಆದ ಸಕಾಯ ಕೊರ್ನಂಚಿನ ಮಾತ ಕಂಬಳ ಸಮಿತಿ ದಕ್ಕಲ್ಲ ದೈದಿದೆ ಈ ಪೊರ್ತುದ ವೇದಿಕೆ ಎಂಕಲೊಟ್ಟಿಗೆ ಪಾಲ್ಗೆ ತೊಟ್ಟು ಬಂದು ವಿನಂತಿ ಬಂತು ಅಂತಲ್ಲ ತೀರ್ಪುಗಾರ ಮಂಡಳಿದ ಮಾತಿರಲ್ಲ ದೈದಿದ ವೇದಿಕೆ ಮತ್ತು ಬಲೆ ಶ್ರೀಯುತ ರಾಜೀವ ಶೆಟ್ಟಿ ಅಪ್ಪಯ್ಯನೆ ಒಲೇರನ್ ದೇಶ ಶ್ರೀಯುತ ಸತೀಶ್ ಕುಮಾರ್ ಒಸ್ವಾರು ಶ್ರೀಯುತ ಸುಧೀಶ್ ಕುಮಾರ್ ಆರಿಗೆರೆ ಶ್ರೀಯುತ ಸುದೀಪ್ ಶಿರ್ಲಾಲು ಮಾತೆಲ್ಲ ಮಾತೆಲ್ಲ ತೆಗೆದಿದ್ದು ವೇದಿಕೆ ಮಿತ್ತು ಬಡ ಬಂದು ವಿನಂತಿ ಮತ್ತೊಂದಲ್ಲ. ಈ ಪೊರ್ಲ ಕಮ್ಮಲ ಕೂಟದ ಆಯೋಜನೆಗೆ ಎಂಗಳೊಟ್ಟಿಗೆ ಬೆರಿಬಲ ಅಧಿಪ್ರಚನ ಈ ಬರ್ಕಿ ಜಾಲದೆಲ್ಲ ದಕ್ಲೆ ಏನಾಡಿ ತಿಂದಾಂಡ ಶ್ರೀಯುತ ಲೋಕನಾಥ್ ಬರ್ಕಿ ಜಾಲು ಈ ಚಿಂದಾಂಡ ತುಕ್ರಪ್ಪ ಗೌಡರು ಎರಡಿತ್ತ ಹದಿದು ವೇದಿಕೆ ಮಿತ್ತು ಬಲೆ ಪೊರ್ಲದ ಕಂಬಲಕೂಟದ ಆಯೋಜನೆದ ಬಹುಮಾನ ಪಟ್ಟಲೆ ಶ್ರೀ ಮಲ್ಲ ಬಿನ್ನರಾದ ಪಾಲ್ಗೆ ತುನಂಚಿನ ಶ್ರೀಯುತ ತುಷಾರ್ ಭಂಡಾರಿ ಪುಣಿಕೆದರಿ ತುಳುನಾಡ ಕನ್ಸ್ಟ್ರಕ್ಷನ್ ಪುಣಿಕೆದರಿ ನಿತ್ತ ಮಲಕಿರಿ ತಿಂದಲ್ಲ ದೈದಿದು ವೇದಿಕೆ ಮಿತ್ತು ಬಲೆ ಪಡೆದು ವಿನಂತಿ ಮತ್ತು ಬಲೆ. ಬಹುಮಾನ ಪಟ್ಟಲೇಸಿದ ಮಲ್ಲ ಬಿನ್ನರ್ ನಕಲು ಶ್ರೀಯುತ ಸುರೇಶ್ ಪೂಜಾರಿ ಮೈರ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಉಳಿ, ಶ್ರೀಯುತ ಚಿದಾನಂದ ರೈ ಕಕ್ಕಿ ಉಪಾಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಉಳಿ, ಶ್ರೀಯುತ ವಸಂತ ಸಾಲ್ಯಾನ್ ರಾಮನಗರ ಗ್ರಾಮ ಪಂಚಾಯತ್ ಸದಸ್ಯರು ಉಳಿ, ಶ್ರೀಮತಿ ಗುಲಾಬಿ ಮಾಡೋಡಿ ಗ್ರಾಮ ಪಂಚಾಯತ್ ಸದಸ್ಯರು ಉಳಿ, ಶ್ರೀಯುತ ಶ್ರೀಮತಿ ರೇವತಿ ಮುದಲಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರು ಉಳಿ, ಶ್ರೀಯುತ ಶಾರದಾ ಜಿನ್ನಪ್ಪಗೌಡ ಗ್ರಾಮ ಪಂಚಾಯತ್ ಸದಸ್ಯರು ಉಳಿ, ಶ್ರೀಯುತ ಲಕ್ಷ್ಮಣ ಭಂಡಾರಿ ಪುಣಿಕೆದರಿ ಪ್ರಗತಿಪರ ಕೃಷಿಕರು, ಶ್ರೀಯುತ ಶಿವಪ್ಪ ಪೂಜಾರಿ ಜೇಡಬೆಟ್ಟು ಪ್ರಗತಿಪರ ಕೃಷಿಕರು, ಶ್ರೀಯುತ ಕೇಶವ ಪೂಜಾರಿ ಕುಕ್ಕಾಜ ಪ್ರಗತಿಪರ ಕೃಷಿಕರು, ಶ್ರೀ ತುಷಾರ್ ಆರ್ ಭಂಡಾರಿ ಪುಣಿಕೆದರಿ ತುಳುನಾಡ ಕನ್ಸ್ಟ್ರಕ್ಷನ್ ಪುಣಿಕೆದರಿ, ಶ್ರೀಯುತ ಕುಸುಮಾಧರ ವರ್ಕಿ ಉದ್ಯಮಿಗಳು ಮಂಗಳೂರು, ಶ್ರೀಯುತ ಜಯಾನಂದ ಗೌಡ ಪೆರುಗಾಲು, ಶ್ರೀ ಪುರಂದರ ಕುಕ್ಕಾಜ ಮಾಜಿ ಅಧ್ಯಕ್ಷರು ಶ್ರೀ ರಾಮಾಂಜನೇಯ ಗೆಳೆಯರ ಬಳಗ ರಿಜಿಸ್ಟರ್ಡ್ ಮಹಿಳಾ, ಶ್ರೀ ಪ್ರದೀಪ್ ಶೆಟ್ಟಿ ಕಿಂಜಾಲು, ಶ್ರೀಯುತ ನಾರಾಯಣಗೌಡ ಮಾಮಾಹಿ, ಶ್ರೀಯುತ ಲಿಂಗಪ್ಪಗೌಡ ಮಾಮಾಯಿ, Ravi Shetty Bolya, Sandesh Acharya PW ಗುತ್ತಿಗೆದಾರರು ಪುಂಜಾಲಕಟ್ಟೆ, ಶ್ರೀ ಪುಷ್ಪಾನಂದ ಮೋರ್ಜೆ ಪಿಡಬ್ಲ್ಯೂ ಗುತ್ತಿಗೆದಾರರು, ಶ್ರೀ ಸದಾನಂದ ಪೂಜಾರಿ ಮೊದಲಾಡಿ, ಶ್ರೀ ಜಯ ಪೂಜಾರಿ ಮಾಮಾಯಿ ಪ್ರಗತಿಪರ ಕೃಷಿಕರು, ಶ್ರೀ ದರ್ರಪ್ಪ ಪೂಜಾರಿ ಮೈರ, ಶ್ರೀ ಸಂಜೀವ ಪೂಜಾರಿ ತಿಂಗಳಾಡಿ, ಶ್ರೀ ಸುಮಂತ್ ಕೇರಿಯ, ಶ್ರೀ ದಯಾನಂದ ಮಂಡಲ ಅಧ್ಯಕ್ಷ ಯುವಕ ಮಂಡಲ ನಮಗಳು, ಚಂದ್ರಶೇಖರ ಮಾಲಕರು ಅಚ್ಚು ಚಿಕನ್ ಸೆಂಟರ್ ಕಟ್ಟಿಪ್ಪದು ಮುಗ್ಲು ಮಾತೆಲ್ಲ ಬಹುಮಾನ ಪಟ್ಟ ಹೆಸರು ಪೊರ್ತದ ವೇದಿಕೆ ಏಕಲೊಟ್ಟಿಗೆ ಪಾಲಕಿ ತೋಡು ಬಂದು ವಿನಂತಿ ಮತ್ತದಲ್ಲ ಅಣ್ಣ ದಯದೀದು ನಿಗ್ಲಿ ವೇದಿಕೆ ಮಿತ್ತು ಬಲೆ ಕಂಬಳದ ಕರ ನಿರ್ವಹಣೆ ಕರ್ಣ ಎನ್ಮ ವರ್ಷದ ಬೊಕ್ಕಲ ಎಂಕಲೊಟ್ಟಿಗೆ ಸಾಕಾರ ಮತ್ತೊಂದು ಇಪ್ಪಿನಾರು ಶ್ರೀಯುತ ಮೊನಪ್ಪ ಸಾಲ್ಯನ್ ಕಟ್ಟಿಪದವು ಅಣ್ಣ ದಯದೀದು ವೇದಿಕೆ ಮಿತ್ತು ಬರಡು ಅಯ್ಯನ ಜೊತೆಟ್ಟು ಕಂಬಳದ ಪೂರ್ಣ ನಿರ್ವಹಣೆ ಸಾಕಾರ ಮತ್ತೊಂದು ಇಪ್ಪ ಶ್ರೀಯುತ ಗೋಪಾಲ್ ಶೆಟ್ಟಿ ಆರ್ಲ ದಯದೀದು ವೇದಿಕೆ ಮಿತ್ತು ಬೋರ್ಡ್ ಬಂದು ವಿನಂತಿ ಮತ್ತೊಂದಲ್ಲ. ಮಾತಾ ವಿಭಾಗದ ಇನಾಮು ಗೆದ್ದ ಇರುತ್ತೆ ಚಮ್ಮನೆ ದಾಖಲನ ದಯದೀದು ವೇದಿಕೆ ಮಿತ್ತು ಬರಡು ಐನ ಜತೆಟ್ಟು ಎರುಗಿಡ ನಂಚಿನ ಇನಾಮು ಗೆಂದನ ಎರುಗಿಡ ನಂಚಿನ ಕಲೆ ದಯದೀದನಿಗೆಲ್ಲ ವೇದಿಕೆ ಮಿತ್ತು ಬರು ಬಂದು ವಿನಂತಿ ಮತ್ತೊಂದಲ್ಲ. ಅಪ್ಪೆ ಮಹಾಕಾಳಿಡ ಅನುಗ್ರಹ ಆಶೀರ್ವಾದ ನಟ್ಟೊಂದು ಎಂಗಲ್ನ ಆರಾಧನೆದ ರಾಮಾಂಜನೇಯ ದೇವರನೆ ಭಕ್ತಿರು ಸುಗಿತೊಂದು ಗ್ರಾಮದ ಗ್ರಾಮ ದೇವರೇ ಅಪ್ಪೆ ಪಂಚತುರಿಗೆನೆ ಹುಲಿ ಗೋಪಾಲಕೃಷ್ಣ ದೇವರನೆ ಭಕ್ತಿಡಿ ಮನಸಾರೆ ಸ್ತುತಿಸ ಒಂದು ಈ ಗ್ರಾಮಗೂ ಸಂಬಂಧಪಟ್ಟಂತೆ ಮೈರದ ಬರ್ಕಿಜಾಲದ ಈ ಮಣ್ಣದ ಮಾತ ದೈವ ದೇವರನೆ ಭಕ್ತಿದ ಹೊರಟು ಭಕ್ತಿಡಿ ಸುಗಿತೊಂದು ರಾಮಾಂಜನೇಯ ಗೆಳೆಯರ ಬಲಗ ರಿಜಿಸ್ಟರ್ಡ್ ಮೈರ ನೆತ್ತ ಜವಣ್ಯ ನಟ್ಟಿನ ಎನ್ಮನೆ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕಂಬಳ ಬಯಲುಕೋಟ ಬಾರಿ ಪೊರ್ಲುದ ರೀತಿ ನಡೆತದೆ ಕೋಡೆ ಬೊಲ್ಪುಗು ಉದ್ದೀಪನದಲ್ಲಿ ನಡೆತದೆ ಈತ ಪುಟ್ಟು ಮುಟ್ಟಲ್ಲ ಬಾರಿ ಪೊರ್ಲುದ ರೀತಿ ನಡೆತದೆ ನಮ್ಮ ಇನಾಮು ಪಟ್ಟಣ ಲೇಸಿಗೆ ನಮ್ಮ ಮಾತೆಲ್ಲ ಒಟ್ಟಾತ ಈ ಪೊರ್ತುಡು ನಿಗ್ಲೇನೆ ಎನ್ಮನೆ ವರ್ಷದ ಕಟ್ಟಿಪದವರು ಕಂಬಳಕೋಟದ ಇನಾಮು ಪಟ್ಟಣ ಲೇಸಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವ ಒಂದು ವೇದಿಕೆದ ಮಿತ್ತಿತ್ತಂಚಿನ ಮಾತ ಗಣ್ಯರ ನಕ್ಲೇನೆ ಅಭ್ಯಾಗತರ ನಕ್ಲೇನೆ ಶ್ರೀಯುತ ಶಿವಾನಂದ ಮೈರ ಸ್ವಾಗತ ಮಂಟಪದ ಜೊತೆಟ್ಟು ಈ ಕಂಬಳದ ಪೊರ್ಲುಗು ಕರಿಣ ಪತ್ತಿರುವ ದಿನದ ಬೊಕ್ಕ ಈ ಕಂಬಳದ ಕರಟೆ ಬೆಂದಿನ ನೆನಪು ಮತ್ತೊಂದು ಅಕ್ಲೆ ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದು ಈ ಸ್ವಾಗತ ಭಾಷಣ ನಡಪದ ಕೊಡು ಬಂದು ವಿನಂತಿ ಮತ್ತೊಂದಲ್ಲ ಕರಿಣ ಪತ್ತಿರುವ ದಿನದ ಬೊಕ್ಕ ಕಂಬಳದ ಕರೆತ ಜೊತೆಟ್ಟು ಈ ಕಂಬಳದ ಪೊರ್ಲುಗು ಬೆಂದಿನ ಒಂಜಾತು ಜನ ನಮ್ಮ ಜವನರು ಮಾತನಾಡೋರು ಅಕ್ಲೇನೆ ಐನಾತ್ ಮಲ್ಲ ಮಟ್ಟ ನೆನಪು ಮತ್ತೊಂದು ಅಕ್ಲೆಗ್ಲ ಸ್ವಾಗತ ಧನ್ಯವಾದ ಕೊರೊಂದು ಈ ಪ್ರಾಸ್ತಾವಿಕವಾದ ಸ್ವಾಗತ ಭಾಷಣ ನಡಪದ ಕೊಡು ಬಂದು ವಿನಂತಿ ಮತ್ತೊಂದಲ್ಲ. ಅಪ್ಪೆ ಮಹಾಕಾಳಿ ಅಂಜನೆ ರಾಮಾಂಜನೇಯ ದೇವರಿಗೆ ಈ ಗ್ರಾಮ ದೇವರಿಗೆ ಈ ಸೀಮಾ ದೇವರಿಗೆ ಮಾತ ಈ ಭಾಗದ ಗುರು ಹಿರಿಯ ಆಕ್ಲಿನ ಈ ಸಂದರ್ಭ ಆಕ್ಲಿ ನೆನಪು ಅಂತಂದು ಎನ್ಮನೇ ವರ್ಷದ ಕಂಬಳದ ಯಶಸ್ಸಿಗೆ ಸಮೀಕ್ಷೆಯಂಚಿನ ಮಾತ ರಾಮಾಂಜನೇಯ ಗೆಳೆಯರ ಬಳಗದ ಸರ್ವ ಸದಸ್ಯರನ್ನ ಈ ಪೊರ್ತುಗಾಕ್ಲಿಗೆ ಎನ್ನ ವೈಯಕ್ತಿಕವಾಗಿ ನಂಚಿನ ಅಭಿನಂದನೆಯನ್ನು ಅಭಿವಂದನೆಯನ್ನು ಸಲ್ಲಿಸುವ ಒಂದು ಇನ್ನಿತ ಈ ಎನ್ಮನೆ ವರ್ಷದ ಕಂಬಳಕೂಟನ್ನು ಯಶಸ್ಸಿಗೆ ಯಥ ದೂರವರೆದು ಎರಡು ಎರಡು ಪತ್ತೊಂದು ಬರ್ತದೆ ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಬೈಂದೂರದ ಕೈತಾಲದಲ್ಲ ಎರಡು ಪತ್ತೊಂದು ಬರ್ತದೆ ಈ ಒಂದು ಕುಗ್ರಾಮಡು ವ್ಯವಸ್ಥಿತವಾಗಿ ನಂಚಿನ ಈ ನಮ್ಮ ಈ ವರ್ಷದ ಕಡೆಯ ಕಂಬಳ ನಡಪಾರೆ ಅವಕಾಶ ಮಂತುಕೊರ ನಂಚಿನ ಮಾತ ಎರ್ಲಿನ ಯಜಮಾನ್ ನಕ್ಲಿಗೆ ಪ್ರೀತಿಪೂರ್ವಕವಾದ ಆ ನಕ್ಲಿನ ಈ ಪೊರ್ತುಡು ನಮ್ಮ ಸೋಲು ಗೆಲುವು ಇಪ್ಪತ್ತನವೇ ಕಂಬಳ ಇದು ನಮ್ಮನ ಆ ಒಂಜಿ ಏಳ ಎನ್ಮನ ಒರ್ಮ ಜೊತೆ ನಮ್ಮ ಫೈನಲ್ ಅಂತ ಬತ್ತಿದ್ದ ಅಂದ್ಲ 100 160 ಜೊತೆ ಈ ಈ ಸತ್ಯ ಧರ್ಮ ಜೋಡುಕರೆ ಬಯಲು ಕಂಬಳಕ್ಕೆ ಬತ್ತದು. ಈ ನಮ್ಮನ ಕೋಡೆ ಬಲ್ಪೋದು ಇನಿ ಮುಟ್ಟಲ ಯಶಸ್ವಿಯಾದ ನಡಪರು ದಾಂಡ ಅಕ್ಲ ಒಂಜಿ ಕಾರ್ಯಕರ್ತರಾದುಲ್ಲೇರು ಅಕ್ಲೆಗಳ ಅಪ್ಪೆ ಮಹಾಕಾಳಿ ಎಂಕು ನಮ್ಮಂಚಿನ ರಾಮಾಂಜನೇಯ ದೇವರು ದೈವ ದೇವರು ಮಾತ ಗುರುಹಿರಾಕ್ಲು ಅಕ್ಲ ಅಕ್ಲೆಗಳ ಎಡ್ಡೆ ಮಣ್ಪೋಡು ಪನ್ಪುರಂಚಿನ ಶುಭ ಹಾರೈಕೆಯನ್ನು ಪಣೊಂದು ಎನ್ಮನೆ ವರ್ಷದ ಯಶಸ್ವಿ ಈ ಕಂಬಳ ಕೂಟಗು ಮಾತಾ ಸಭಿಸೈನಂಚಿನ ನಮ್ಮ ಎರ್ತೂರು ರಾಜು ಶೆಟ್ರು ಗುಣಪಾಲ ಕಡಂಬೇರು ಅಕ್ಲ ಎಂಗಳ ಒಂಜಿ ಕಂಬಳ ಭೀಷ್ಮ ಗುಣಪಾಲ ಕಡಂಬನ್ ಪನ್ಪಂಚಿನ ಒಂಜಿ ಅಭಿವಂದನೆಯನ್ನು ಪಾಡದಿತ್ತ. ಅಂಚನೆ ರಾಜು ಶೆಟ್ರು ಪ್ರತಿದಿನ ಒಂಜಿ ತಿಂಗಳು ದಿಂಚಿ ನಮ್ಮ ನಿತ್ಯ ನಿರಂತರವಾದ ಈ ಕಂಬಳದ ಯಶಸ್ಸಿಗೆ ಎಂಚೆಂಚ ಮಲ್ಪಡು ದಯಪಡು ನಾನ ಆರು ಇಡೀ ಉದ್ಘೋಷಕರ ಅದು ಅತ್ತಂಡ ಮುಂಜಿ ತೀರ್ಪುಗಾರ ಅದು ಬತ್ತಿದ್ದೀರು. ಅದು ಎಂಗ್ಲ ಅನ್ಯ ಅದು ಎಂಗ್ಲೊಟ್ಟಿ ಕಾರ್ಯಕ್ರಮ ಉಳ್ಳೇರು ಆರೆಗಳ ಪ್ರಥಮವಾಗಿ ನಾನು ವಂದಿಸವನು. ಇನ್ನಿತ್ತ ಈ ವೇದಿಕೆ ಕೋಡೆ ಇನಿ ಮುಟ್ಟ ನಿಕ್ಲಗಳ ಮಾತ ನಿಕ್ಲ ಒಂಜಿ ಎರುನು ಸಾಂಕದು ಒಂಜಿ ಜೋಕ್ಲನ್ ಸಾಂಕ್ಲೆಕ ಸಾಂಕದು ಆ ವ್ಯವಸ್ಥಿತವಾದ ಈ ಒಂಜಿ ವ್ಯವಸ್ಥೆಗೆ ನಮ್ಮ ಜಾನಪದ ಕಲೆಯನ್ನು ಒರಿಪೋಡು ಪನ್ಪುನಂಚಿನ ಒಂಜಿ ಹಿತ ದೃಷ್ಟಿಡ್ ಏತೋ ಇತ ಪನ್ಪುನ ಎಲ್ಲೆಲ್ಲ ಜೋಕುಲು ಮಾತ ಕುಳುದು ತೂಪ ಆ ಎರುಲ ಜೋಕುಲ ಬತ್ತನಗ ಒಂಜಿ ಮನುಷ್ಯಗೆ ಒಂಜಿ ಮಣ್ಣಿಗೆ ಇತನಂಚಿನ ಸಂಬಂಧ ಒಂಜಿ ಒಂಜಿ ದೈವ ದೇವರಿಗೆ ಒಂಜಿ ಮಣ್ಣಿಗೆ ಆತ್ಮ ಪರಮಾತ್ಮ ಎಂಚನ ಅಂಚನೆ ಆತ್ಮೋಡು ಪರಮಾತ್ಮನ ತೂವಳಿ ನಮ್ಮ ಅನ್ಪಂಚಿನ ಕರ್ಮಡ್ಲ ದೇವನು ದೇವನ ತೂವಳಿ ಪನ್ಪಂಚಿನ ವ್ಯವಸ್ಥೆ ತಂದಾಂಡ ಅವು ನಮ್ಮ ಕಂಬಳ ವ್ಯವಸ್ಥೆ. ಇನ್ನಿತ ಈ ಯಶಸ್ವಿ ಕಂಬಳವರು ಏರ್ಮಾತ ಕಾರ್ಯಕರ್ತರ ಅತ್ತರ ಅಕ್ಲೆಗ್ ಅಂಚಿನ ಅಕ್ಲೆ ಮಾತ ಯಾನ ಪ್ರೀತಿಪೂರ್ವಕವಾದ ನಮ್ಮ ನಟ್ಟಿಗೆ ಶಕ್ತಿ ಪ್ರಸಾದ್ ಶೆಟ್ಟುಳ್ಳರು ರಾಜಯೋಗದ ನಾಗರಾಜ ಧನಂಜಯ ಶೆಟ್ಟುಳ್ಳರು ಚಿದಾನಂದ ರೈಕುಳ್ಳರು ವಸಂತ ರಾಮನಗರ್ ಉಳ್ಳರು ಮಂಚೇರಿ ಸಚಿಕಾಂತ್ ಶೆಟ್ಟುಳ್ಳರು ಸಿದ್ದಕಟ್ಟೆ ಕುಟುಂಬ ಸಂದೀಪ್ ಶೆಟ್ಟುಳ್ಳರು ನಿರಂತರ ಎನ್ಮ ವರ್ಷ ಕಂಬಳುಗಳ ಎಂಕಲ ಒಂಜಿ ಫ್ಯಾಮಿಲಿ ಫ್ರೆಂಡ್ ಇತ್ತಲ್ಲ ಕಾರಣ ಮೆಗ್ಗಿ ಸಂದೇಶ್ ಅನ್ನೆ ಅನ್ನೆ ಸಂದೀಪ್ ಹೇಗೆ ಯಾ ಎಂಕ್ಲೆಗ್ ಯಾನ್ ಒಂಜಿ ಪೊಲೀಸ್ ವೃತ್ತಿ ಇಪ್ಪುನಗಲ ಎಂಕುಲು ಒಂಜಿ ನಿತ್ಯ ಸಂಪರ್ಕ ನಮ್ಮ ಕಂಬಳ ಮನ್ಪರೆ ಜಾಂದ್ ಅಕಲೆಲ್ಲ ಒಂಜಿ ಕೋರಿಕೆ ಈ ಸತ್ಯ ಧರ್ಮಗೂ ಆರ್ನಲ ಒಂಜಿ ಪರಕೆ ಸಂಧಾನ ಮಂತೊಂದು ಇಪ್ಪೇನು ಅಂಚಿನ ಮಾತ ಒಂಜಿ ಮನಸ್ಥ ಒಂಜಿ ತಿರುದಾರ ನಮ್ಮನ ಕಂಬಳ ವ್ಯವಸ್ಥೆ ನಿರಂತರ ನಡತೊಂದುಂಡು. ಅಂಚನೆ ಎಂಕಲ ಊರುದ ಎಂಕಲ ಅನ್ನೆ ಸುರೇಶ್ ಶೆಟ್ಟಿ ಮಿಯಾರು ದೊಡ್ಡ ವರ್ಷೋಡು ಯಶಸ್ವಿಯಾದ ಕಂಬಳ ಉದ್ಘಾಟನೆ ಮಾಡ್ತದೆ ಎರುಣು ಕಟ್ಟದು ಒಂಜಿ ಕನಿಷ್ಠ ಅವಧಿ ಎರುತ ಯಜಮಾನಿ ಅದು ಬಹುಮಾನ ಪಡೆಯಿನಂಚಿನ ಕೀರ್ತಿ ವಂತೆ ಸಹೃದಯ ಸುರೇಶ್ ಶೆಟ್ಟಿ ಮಿಯಾರ್ ಉಳ್ಳೇರು ಅಂಚನೆ ಧನಂಜಯ ದಯಾನಂದ ಮುಂಡಲು ಅಂಚನೆ ನಮ್ಮನ ಸಂಜೀವ ಪೂಜಾರಿ ತಿಂಗಳಾಡಿ ಜಸ್ಟಿನ್ ಥಾಮಸ್ ನಮ್ಮನ ಶಾಂತಪ್ಪ ಅಟದಡ್ಕ ಹಾಲು ಉತ್ಪಾದಕರ ಸಂಘದ ಅಧ್ಯಕ್ಷರು ಮನ್ನಾಳು ಗ್ರಾಮ ಪಂಚಾಯತ್ ಸದಸ್ಯರು ನಮ್ಮನ ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರು ಮುರಾನಿಧಿ ಆನೆ ಮುರಾನಿಧಿ ನಿತ್ಯ ನಿರಂತರವಾದ ಸತ್ಯ ಧರ್ಮರು ಬೆನ್ನಂಚಿನ ಒಂದು ಸೇವಕರು. ಅಂಜನೆ ನಮ್ಮನ ಮೋನಪ್ಪ ಪೂಜಾರಲು ಪ್ರತಿ ವರ್ಷಲ ಕರೆ ನಿರ್ಮಾಣ ಮಂತುಲ್ಲೇರು ಅಂಚನೆ ನಮ್ಮನ ಗೋಪಾಲ್ ಶೆಟ್ರು ಆರು ಏಪ ಆರು ಕಂಬಳ ದಪ್ಪಗ ಮಾತ್ರ ಇಟ್ಲ ತಿಪ್ಪುನ ಇವುಳ ತಿಕ್ಕಂಡ ದಾನೆಂಬೆ ದಾನೆಂಬೆ ಅಂತ ಕೇಳ ಸೀದ ಒಪ್ಪು ರಾತ್ರಿ ಬಟ್ ನಾನು ಪುದರ್ ನಂಗೆ ಪರಿಚಯ ಕಮಲ ಕ್ಷೇತ್ರ ಎಂಕ್ಲೆ ಬಹುತೇಕ ಕೈತಲ್ಲ ಊರ್ದಾರ ಅಂದ್ರ ಗೋಪಾಲ ಶೆಟ್ಟಿ ನೀ ಮುಟ್ಟಲ್ಲ ಆರು ಯಶಸ್ವಿವಾದ ಕಾರ್ಯಕ್ರಮ ಅಲ್ತೇನೆ ಬೊಕ ಏರಗಲ ಇನ್ನಿಂದ ಮನ್ನ ನಮ್ಮ ಒಂದು ಸಂಕ್ಷಿಪ್ತವಾದ ಈ ಸಭಾ ಒಂದು ಸಮಾರಂಭವನ್ನು ಮುಗಿಪೋಸ್ಕರ ನಮ್ಮ ಇನ್ನಿಂತ ಈ ಕಂಬಳದ ಯಶಸ್ವಿ ಆವರಣ ಅಂಡ ಎಂಕಲ ಅನ್ನೆ ಯಶಸ್ವಿ ಈ ಎರಡನೇ ವರ್ಷದ ಕಂಬಳ ಈತ ಪೊರ್ಲ ಅವಡ್ದಾಂಡ ಎಂಗ್ಲ ಅನ್ಯಾದ ಉಮೇಶ್ ನೇರ ಬಲಿಕೆ ಪ್ರತಿ ಒಂಜಿ ಜವಾಬ್ದಾರಿ ಜೊತೆ ಒಂದು ಅಂಚನೆ ಗಣೇಶ್ ಕಂಚಾಲ ಬಲಿಕೆ ಬೊಕ ಬಾಕಿದ ಮಾತ ನಮ್ಮನ ಬೆಂದನಂಚಿನ ಮಾತ ಕಾರ್ಯಕರ್ತರಿಗೆ ಅಂಚನೆ ವಸಂತ ಪೂಜಾರಿ ಟೀಚರ್ ನಿರಂತರವಾದ ಒಂಜಿ ತಿಂಗಳು ನಿಂಚು ರಾತ್ರಿ ಪಗಲು ಒಂಜಿ ಗಂಟೆ ಮಟ್ಟ ಬೆಂದನಂಚಿನ ಮಾತ ಕಾರ್ಯಕರ್ತರುಗಳ ಒಂಜಿ ಬ್ಯಾಂಡ್ ಶಬ್ದ ಹಾಕ್ಲಿಕ್ಕೆ ಅಪ್ಪೆ ಮಹಾಕಾಳಿ ಅವು ಅರ್ಪಣೆ ಆವಡು ನನಾತಿ ಸತ್ಯ ಧರ್ಮದ ಬೇಲೆ ಮನಪಂಚಿನ ಯೋಗ ಭಾಗ್ಯರು ಮಾತ ಕರುಣಿಸವಾಡು ನಮಕ್ ಈ ಸತ್ಯ ಧರ್ಮ ಜೋಡುಕರ ಬೇರ್ ಕಮ್ಮಲಗ ಏರ್ ಮಾತ ಕಮಲಾಭಿಮಾನಿ ನಕ್ಲು ಬೈದರ ಏರ್ ಮಾತ ಎಲ್ಲ ಯಜಮಾನ್ ನಕ್ಲು ಬೈದರ ಏರ್ ಮಾತ ಬಹುಮಾನ ಪಡೆತಾರ ಅಕ್ಲೆ ಸೂರ್ಯ ಚಂದ್ರ ಕಾಲ ಮುಟ್ಟರ ಈ ಸತ್ಯ ಧರ್ಮದ ಈ ಮಣ್ಣದ ಆಶೀರ್ವಾದ ಇಪ್ಪಡು ಅಕ್ಲೆ ನೆತ್ತಿನಂಚಿನ ಮಾತ ಕೆಲಸಗಾರರು ನಿರ್ವಿಘ್ನವಾದ ನಡಪಡು ಬಂಡದು ಅಪ್ಪೆ ಮಹಾಕಾಳ್ ರಾಮಾಂಜನೇಯ ದೇವಡ್ಲ ಮಾತು ಗುರು ಹಾಕ್ಲೆ ನಟ್ಟೊಂದು ಈ ಸ್ವಾಗತ ಭಾಷೆ ಮುಗ್ತವೆ. ಜೈ ಹಿಂದ್, ಜೈ ಶ್ರೀರಾಮ್. ಬರಿ ಪರ್ವದ ಸಂದರ್ಭೋಚಿತ ಸ್ವಾಗತ ಭಾಷಣಕ್ಕೆ ಕೃತಜ್ಞತೆ ಸಲ್ಲಿಸ ಒಂದು ಅಪ್ಪು ಯಾನೆ ಒಲೆಯೊಂಡೇಸ ವೇದಿಕೆಗೆ ಬೈಜೇರಿ ಅಲ್ಲ ದೆದಿದ ವೇದಿಕೆ ಮಿತ್ತು ಬರಡು ವೇದಿಕೆದ ಮಿತ್ತಿತ್ತಿನ ಮಾತ ಅತಿಥಿ ಅಭ್ಯಾಗತನ ಬೇತೆ ಬೇತೆ ಸಂದರ್ಭಡು ಶಾಲಾ ಕಾರ್ಯಕ್ರಮ ಸ್ವಾಗತಿಸದ ಈ ಪೊರ್ತುದ ವೇದಿಕೆ ನಮ್ಮ ಗುರುತಿಸದ ಸ್ವಾಗತ ಮನ್ಪುನ ಎಂಕು ತೋಜಿಲ್ಲ ಕೊಡು ಶ್ರೀಮತಿ ಸುಕನ್ಯಾ ಶೆಟ್ಟಿ ಪಡ್ಡಯೂರು ಪಡ್ಡಯೂರು ಗೊತ್ತು ಕೋಡಿರದ ಬೊಕ್ಕ ವೇದಿಕೆದ ಮೆತ್ತುಲ್ಲರೆ ಕೋಡರ ರಾತ್ರಿ ನಡು ರಾತ್ರಿ ಪೊತ್ತಿಕೆಂಡೆ ಮೇಡಮ್ ಇರುವ ಇಲಾಖೆದಾರೆ ಪಂಡ ಅದು ಪೊರ್ಲುಡು ಕಂಬಳನ ವೀಕ್ಷಣೆ ಮಂತೊಂದು ಬೇತೆ ಇಲಾಖೆದಾಗಲಿ ಬತ್ತು ಕಂಬಳನ್ನು ತಗೊಂಡಿಲ್ಲ ರಾಂದ ಎನ್ನಿದಿತ್ತಿನಕ್ಲಾಗಿ ಅಂಡ ಕೋಡಿಯ ದೀಡಿ ಮುಟ್ಟಲ್ಲ ವೇದಿಕೆದ ಮಿತ್ತೇ ಕುಳಿದು ಕಂಬಳನ್ನು ತೂದು ಕಂಬಳದ ಈ ವರ್ಷದ ಇನಾಮು ಲಗತన్నారు ಇದು ವಿಶೇಷವಾಗಿ ಗುರುತಿಸಿದ ಏರ್ಲ ಈ ಪೊರ್ತದ ವೇದಿಕೆ ಇಜ್ಜರೆ ಮಹಿಳಾ ಮಣ್ಣಿನಾಗ್ಲಿ ಇರೇ ಈ ಪೊರ್ತದ ವೇದಿಕೆ ಉಳ್ಳಾರ ಪಂಡ ನೆನಪಾತಂದಿರಗೆ ಸ್ವಾಗತನ ಕೊಡಲಿಲ್ಲ. ಈ ವರ್ಷದ ಕಂಬಳಕೂಟಗೆ ಲಕ್ಕಿ ಡಿಪ್ಪದ ವ್ಯವಸ್ಥೆ ಮತ್ತದ ಬಹುಮಾನ ವಿತರಣೆಗೆ ದುಂಬು ಲಕ್ಕಿ ಡಿಪ್ಪದ ಚೀಟಿನ ದರ್ಪಣಜ್ಜನ ಪೊರ್ತು ಲಕ್ಕಿ ಡಿಪ್ಪದ ಏಲ ಮಾಯ್ಬೊಕ್ಕ ಬಹುಮಾನ ಪಟ್ಟಣ ಹೆಸರಿನ ಮುಂದುವರಿಸುವ ಪೋಪ ಕತ್ತೆಪಥದ 8ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟಗೆ ಸಹಾಯಾರ್ಥವಾದ ಲಕ್ಕಿ ಡಿಪ್ಪದ ಕೂಪನ್ ಮಂತದ್ದು ಲಕ್ಕಿ ಡಿಪ್ಪದ ಚೀಟಿನ ಗೆಂದೊನ್ನಕ್ಲಾಗಿ ಬೈಕದ ಬಹುಮಾನ ಬೊಕ್ಕ ಇಲ್ಲಿ ಆಕರ್ಷಕ ಬಹುಮಾನದ ವ್ಯವಸ್ಥೆಯಲ್ಲಿ ಈ ವರ್ಷದ ಕಂಬಳಕೂಟದ ಮತ್ತದ ಸುರುಕಾದ ಲಕ್ಕಿ ಡಿಪ್ಪದ ಚೀಟದ ಇನಾಮು ಕೊರ್ಪಣಂಚಿನ ಸುರುಕಾದ ಮತ್ತೊಂದಲ್ಲ ಲಕ್ಕಿ ಡಿಪ್ಪು ಚೀಟಿದ ಲಕ್ಕಿ ವಿನ್ನರ್ ಈ ವರ್ಷದ 8ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಬೈಕ್ ಗೆಂದೂರು ಪರ್ಬಿನವು ಇತ್ತೆ ಅದೃಷ್ಟದ ಪರೀಕ್ಷಾ ಒಂದೊಂದು ಮಾತೆಲ್ಲ ಕೈ ಚಪ್ಪಾಳದ ಮೂಲಕ ಲಕ್ಕಿ ಡಿಪ್ಪು ಇವು ಪನ್ನೆ ಅದಿತ್ರಿ ಮೇರೆ ಚೀಟಿ ತೆತ್ತೊಂದುಲ್ಲರೆ ಚೀಟಿ ತೆತ್ತದೆ ಸುರೂತ 8ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಲಕ್ಕಿ ಡಿಪ್ಪದ ಬಹುಮಾನ ವಿಜೇತರು motor cycle winner 2062 2062 ಅನ 2062 ಏರಾಂಡ ಚೀಟಿ ಇತ್ತಂದಾಂಡ ನಿಕಲ್ಲ ಲಕ್ಕಿ ಡಿಪ್ಪದ ಕೂಪನ್ ಇತ್ತಂದಾಂಡ ದಯದೀದು ಇತ್ತನೆ ದಯಬಂಡ ಫಸ್ಟಿಗೆ ಟಿಕೆಟ್ ದಾಯ್ದಿತ್ತು ಪಂಡ ವೇದಿಕೆ ಅತಿಥಿ ಅಭ್ಯಾಗತರ ನಡುಟೆ ಆ ಬಹುಮಾನ ಪಟ್ಟುಲಿ ಬೈಕ್ ಕೊರವೆ ಪರ್ಪಂಚಿನ ಉದ್ದೇಶದ ಒಂದು ಚೀಟಿನ ದೇರ್ತದ 2062 ಈ ವರ್ಷದ 8ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಲಕ್ಕಿ ಡಿಪ್ಪದ ವಿಜೇತರು 2062 2062 ಐದು ಆಕರ್ಷಕ ಬಹುಮಾನ ಉಂಟು ಐದು ಚೀಟಿ ತೆಪ್ಪಲೆ ದೆಪ್ಪಲೆ ಜೋಕುಲು ತೆಪ್ಪಲೆ ಐದು ಚೂರು ಮಕ್ತು ಬಾರ್ದು ತೆಪ್ಪಲೆ ಮಕ್ತು ಬಾರ್ದು ತೆಪ್ಪಲೆ ಮಕ್ತು ಬಾರ್ದು ಒಂದೊಂದು ಒಂದೊಂದು ಚೀಟಿ ಪತ್ತಪಲೆ ನಿತೇಶ್ ಅಣ್ಣ ನಿತೇಶ್ ನಿತೇಶ್ ನಂಬರ್ ಬರಲ್ಲ 2062 ತೊಲಿಪಾವಲಿಲ್ಲ ಮಾತ್ರಲ್ಲ ಅತಿಥಿ ಅಭ್ಯಾಗತ ನಕ್ಲೆಗೆ ಅಣ್ಣ ಹಲೋ ವೇದಿಕೆ ಇತ್ತು ನಕ್ಲೆ 2062 2062 ಹೊರತೊಂಜಿಪಲ್ಲೆ ಬಾತ್ರೆಗಳ ಐನೇ ಆಕರ್ಷಕ ಬಹುಮಾನದ ಪ್ರಕಟಣೆ ಒಂದುಂಡು ಸುರೂತ ಆಕರ್ಷಕ ಬಹುಮಾನ 894 ಮೊಬೈಲ್ ನಂಬರ್ ಉಂಡು ಅಗಲ ಫೋನ್ ಬಂದಾಗಲಿಕ್ಕೆ ಏನು 894 73 53 07 99 60 ಮೊಬೈಲ್ ಸಂಖ್ಯೆ ಉಂಟು. ಆ ಮೊಬೈಲ್ ಸಂಖ್ಯೆ ಫೋನ್ ಮಂತು ವಿಚಾರಿಸಬ 894 894 ಆಕರ್ಷಕ ಬಹುಮಾನ ಸುರೂತ ಆಕರ್ಷಕ ಬಹುಮಾನ. ಎರಡನೇ ಆಕರ್ಷಕ ಬಹುಮಾನ 2208 2208. ಮೂರನೇ ಆಕರ್ಷಕ ಬಹುಮಾನ 39 83, 3983. ನಾಲ್ಕನೇ ಆಕರ್ಷಕ ಬಹುಮಾನ 24 95, 2495. ಐದನೇ ಆಕರ್ಷಕ ಬಹುಮಾನ 40 37, 4037. ಅಣ್ಣ, ನನ್ನ ಮಾತಿನ ಉದಯವಾಣಿ ಪತ್ರಿಕೆಲ್ಲ ಪ್ರಕಟ ಮಲ್ಪ, ವಾಟ್ಸಪ್ ಗ್ರೂಪ್ ಎಲ್ಲ ಕಡಪಡವ, ಬೇತೆ ಬೇತೆ ನಿಕ್ಲ ಸಾಮಾಜಿಕ ಜಾಲತಾಣ ಫೇಸ್ಬುಕ್ ಬೋರ್ಡನ್ನೆಲ್ಲ ಪಾಡುವ. ನಿಕ್ಲಿಗೆ ಗಂಡ ನಿಕ್ಲ ಚೀಟಿ ತಿಂದಾಂಡ, ಚೀಟಿನ ಪರೀಕ್ಷೆ ಮಾಡ್ತದೆ, ಕೌಂಟರ್ ಬತ್ತು ವಿಚಾರಿಸಿದ ನಿಕ್ಲಿಗೆ ಬಹುಮಾನನ ಒಂದೇ ವೇದಿಕೆ ಕೊರ್ಪಂಚಿನ ವ್ಯವಸ್ಥೆ ಲಾಭನು ಇದು ವ್ಯವಸ್ಥೆಯ ಜೊತೆಗೆ ಸಹಕರಿಸಲು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಕಕ್ಕೆ ಪದವದ 8ನೇ ವರ್ಷದ ಕಂಬಲಡು ಕೋಡಿದ ಅಭಿನಂದನ ಬಹುಮಾನ ಪಟ್ಟು ಅಭಿನಂದನ ಪ್ರಶಸ್ತಿ ಪ್ರದಾನ ಸಮಾರಂಭ ಎಂಕ್ಲೆ ಕಂಬಳ ಕ್ಷೇತ್ರ ಸಾಧನೆ ಮಂತದು. ಎರುಗಿಡದು ಪುದರ್ ಪುಗಾರ್ತನಿಗೆ ತಂದು ಸಾಧಕರಾಯನಂಚಿನ ಮೂಜಿ ಜನ ಕ್ರೀಡಾರತ್ನ ಪ್ರಶಸ್ತಿ ವಿಜೇತರಾಯನಗಳಿಗೆ ಅಭಿನಂದನೆ ಮನ್ಪಂಚಿನ ಲೇಸನಿಧಿ ಹೊಂದಿತ್ತ. ಐಟ್ ಒಕ್ಕಾಡಿಗೋಳಿ ಸುರೇಶ್ ಎಂ ಶೆಟ್ಟಿ ಬೊಕ್ಕ ಪ್ರವೀಣ್ ಕೋಟ್ಯಾನ್ ಪನಪಿಲ ಕೋಡೆ ಅತಿಥಿ ಅಭ್ಯಾಗತರ ನಡುಟು ಬರ್ತದೆ ಆ ಗೌರವವನ್ನು ಸ್ವೀಕಾರ ಮತ್ತೊಂದರೆ ರವಿಕುಮಾರ್ ಆಲದಂಗಡಿಗೆ ಸನ್ಮಾನ ಕಾರ್ಯಕ್ರಮ ಹೊಂದಿತ್ತ. ಅರ್ಲ ಸನ್ಮಾನನೆ ಕೋಣದ ಪೊರ್ತರು ಸ್ವೀಕಾರ ಮತ್ತೊಂದರೆ ಶ್ರೀಯುತ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸಗೌಡರು ಕೋಡದ ಆ ಅಭಿನಂದನಾ ಕಾರ್ಯಕ್ರಮ ಎಂಕಲು ಸುಮಾರು ಸಲ ಎತ್ತನ್ನೆಲ್ಲ ವೇದಿಕೆಗೆ ಬೈಜೇರಿ ಕಾರಣದಾದ ಪಣದ ಆ ಪೊರ್ತರು ಎರುವು ಗಿಡ ಹೊಂದಿದ್ದಾರೆ. ಗೌರವಾನ್ವಿತ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸಗೌಡರಿಗೆ 8ನೇ ವರ್ಷದ ಕಂಬಳ ಕೂಟಗೆ ಅತ್ಯಂತ ಗೌರವಪೂರ್ವಕವಾದ ಸಲ್ಲಿಸುವಂತಿನ ಅಭಿನಂದನೆ. ಕಕ್ಕೆ ಪದವದ ಕಂಬಳ ಇನಿ ಇತಿಹಾಸನ ಬರೆತನು. ಮಾತೆಲ್ಲ ನಮ್ಮ ಕಮಲಾಭಿಮಾನಿ ಬಂಧುಲು ನೆನಪುಜೀವನೋಡು ಕರಿನ ಪೆರ್ಮುಡ ಕಂಬಳಡು 8.96 100 ಮೀಟರ್ ವೇಗನೆ ಗಿಡತ್ತದೆ ಇತಿಹಾಸನೆ ಸೃಷ್ಟಿಮಂತನ ದಾಖಲೆನೆ ಸೃಷ್ಟಿಮಂತನ ನಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಕಕ್ಕೆ ಪದವದ ಕಂಬಳರ್ಲ ಇತಿಹಾಸನ ಸೃಷ್ಟಿ ಮಂತಿರ ಆ ದಾಖಲೆನ ಆರೇ ಪೊಲಿತದು 8.78 100 ಮೀಟರ್ ಓಟನೆ 100 ಮೀಟರ್ ಕರೆನೆ ಗಿಡತ್ತದೆ ಕಂಬಳದ ಇತಿಹಾಸ ಒಂದು ದಾಖಲೆ ಸೃಷ್ಟಿ ಮಂತ್ರಾರಣಿ ಈ ಪೊರ್ತದ ಕಂಬಳದ ವೇದಿಕೆಗಳು ಅಭಿನಂದಿಸದ ಗುರುತಿಸದ ಇರ ಕಂಬಳ ಕ್ಷೇತ್ರದ ಸಾಧನೆ ನನಾತ್ ಮುಂದುವರಿಯಲು ಇರು ನನಾತ್ ವೇಗಡೆ ವೇಗಡೆ ಇರುತ್ತ ಪಿರೋಡು ಪಾರ್ನಿತ್ತ ಮೂಲಕ ಕಂಬಳದ ಮಲ್ಲ ಸಾಧನೆ ಮನಪಲೆ ಬಂದ ವಿನಂತಿ ದೇವರ ನಟ್ಟೊಂದು ಇರಗು ಶುಭಾಶಯ ಸಂದಾಯಿತ ಮತ್ತೊಂದಲ್ಲ. ಕೋಡೆ ಬಯ್ಯದ ಲೇಸಡಿ ಉಳಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷ ಉಪಾಧ್ಯಕ್ಷರ ಜೊತೆಟ್ ಉಳಿ ಗ್ರಾಮ ಪಂಚಾಯತ್ ಮಾತ ಸದಸ್ಯರನ್ನ ಕೆಲ ಅಭಿನಂದನೆ ಸಲ್ಲಿಸುವ ಕಾರ್ಯಕ್ರಮ ದಿವಂದಿತ್ತ ಗೌರವಾನ್ವಿತ ಉಳಿ ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರು ಚಿದಾನಂದ ರೈಕುಲು ಕೊಡದ ಅಭಿನಂದನೆ ಲೇಸಡಿ ಎಂಕ್ಲೊಟ್ಟಿಗೆ ಪಾಲ್ಗೆ ತಂದಿದ್ದಾರೆ. ಶ್ರೀಯುತ ವಸಂತ ಸಾಲೆ ಅಂದ್ರಲ್ಲ ಅಭಿನಂದನೆ ಮನ್ಪಂಚಿನ ಪೊರ್ತುಡು ಎಂಕ್ಲ ಜೊತೆ ಪಾಲ್ಗೆ ತಂದಿದ್ದಾರೆ. ಆಂಡ ದುಮ್ಮು ಪಿರೋದ ಮಾತ ಪೊರ್ತುಡು ಎಂಕ್ಲೊಟ್ಟಿಗೆ ಇತ್ತರು ನಿಕ್ಲ ಇರುವಿಕೆನೆ ಗೌರವ ಉಪಸ್ಥಿತರೆ ನಿಕ್ಲ ಸಹಕಾರ ಮಾತೆಲ್ಲ ಗುರುತಿಸಬಹುದು. ಈ ಪೊರ್ತುಡು ಕೋಡೆ ಮನ್ಪಂಚಿನ ಅಭಿನಂದನೆ ಈ ಪೊರ್ತುಡು ಮತ್ತೊಂದಲ್ಲ ಗೌರವಾನ್ವಿತ ಚಿದಾನಂದ ರೈಕುಲು ಎದುರುದ ಆಸನಕ್ಕೆ ಬರಡು ಶ್ರೀಯುತ ವಸಂತ ಸಾಲೆ ಅಂಡ್ರು ಎಂಗ್ಲ ಗ್ರಾಮ ಪಂಚಾಯತ್ ಅತ್ಯಂತ ಸಕ್ರಿಯ ಸದಸ್ಯರು ಈ ಪೊರ್ತುದ ಲೇಸರಿ ಹಿರಿಯಗೆ ಸ್ಮರಣಿಕೆ ಸಾಲು ಪಾಡದು ಹಿರಿಯನೆ ಅಭಿನಂದಿಸೋಣ. ಶ್ರೀಯುತ ರಾಜೀವ ಶೆಟ್ಟಿ ಇರ್ತೂರು ಕಂಬಳದ ಪ್ರಧಾನ ತೀರ್ಪುಗಾರರು, ಸಿದ್ದಕಟ್ಟೆ ಪಡಬ ಸಂದೀಪ್ ಶೆಟ್ಟಿ, ಸಿದ್ದಕಟ್ಟೆ ಪಡಬ ಸಂದೇಶ್ ಶೆಟ್ಟಲ್ಲ ಶಾಲಾ ಪಾಡದಾರನೆ ಗೌರವಿಸೋಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಕಂಬಳದ ತೀರ್ಪುಗಾರರಾದ ಸಾಕಾರ ಮಂತನಕ್ಲೆ ಬಹುಮಾನ ಕೊರಿಯೊಟ್ಟಿಗೆ ಮಾತ ಇರುತ್ತಕ್ಕೆಲ್ಲ ಪೋಪರೆ. ತೀರ್ಪುಗಾರನಕ್ಲೆ ಕಡೆಗೆ ಎಂಕ್ಲೆ ಸಾಲು ಪಾರದು ಅಭಿನಂದಿಸವನಂಚಿನ ಒರಿಯುಡು ಎಂಕ್ಲೆ ಕನ್ನಡ ಮಾತ ವಿರೋಧ ಕಂಬೋಡು ಮಾತ ತೂತ. ಅಂಚ ಸುರುಕಾದ ಕಂಬಳದ ತೀರ್ಪುಗಾರರಾದ ಸಹಕರಿಸಿನಕ್ಲೆಗೆ ಶ್ರೀತ ರಾಜೀವ್ ಶೆಟ್ಟಿ ಅಕ್ಲೆನೆ ವೇದಿಕೆದ ಎದುರು ಭಾಗಗಳು ಎಪ್ಪಡು. ಅಕ್ಲೆನೆ ಎಂಗಳ ಈ ಕಂಬಳ ಸಮಿತಿದ ವ್ಯವಸ್ಥಾಪಕರು ಶ್ರೀತ ಶಿವಾನಂದರು ಶಾಲಪಾಡದ ಅತ್ಯಂತ ಗೌರವಪೂರ್ವಕವಾದ ನಿಗಲ ಕೋಡೆಡ್ದಿ ನಿಮಿಟ್ಟ ಬಾರಿ ಪೊರ್ಲುದ ಕಂಬಳದ ನಿರ್ವಹಣೆ ಒವ್ವೇ ರೀತಿದ ಲೋಪ ಆವಂದೆ, ಒವ್ವೇ ರೀತಿಯ ತೊಂದರೆಲ ಆವಂದೆ, ಒವ್ವೇ ರೀತಿದ ಗೊಂದಲ ಆವಂದೆ ಕಂಬಳ ಕಕ್ಕೆ ಪದವದ ಎನ್ಮನೆ ವರ್ಷದ ಕಂಬಳ ಮುಗಿ ನಾವು ನಿಗ್ಲೆ ಭಾರಿ ಮನಸ್ಸಿಗೆ ಸಂತೋಷನ ಕೊಡ್ತೇನೆ. ಪೊರ್ತು ಕಡಸಿನ ಮಲ್ಲೆತ್ತು ಅಣ್ಣ ಒವ್ವೇ ರೀತಿಯ ತೊಂದರೆಲ ಆವಂದೆ ಗೊಂದಲ ಆವಂದೆ ಕಂಬಳ ಮುಗಿದು ನಾವು ಭಾರಿ ಮನಸ್ಸಿಗೆ ಸಂತೋಷ ಕೊಡ್ತೇನೆ. ಆ ತೀರ್ಪುಗಾರರಾದ ಸಹಕರಿಸಿನ ಕಂಬಳ ಸಮಿತಿ ಮಾತೆಲ್ಲ ವೇದಿಕೆದ ದುಂಬುಲೆತ್ತವರು ಶ್ರೀತ ರಾಜೀವ ಶೆಟ್ಟಿ ಬಂದು ವಿನಂತಿ ಮತ್ತು ಶ್ರೀತ ಶಿವಾನಂದರು ಅಕ್ಲೆಗೆ ಶಾಲು ಪಾಡದು ಗೌರವಿಸೋರು ಬಂದು ವಿನಂತಿ ಮತ್ತು ಬುಡ್ಚಿ ಬ್ಯಾಂಡ್ ಬ್ಯಾಂಡ್ ಬುಡ್ಚಿ ಬ್ಯಾಂಡ್ ಬುಡ್ಚಿ ಬ್ಯಾಂಡ್ ಬುಡ್ಚಿ. 155 ಜೊತೆ ಇರ್ಲು ಪಾಲ್ ಪಡೆದಿನ ಈ ಒಂದು ಕೂಟವನ್ನು ಪೊರ್ಲುಡು ಸುಧಾರಿತ ಕೊರನ ಅಬರಿಟಿ ಇರ್ಲೇನ್ ಬುಡುಪದ ಸಾಕಾರ ಮಲ್ದಿನ ಅಲ್ಲಿಪಾದೆ ಅಪ್ಪು ಯಾನೆ ಒಲೆರೆಂಡಿ ಸೇರಿ ಇತ್ತ ಬಿಟ್ಲೆ ಪುದರ್ ಬಣ್ಣಗ್ ಬಿಟ್ಲೆ ಅಡೆ ಕೈದಾಡು ಮಾತ್ರ ಬೇಗ. ಸುಧೀಶ್ ಕುಮಾರ್ ಆರಿಗೆ, ಸುಧೀಶ್ ಕುಮಾರ್ ಆರಿಗೆ, ಜನಾರ್ದನ್ ನಾಯ್ಕ್ ಸಿದ್ದಕಟ್ಟೆ, ಪ್ರಕಾಶ್ ಕಜಕಾರು, ಪ್ರಕಾಶ್ ಕಜಕಾರ್ ಯಾರು? ಮಹಾವೀರ್ ಜೈನ್ ವೇಣೂರು, ಸುದೀಪ್ ವೆಂಕಟೇಶ್ ಇರ್ಲಾಲು, ಯಶವಂತ್ ಕಟಪಾಡಿ, ಪ್ರಖ್ಯಾತ್ ಭಂಡಾರಿ, ಪುರುಷೋತ್ತಮ್ ಪೂಜಾರಿ ಪಲ್ಕೆ, ಸತೀಶ್ ಹೊಸ್ಮಾರು, ಯಶವಂತ್ ಕಟ್ಪಾಡಿ ಯಶವಂತ್, ನಗರಿ ಸಂಕಪ್ ಶೆಟ್ರಿ, ಎಂಗಲ್ನ ಕಂಬಳ ಕ್ಷೇತ್ರದ ಬಾರಿಯಾತ ಹಿರಿಯಾರು ನಗರಿ ಸಂಕಪ್ಪಣ್ಣ ಬಲೆ ಏರ್ಲ ಬೋರ್ಡ್ ನೋಡ್ಜಿ ಬಲೆ ಜೋಕುಲ್ ಮತ್ತೆ ಇಪ್ಪಡು. ನಗರಿ ಸಂಕಪ್ಪಣ್ಣ ಬಾರಿಯಾತ ವರ್ಷದ ಬೊಕ್ಕ ಕಂಬಳದ ಬರವಣಿಗೆಗಾರರಾದ ಎಂಕಲಿಗೆ ಮಾತಾರ ಜೋಕುಲ್ಲ ಹಿರಿಯರ್ಲ ಮಾತ ಒಟ್ಟಿಗೆ ಅಂಚಾರ ಕುಶಾಲ್ ಪಾತಿರೊಂದಿಪ್ಪ ಡಿಸೆಂಬರ್ 31ಕ್ಕೆ ಜಾಗೃತಿ ಮಲ್ಪೊಡಿ. ಧನಂಜಯ ಶೆಟ್ಟಿ ಇರಗಿ ಕಂಬಳದ ಮರ್ಯಾದೆ ಪಂಡ ಬಾರಿ ಪೊರ್ಲುದ ಸೌಂಡ್ಸ್ ಬೊಕ್ಕ ಲೈಟಿಂಗ್ಸ್ ವ್ಯವಸ್ಥೆ ಮಂತುಕೊನ್ನಾರು. ಬ್ಯಾಂಡ್ ದಕ್ಲೆ ಒಂಜಿ ಶಾಲೆ ಪಾಡೋಡೆ ಕೋಡೆ ಬೊಲ್ಪುರ್ದಿನಿ ಮುಟ್ಟ ಪೊರ್ಲುಡು ಸೊರಲು ಕೊರ್ದು ಬ್ಯಾಂಡ್ನ್ ಬೋಡಾಯ್ಲೆಕ್ಕ ಎಂಕ್ಲೆ ಪನ್ನ ಪನ್ನಲ್ಪ ಉರ್ತಿನಕ್ಲೆ ಇಕ್ಲೆ ಒರಿ ಐನ ಮುಖ್ಯಸ್ಥರನ್ನ ಇರ ಒರಿ ಬಲೆ ಚಿದಾನಂದ ಸಾಲ್ಯಾಂಡ್ರ ವೇದಿಕೆ ದುಂಬಲೆ ಎರ್ಮನೆ ವರ್ಷದ ಕಂಬಳ ಕೂಟದ ಪೊರ್ಲುಗು ನಿಕ್ಲಲ ಒಂಜಿ ಸಾಕಾರ ಉಂಡು. ನಿಕ್ಲ ಪೊರ್ಲುದ ಬ್ಯಾಂಡ್ ಒಲಗ ಉರಿಪಟಿಕೆದ ಪ್ರತಿಫಲವಾದ ಬಾರಿ ಪೊರ್ಲುದ ಕಂಬಳ ಕೂಟದ ಆಯೋಜನೆ ಆತನೆ. ನಿಕ್ಲೆಗೆ ನಿಕ್ಲ ಪರವಾದ ಧನ್ಯವಾದ ಸಲ್ಲಿಸಬಹುದು, ಶಾಲಾ ಪರದು ಅಭಿನಂದಿಸಬಹುದು. ಬಹುಮಾನ ಪಟ್ಟಣ ಲೇಸಲು ಗೌರವಾನ್ವಿತ ರಾಜೀವ್ ಶೆಟ್ಟಿ ನಡಪದ ಬಂದು ವಿನಂತಿ. ಆತ್ಮೀಯ ಕಂಬಳ ಬಂಧುಲೆ 155 ಜೊತೆ ಇರ್ಲು ಪಾಲು ಪಡೆದಿನ ಕೂಟ ಈ ವರ್ಷದ ಅಕೇರಿದ ಕೂಟ ಆಂಡಲ ಬರ್ಸ ಬತ್ತಿನ ಬರ್ಸ ಬತ್ತಿನ ಪಂಪನಕ್ಕೆ ನಮ್ಮ ಬರ್ಸೋಗುದಾಲ ಪ್ರಕೃತಿಗುದಾಲ ಪನೇರಗಿಜ್ಜಿ ಕಂಬಳ ಒಂದು ತಡಾಯರ ಕಾರಣ ಒಂಜಿ ಅವಲಾದಿ ಪೆರ್ಯಾರು ಎಂಚನ ಇಪ್ಪಡು ಕಂಬಳ ಬಾರಿ ಪೊರ್ಲುಡು ಮಾತ ಎರ್ಲೆ ನಕಲ್ನ ಸಾಕಾರುಡು ಕಂಬಳ ಪೊರ್ಲುಡು ಆತನು. ಶ್ರೀ ರಾಮಾಂಜನೇಯ ಗೆಳೆಯರ ಬಳಗದ ಮೈರದ ಪರವಾದ ಭಾಗವಹಿಸಾದ 155 ಜೊತೆ ಎರ್ಲೆ ನಕಲಿಗಳ ಆ ಬಳಗದ ಪರವಾದ ದಿಂಜಿದ ಉಡಲ್ದ ಸೊಲ್ಮೆನ್ ಸಂದಾಯ್ತ ಮಲ್ತೊಂದುಲ್ಲ ಕಾರ್ಯಕ್ರಮ ಬಾರಿ ಆತ್ ತಡ ಮಲ್ಪರಿಗೆ ಇಷ್ಟ ಇಜ್ಜಿ ಬಹುಮಾನ ವಿತರಣದ ಕಾರ್ಯಕ್ರಮಕ್ಕೂ ದುಂಪು ಹೊಂದಿಲ್ಲ. ಕಡಪಲ ವಿಭಾಗಡು ರಡು ಜೊತೆ ಇರಲು ಕೂಟಡು ಭಾಗವಹಿಸಾದ ಆಜರೆ ಕೋಲ್ ನಿಶಾನಿಗೆ ನೀರು ಪಾಡಿದಿರು ಕೋಟಪಡುಗುರೆ ದಿವಂಗತ ಶೀನ ಪೂಜಾರನ ಇಲ್ಲದಿರಲು ಎರಡನ ಗಿಡನಾರು ಮಂದಾರ್ತಿ ಶೀರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರು. ಯಜಮಾನ್ರ ಗಿಡ ಏನಾರು ಓಡಿಸರಿಲ್ಲ ಗೋಪಾಲ್ ನಾಯ್ಕ ಇಲ್ವಾ? ಚಿದಾನಂದ ರೈಕ್ಲು ಈ ಬಹುಮಾನ ಕೊಡೋದು ವಿನಂತಿಸೋದಿಲ್ಲ. ಬಲ್ಲದ ಮಲ್ಲ ವಿಭಾಗದ ಬದಲಾಣ ಜೊತೆ ಇರಲು ಕೂಟೋಡು ಭಾಗವಹಿಸದ ಬಲ್ಲದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ ಒಂದನೇ ನಂಬರ್ ಇರಲಿಗೆ ಎರಡನೇ ಗಿಡ ಏನಾರು ಮಿಜಾರ ಶೆಟ್ಟಪುರ ಶ್ರೀನಿವಾಸ ಗೌಡ್ರೆ ಒಂದು ರಡ್ಲ ಕೊರಡು ಒಟ್ಟಿಗೆ ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಬಹುಮಾನಲ್ಲ ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎರಡನೇ ನಂಬರ್ ಇರಲಿಗೆ ಎರಡನೇ ಗಿಡ ಏನಾರು ಮಿಜಾರ ಶೆಟ್ಟಪುರ ಶ್ರೀನಿವಾಸ ಗೌಡ್ರು ರಡ್ಡು ಬಹುಮಾನಲ್ಲ. ಅವರ ಪುರುಷತಿ ಪೂರ ಅವರ ಚಪ್ಪಾಳೆ ಕೊರಡು ಒಂದನೇ ಎರಡನೇ ಬಹುಮಾನದ ತೀರ್ಪು ಪಡೆಯನ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನರ್ಲಿಗೆ ಬಲ್ಲದ ಮಲ್ಲ ವಿಭಾಗದ ಒಂದನೇ ಎರಡನೇ ಬಹುಮಾನ ರಡ್ಡು ಜೊತೆ ಗಿಡ ಮಿಜಾರು ಶೆಟ್ಟಪುರ ಶ್ರೀನಿವಾಸ ಗೌಡ್ರು. ಬಲ್ಲದ ಬಲ್ಲ ವಿಭಾಗಗಳು 18 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ ಬಲ್ಲದ ಎಲ್ಲ ವಿಭಾಗದ ಒಂದನೇ ಬಹುಮಾನ ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರಿಗೆ ಎಲ್ಲನ ಗಿಡನಾರು ಮಿಜಾರ ಶೆತ್ತಪುರ ಶ್ರೀನಿವಾಸ ಗೌಡ್ರು ಎಂಗೆಲ್ಲ ಯಜಮಾನ್ರಿನ ತೂಲೆ ಇರ್ಲದ ಕುಲ್ಲೆ ಕುಲ್ಲೆ ಅಣ್ಣ. ಎಲ್ಲಿ ಬಾಲೆ ತಜ್ಜಿ ಮುಕುಲ್ ವಾದ್ಯಲ್ ಒಂದು ಯಾರ್ದೋಡಿ ಉಂತಾಯಿನ್ ಬ್ಯಾಂಡ್ಲ್ ಮಲ್ಲಿಜ್ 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 ಬಲ್ಲದಲ್ಲಿ ವಿಭಾಗದ ಎರಡನೇ ಬಹುಮಾನ ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ಟರ್ ಎರ್ಲೆಗೆ ಎರ್ಲಿನ ಗಿಡನಾರು ಹೊಕ್ಕಾಡಿಗೋಳಿ ಹಾಕೇರಿ ಸುರೇಶ್ ಎಂ ಶೆಟ್ಟರ್. ಅಡ್ಡಬಲ ಅಡ್ಡಬಲ ಅಡ್ಡಪಲ ವಿಭಾಗಡು ಐನ್ ಜೊತೆಯಲ್ಲೂ ಕೂಟೂರು ಪಾಲು ಪಡೆದ ಅಡ್ಡಪಲ ವಿಭಾಗದ ಒಂದನೇ ಬಹುಮಾನ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಹಲ್ದಾಂಡ್ರರ್ಲೆಗೆ ಎರಲನ್ ಗಿಡನಾರು ಬೈಂದೂರು ಮಹೇಶ್ ಪೂಜಾರ್. ಆ ಎಲ್ಲೇ ಹುಡುಗ ಒಂದು ಸ್ಪೆಷಲ್ ಚಪ್ಪಾಳೆ ಕೊರಡು ಒಂದು ಅಡ್ಡಪಲ ಇರಲಿನ ಗಿಡವನ್ನು ಬಂದ ಇಲ್ಲಿಯ ಸಂಗತಿ ಎತ್ತವು ಎಲ್ಲೇ ಪ್ರಾಯಡು ಒಂದು ಫಲಾಯಡು ಉಂಟು ಗಿಡವನ್ನು ಒಂದು ಬಂದ ಭಾರಿ ಮಲ್ಲ ಸಾಹಸವು. ಅಡ್ಡಪಲ ವಿಭಾಗದ ಎರಡನೇ ಬಹುಮಾನ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ ಎರಡನೇ ಗಿಡ ಬಂಗಾಡಿ ಕುದ್ಮಾನು ಲೋಕಯ್ಯ ಗೌಡ್ರು. ಅಪ್ಪು ಯಾರೇ ಒಳ್ಳೆ ಸೇರಿ ಈ ಬಹುಮಾನ ಕೊರಡು ಖಾಲಿ ಅವಳು ಎರ್ಲೇನು ಬುಡ್ಪವನು ಮಾತ್ರ ಅತ್ತೆ. ಅಪ್ಪಣ್ಣ ಫೋಟೋ ತೆಪ್ಪರೆ ಒಂಚೂರು ಬರಿ ಕುಂತಲಿ. ಅಪ್ಪ ರಾಮೇಕ್ ತಿರ್ತಮೇಕ್ಲ ರಾಮೇಕ್ಲೂರ ಮೋಣ ಐತನ. ನಾಯರದ ಮಲ್ಲ ವಿಭಾಗಗಳು 21 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸಾದ ನಾಯರದ ಭಾಗದ ಒಂಜನೆ ಬಹುಮಾನ ಪಡ್ಡಾಯಿರು ಗೊತ್ತು ಮಿಹಿರ್ ಸತ್ಯನಾರಾಯಣ ಶೆಟ್ಟರ್ ಇರ್ಲಿಗೆ ಎಲ್ಲನ ಗಿಡನಾರು ನಿಜಾರ ಶತಪುರ ಶ್ರೀನಿವಾಸ ಗೌಡ್ರು ಭಾರಿ ಮಲ್ಲ ಜವಣಿ ಮಿಹಿರ್. ಬಾರಿ ಒಂಜಿ ಸಂತೋಷದ ಕ್ಷಣಕ್ಕುಲು ಈತ್ ಮಲ್ಲ ಇರ್ಲಿ ಯಜಮಾನ್ರಿಗೆ ಈತ್ ಮಲ್ಲ ಬಹುಮಾನ ಕೊರ್ಪಿನ ಒಂಜಿ ಜವಣಿ ಎಲ್ಲ ತಯಾರು ಮಾಡ್ತೀರಿ. ಕಂಬಳ ಕ್ಷೇತ್ರಡು ಒಂಜಿ ಪ್ರಸಿದ್ಧ ನನ್ನೊಂಜಿ ಹಾರ್ದಿಕ್ ಚೈತ್ರ ಇನಿ ಎಂಗಲ್ನ ಮಿಹಿರ್ ನುಮಾತ ಕೌಶಿಕ್ ನುಮಾತ ನಮ್ಮ ನೆನಪು ದಿವಡ ನೆನಪು ಭವಿಷ್ಯ ಈ ಜೋಕುಲಂತೂ ಕಂಬಳಗೆ ಏರು ಕಟ್ಟಿನ ಕೈದು ಬಲ್ಪ ಏರಿ ಎಂಚಿನ ಪನ್ನಡ್ ಬೊಂಡ. ನಾಯರದ ವಿಭಾಗದ ಎರಡನೇ ಬಹುಮಾನ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಫೆರ್ನಾಂಡಿಸ್ ನೆರ್ಲೆಗ್ ಎಲ್ಲನ ಗಿಡನಾರೆ ನಿಜಾರ ಶೇತ್ಪುರ ಶ್ರೀನಿವಾಸ ಗೌಡ್ರು. ಅರ್ಧ ಅರ್ಧ ನಾಯರ್ದಲ್ಲಿ ವಿಭಾಗ ಸೊನ್ಪತ್ತ 7 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸಾದ ನಾಯರ್ದಲ್ಲಿ ವಿಭಾಗದ ಒಂದನೇ ಬಹುಮಾನ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ನ 2ನೇ ನಂಬರ್ದಲ್ಲಿ ಎರಡನೇ ಗಿಡನಾರೆ ಹೊಕ್ಕಾಳಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರ್. ಕಕ್ಕೆ ಬದುವುದು ಕಂಬಳ ಮಾತ ವಿಚಾರಗಳು ಒಂಜಿ ಹೊಸ ಆಯಾಮವನ್ನು ಕೊರನಂಚಿನ ಇನಿ ಬಹುಮಾನಕ್ಕೆ ತೊಂಡ ಜೋಕುಲು ಅಕಲ್ನ ಪುದರ್ ಮಾತ ಇರ್ಲೇನು ಗಿಡದು ಜೋಕುಲು ಮಾತ ಬಹುಮಾನ ದಿತ್ತೊಂಡ ನಂಚಿನ ಒಂಜಿ ಸುಯೋಗ ಆ ಜೋಕುಲಿಗೆ ಬೈದಿಂಡು. ನನ್ನ ಮಿತ್ತುಗಳ ಎರ್ಲೇನು ಕಟ್ಟದು ಈ ಕಂಬಳ ಸುಧಾರಣೆ ಮಲ್ಪನಲ್ಪ ಈ ಕಂಬಳ ಬೆಳಗ ಓಡಾಡ ಈ ಜೋಕುಲೆ ಮಾತ ಈ ಕಾರಣೀಕರ್ತಿರ ಆವಡು. ನಾಯರದ ಎಲ್ಲಿ ವಿಭಾಗದ ಎರಡನೇ ಬಹುಮಾನ ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ ಸ್ತುತಿ ಹಾರ್ದಿಕ್ ಪಡಿವಾಳ್ರ ಇರ್ಲಿ ಎರಡನೇ ಗಿಡನಾರು ಪೆರಿಂಜೆ ಪ್ರಮೋದಿರ್. ನಾಚಿಕೆ. ದೀವನೊಡ್ಚಿ ಮಾತ ಕೊರ್ಲಿ ಒರಿ ಸ್ಮರಣಿಗೆ ಮತ್ತೊಂದು ಇಂಚೆ ಬರೋಣ ಕೊರ್ಲೆ ಜಾಗಲಿಗೆ. ರಾಶಿಗೆ ಬಲಿ ಪಡಲಿ. ಬಹುಮಾನ ಪಟ್ಟಣ ಲೇಸಿನ ಬಾರಿ ಪೊರ್ಲುಡು ಸುಧಾರ್ತಿ ರಂಜಿನ ಶ್ರೀಯುತ ರಾಜೀವ ಶೆಟ್ಟಿ ಎರ್ತೂರು ಮೇರೆಗೆ ಮಾತ ಕಂಬಲಾಭಿಮಾನಿ ಬಂಧುನ ಪರವಾದ ಎಂಕಲ್ನ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೇತ ಜವನದ ಪರವಾದ ವಿಶೇಷವಾದ ಧನ್ಯವಾದ ಸಲ್ಲಿಸಬಂದು ಈ ಪೊರ್ತುದ ಸಭಾಲೇಸಿಡ್ ಉಪಸ್ಥಿತರಿದ್ದು ಕಾರ್ಯಕ್ರಮದ ಪೊರ್ಲು ವೆಂಕಲೊಟ್ಟಿಗೆ ಸಹಾಯ ಕೊರಂಚಿನ ಐನ ಜೊತೆಟ್ ಬಹುಮಾನ ಪಟ್ಟಂಚಿನ ಮಾತ ಅತಿಥಿ ಅಭ್ಯಾಗತ ನಕ್ಲೆಗೆ ಉರುದ ಬೆಣ್ಣೆರ್ ನಕ್ಲೆಗೆ ಈ ಪೊರ್ತುದ ಸಭಾಲೇಸಿಗೆ ಧನ್ಯವಾದ ಸಲ್ಲಿಸಬಂದುಲ್ಲ. ಪೊರ್ಲುದ ಸೌಂಡ್ಸ್ ಬೊಕ್ಕ ಲೈಟಿಂಗ್ಸ್ ವ್ಯವಸ್ಥೆನೆ ಬಾರಿ ಪೊರ್ಲುಡು ಮಂತು ಕೊರ್ದು ಒವ್ವೇ ರೀತಿಯ ತೊಂದರೆ ಒಂದೇ ಕಾರ್ಯಕ್ರಮದ ಪೊರ್ಲುಡು ಎಂಕುಲೊಟ್ಟಿಗೆ ಸಾಕಾರ ಮಂತಿನ ರಾಜಯೋಗ ಸರಪಾಡಿ ನೆತ್ತ ಮಾಲಕರ ಶ್ರೀಯುತ ಧನಂಜಯ ಶೆಟ್ಟರನೆ ಈ ಪೊರ್ತುಡು ವಿಶೇಷವಾದ ಧನ್ಯವಾದ ಸಲ್ಲಿಸಬಂದು ಶಾಮಿಯಾನ ಬೊಕ್ಕ ವೇದಿಕೆದ ವ್ಯವಸ್ಥೆನೆ ಒದಗಿಸಿದ ಕೊರಂಚಿನ ಶ್ರೀಯುತ ಪ್ರಶಾಂತ್ ಕುಟ್ಟಿಕಲ ಬೆರಗ್ಲ ಈ ಪೊರ್ತುಡು ಧನ್ಯವಾದ ಸಲ್ಲಿಸಬಂದು ಕಾರ್ಯಕ್ರಮನೆ ಕಂಬಲನ್ನು ಕೋಡಿದ ಇನಿಮುಟ್ಟ ಲೈವ್ ಪ್ರದರ್ಶನ ಮಂತ್ರಂಚಿನ C4U channel ತಕ್ಲೆಗಳ ವಿಶೇಷವಾದ ಧನ್ಯವಾದ ಸಲ್ಲಿಸಬಂದು ಸ್ಕೈ ವ್ಯೂ ನೆತ್ತ ಮೂಲಕ ಸ್ಕೈ ವ್ಯೂ ತಕ್ಲೆ ನಮಕ್ ಟಿವಿದ ಲೇಸರ್ದ ತೀರ್ಪು ಕಾರ್ಯಕ್ರಮ ಕೊಡ್ತಾರೆ ಅಕ್ಲೆಗಳ ಧನ್ಯವಾದ ಸಲ್ಲಿಸಬಂದು ಈ ಸುಡು ಬಿಸಿಲುಡ್ಲ ಬೇಸಿಗೆ ಕಾಲೊಡ್ಲ ಬಾರಿ ಕಂಬಳ ಭೂಮಿದ ಯೋಧರಿಗೆ ಮೋಕದ ಪೆನ್ನಿದ ಚಪ್ಪಾಳೆ ಪರಶುರಾಮನ ಸೃಷ್ಟಿದರಿ. ಕಂಬಳ ಲೋಕದ ವಜ್ರುಯಿ ಯಜಮಾನರಿಗೆ ಚಪ್ಪಾಳೆ ಜನಪದ ಕ್ರೀಡೆನು ಒರಿಪೈನ ಜನಕುಲ ನಿಕ್ಲೆಗ್ ಚಪ್ಪಾಳೆ ಕಂಬಳ ಕ್ಷೇತ್ರನು ಬೊಲೆಪೈನ ಹಿರಿಯರ ನಿಕ್ಲೆಗ್ ಚಪ್ಪಾಳೆ ಕಂಬಳ ಈ ಅಕಾಡೆಮಿಗೆ ಒಡಲದಿಂಜಿನ ಚಪ್ಪಾಳೆ. ಕಂಬಳ ರಾಜದ ರಾಜರಿಗೆ ಗೌರವದಿಂಜಿನ ಚಪ್ಪಾಳೆ ಜೋಡು ಕರೆತರಿ ಕಂಬಳದ ಸಂಕು ಶೆಟ್ರಿಗ ಚಪ್ಪಾಳೆ ಬಜಗೋಡಿದ ಈ ಕಂಬಳಗ ಮೋಕಿದ ಈ ಚಪ್ಪಾಳೆ ಜಾತಿ ಬೇದನು ಮದಪೌನ ನಮ್ಮ ಕಂಬಳಗ ಚಪ್ಪಾಳೆ. ಕಂಬಳ ಕ್ಷೇತ್ರಡು ಪುದನಾಯಿ ಪುಣ್ಯಾತ್ಮೆರೆಗ್ ಚಪ್ಪಾಳೆ ತುಳುವ ನಾಡುದ ಐಸಿರನೆ ನಮ್ಮ ಸಂಸ್ಕೃತಿಗ ಚಪ್ಪಾಳೆ ಕೆಸರದ ಕಂಡೊಡು ಬಲಿ ಪುನಹಿ ಜೋಡಿಯರ್ಲೆಗ್ ಚಪ್ಪಾಳೆ ಕಂಬಳ ಭೂಮಿದ ಯೋಧರಿಗ್ ಮೂಕದ ಪೆನ್ನದ ಚಪ್ಪಾಳೆ ಪರಶುರಾಮನ ಸೃಷ್ಟಿದರಿ. ತುಳುವ ನಾಡುಗು ಚಪ್ಪಾಳೆ. ಕಂಬಳ ಲೋಕದ ವಜ್ರುಲುಯಿ ಯಜಮಾನರಿಗು ಚಪ್ಪಾಳೆ. ಜನಪದ ಕ್ರೀಡೆನು ಒರಿಪೈನ ಜನಕುಲ ನಿಕ್ಲೆಗು ಚಪ್ಪಾಳೆ. ಸಂಸ್ಕೃತಿಯಲ್ಲಿ ಅದೆಷ್ಟು ಶತಮಾನಗಳಿಂದ ಆಚರಿಸುವ ಕಂಬಳವು ಭವ್ಯ ಪರಂಪರೆ ಹಾಗೂ ಇತಿಹಾಸ ಹೊಂದಿದೆ. ಕರಾವಳಿ ಪ್ರದೇಶದ ರೈತಾಪಿ ವರ್ಗ ತಮ್ಮ ಕೃಷಿ ಕಾರ್ಯಗಳಿಗಾಗಿ ಮಮತೆ, ಪ್ರೀತಿ ಹಾಗೂ ಅಷ್ಟೇ ಜತನದಿಂದ ಸಾಕಿದ ಕೋಣಗಳೊಂದಿಗೆ